ಅಂದಿನಂಚಿನ ಮಾತಾ ಬಿನ್ನೆರೆಲ್ನ ಮೋಕಿಡು ಎದುಕೊನೊಂದು ಆಟಿ ತಿಂಗೊಲ್ದ ವಿಶೇಷನ ನಮ್ಮ ತೆರಿಯನರೆ ಆಟಿಡು ಒಂಜಿ ದಿನ ಪನ್ಪಿನ ಗರ್ಧದ ತಮ್ಮನನು ಈ ದಿನ ದೀತ. ಈ ಗರ್ಧದ ಕಜ್ಜುಗು ಈ ಶಾಲೆದ ಮುಖ್ಯ ಟೀಚರ್ ಆಯ್ನ ಸಿಲ್ವಿಯಾ ಲೀನಾ ಅಮನ್ನ ಅಂಚೆನೆ ಪ್ರಾಂಶುಪಾಲರ್ ಮುಖೇಶ್ ಸರ್ ಮೊಕ್ಲೆನ ಎಂಕಲು ಮೋಕಿಡು ಎದುಕೊನುವ ಚಾವಡಿನ ಸಿಂಗಾರ ಮಲ್ಪೊಡು ಬಂದು ಕೇನೋನುವ. ಈ ಲೇಸದ ಲೆಪ್ಪೋಲಿಗೆಗೆ ಓಗೊಟ್ಟುದ ಬತ್ತಿನ ಬಿನ್ನೆರಾಯ್ನ ನಮ್ಮ ಶಾಲೆದ ಗುರಿಕಾರ್ಯರಾಯ್ನ ಮಂಜುನಾಥ್ ಎಸ್ ರೇವನ್ಕರ್ ಬೊಕ್ಕ ಶಾಲೆದ PTA ಕಮಿಟಿದ ಮೆಂಬರ್ ಗುರಿಕಾರ್ಯರಾಯ್ನ ಜುಬೇಲ್ ಬೆರ್ ಶಾಲೆದ PTA ಕಮಿಟಿದ ಸದಸ್ಯರಾಯ್ನ ಪುಷ್ಪಾವತಿ ಬೆರೆನ್ ಚಾವಡಿಗೆ ಲೆತ್ತೊಂದು ಬರೋಡು ಪಂದು ಲಾವಣ್ಯ ಮ್ಯಾಮ್ ಬೊಕ್ಕ ಸ್ವಾತಿ ಟೀಚರ್ ಬೆರಡ ಕೇನೊಂದುಲ್ಲೆ. ಶುರು ಮಲ್ಪುನಾಗ ದೇವೆರನ್ನು ಸುಗಿಪುನ ಸಂಪ್ರದಾಯ ನಮ್ಮ ಹಿರಿಯ ಕಲ್ಲೆಡ್ದು ತಿರಿಯೊಂದು ಬೈದ. ಈ ಕಜ್ಜುಗು ದೇವೆರನ್ನು ಸುಗಿಪೆರೆ ಬರೊಂದುಲ್ಲೆರು ನಮ್ಮ ಶಾಲೆದ ಜೋಕುಲು. ಕಜ್ಜೋಗು ಬತ್ತಿನ ಬಿನ್ನೆರೆನು ಎದುಕೊನೆರೆ ಬರೊಂದುಲ್ಲೆರು ಅಕ್ಷತಾ ಉಂಡು ದೊಂಬುದ ಎದುರು ನಿರೆಲುಂಡು ಬುಲಿಪಿದ ಪುರವು ತೆಲಿಕೆ ಉಂಡು ಬದುಕೆರೆ ತಾದಿ ಸಾರೊಂಡು. ಈ ಜಾಗೆದ ದೇವದೇವರೆಗ್ ಸುಗಿತೊಂದು ಮೂಲು ಸೇರಿದಿನ ಮಾತಾ ಹಿರಿಯರೆಗ್ಲ ತರೆತಗ್ಗ ಒಂದು ಇನ್ನಿತ ಆಟಿಕೂಟದ ಲೇಸುಗು ನಿಕ್ಲೆನು ಮಾತಾಯಾನು ಎದುಕೊಳೊಂದುಲ್ಲೆ. ಸುರುಕು ಈ ಕಜ್ಜಗು ಮಲ್ಲ ಬಿನ್ನೆರ್ ಆಯ್ನ ತುಳುವಪ್ಪಿನ ಮಗೆ ಆದ ತುಳುನಾಡದ ಭಾಷೆ ಸಂಸ್ಕೃತಿದ ಬಗೆಟು ಊರುಗು ಪಸರಿಸಿನ ದಯಾನಂದ್ ಕತ್ತಲ್ ಸರ್ ಮೇರು ನಮ್ಮ ಲೇಸುಗು ಬರಿಯರ ಉಲ್ಲೆರು ಮೆರೆನು ಚಾವಡಿಗು ಎದುಕೊಳೊಂದುಲ್ಲೆ. ಅಂಚನೆ ಈ ಕಜ್ಜಗು ಬತ್ತಿನ ನನುಂಜು ಬಿನ್ನೆರಾಯಿನ PTA ಪ್ರೆಸಿಡೆಂಟ್ ಜುಬೇರ್ ಮೆರೆಲ್ನ ಮೋಕೆಡು ಚಾವಡಿಗು ಎದುಕೊಳೊಂದುಲ್ಲೆ. ಮೆರೆಗು ಕಾಲೇಜಿದ ಮುಖ್ಯಸ್ಥರಾಯಿನ ಮೆರೆಗು ನಮ್ಮ ಶಾಲೆದ ಗುರಿಕಾರೆ ಆಯ್ನ ಡಾಕ್ಟರ್ ಮಂಜುನಾಥ್ ಎಸ್ ರೇವಂಕರ್ ಮೇರು ಬಚ್ಚಿರ ಬಜ್ಜೆ ಕೊಡ್ದು ಎದುಕೊನೋಡು ಪಂದು ಕೇನೊಂದುಲ್ಲೆ. ಈ ಕಜ್ಜಗು ಬತ್ತಿನ PTA ಇಂದೆತ ಕೋಶಾಧಿಕಾರಿ ಆಯ್ನ ಪುಷ್ಪಾವತಿ ಮೆರೆಲ್ನ ಈ ಲೇಸುಗು ಎದುಕೊನೊಂದುಲ್ಲೆ. ಮೆರೆಗು ನಮ್ಮ ಶಾಲೆದ ಮುಖ್ಯ ಶಿಕ್ಷಕಿ ಆಯ್ನ ಸಿಲ್ವಿಯಾ ಲೀನಾ ಅಮ್ಮನ ಮೇರು ಕೊಡ್ದು ಈ ಕಜ್ಜನು ಮಲ್ಪೆರೆ ದುಂಬು ಬತ್ತಿನ ನಮ್ಮ ಶಾಲೆದ ಗುರಿಕಾರೆ ಆಯ್ನ ಡಾಕ್ಟರ್ ಎಸ್ ಮಂಜುನಾಥ್ ರೇವಂಕರ್ ಮೇರೆಲ್ನ ಚಾವಡಿಗು ಉಡಲು ದಿಂಜಿದು ಎದುಕೊನೊಂದುಲ್ಲೆ. ಮೆರೆಗು ನಮ್ಮ ಕಾಲೇಜಿದ ಮುಖ್ಯಸ್ಥರಾಯಿನ ಮುಖೇಶ್ ಮಾಸ್ಟರ್ ಮೇರು ಬಚ್ಚಿರ ಬಜ್ಜೆ ಕೊಡ್ದು ಎದುಕೊನೋಡು ಪಂದು ಉಸ್ತುವಾರಿದೆ ತಂದು ಮಾತಾ ಬೇಲೆಡ್ಲ ಪ್ರತ್ಯಕ್ಷವಾದಲ ಪರೋಕ್ಷವಾದಲ ಸಾಕಾರ ಕೊರ್ನಂಚಿನ ಕಾಲೇಜಿದ ಮುಖ್ಯಸ್ಥೆ ಆಯ್ನ ಮುಖೇಶ್ ಕುಮಾರ್ ಮಾಸ್ಟರ್ನ ಲೇಸುಗು ಎದುಕೊನೊಂದುಲ್ಲೆ. ಮೆರೆಗು ಶಾಲೆದ ಟೀಚರ್ ಆಯ್ನ ಸ್ವಾತಿ ಮೇರು ಬಚ್ಚಿರ ಬಜ್ಜೆ ಕೊಡ್ದು ಎದುಕೊನೋಡು ಪಂದು ಕೇನೊಂದುಲ್ಲೆ. ಮಾತಾ ರೀತಿಡ್ಲ ಸಾಕಾರ ಕೊರ್ನಂಚಿನ ನಮ್ಮ ಶಾಲೆದ ಮುಖ್ಯಸ್ಥೆ ಆಯ್ನ ಸಿಲ್ವಿಯಾ ಲೀನಾ ಅಮ್ಮನ ಮೇರೆಲ್ಲ ಈ ಲೇಸುಗು ಎದುಕೊನೊಂದುಲ್ಲೆ. ಮೆರೆಗು ನಮ್ಮ ಶಾಲೆದ ಟೀಚರ್ ಆಯ್ನ ಗಾನ ಮೇರು ಬಚ್ಚಿರ ಬಜ್ಜೆ ಕೊಡ್ದು ಎದುಕೊನೋಡು ಪಂದು ಕೇನೊಂದುಲ್ಲೆ. ಪರೋಕ್ಷವಾದಲ ಎಂಕಲ್ನೊಟ್ಟಿಗೆ ಇತ್ತಿನ ಪೇರೆಂಟ್ಸ್ ರೆಪ್ರೆಸೆಂಟೇಟಿವ್ ಮುಕ್ಲೆಲ್ನ ಈ ಲೇಸುಗು ಯಾನು ಪ್ರೀತಿಡು ಎದುಕೊನೊಂದುಲ್ಲೆ.
ಈ ಸಾಲೆದ ಕಿನ್ನೆ ಕಿನ್ನೆ ಜೋಕುಲು ಐಸರದ ಮೋನೆಡು ಸಂಸ್ಕೃತಿನ ಪ್ರತಿಬಿಂಬಿಸಿನಂಚಿನ ತುತ್ತಾಯ್ತಡು ಬೈದೇರು ಈ ಜೋಕುಲೆಲ್ಲ ಈ ಗರ್ಧದ ಲೇಸಿಗೆ ಮೋಕೆಡು ಎದುಕೊಣೆರೆ ಅವಕಾಶಕ್ಕಿದು ಒಂದಿಲ್ಲ. ನಮ್ಮ ತುಳುವೆರೆಗ್ ವರ್ಷದ 16 ತಿಂಗಳು ಆಟಿ ನಂಬಿಕೆದ ತಿಂಗಳು. ಆಟಿಡ್ದು ಬೊಕ್ಕ ಅರೆಗಲ ಮಾಯಿ ಹಿಡ್ದು ಬೊಕ್ಕ ಮರಿಯಲ ಆಟಿ ಆಡಾಡಗೆ ಸೋನ ಓಡೋಡಗೆ ಪನ್ಪೇರು. ಆಟಿಡು ತೆಡಿಲು ಬತ್ತುಂಡ ಮಾಡು ಪೊಲಿಪು ಸೋನಡ ತೆಡಿಲು ಬತ್ತುಂಡ ಸೊಂಟ ಪೊಲಿಪುಗೆ ಆಟಿದ ದೊಂಬುಗು ಆನೆದ ಬೆರಿಲ ಪುಡವುಗೆ ಇಂದು ಪೂರ ಆಟಿದ ಕಾರ್ಣಿಕನ್ನು ತೆರಿಪಾವನ ವಿಚಾರಲು ಈತ ಮಾತ ಅತ್ತಂದ ನನ್ನ ಒಂಜಾತು ವಿಚಾರಲೇನು ಪತ್ತೊಂದು ಆಟಿದ ವಿಶೇಷತೆಯನ್ನು ತೆರಿಪಾಯರೆಗು ಚಾವಡಿಗಲೆತ್ತೊಂದುಲ್ಲ ನಮ್ಮ ಶಾಲೆದ ಟೀಚರ್ ಗಾನ. ಪರಶುರಾಮ ಸೃಷ್ಟಿ ಪುಣ್ಯದ ಭೂಮಿ ನಮ್ಮ ತುಳುನಾಡು. ತುಳುನಾಡದ ಭಾಷೆ ಪೊರ್ಲು ಸಂಸ್ಕಾರ ಪೊರ್ಲು ನಡೆನುಡಿ ಪೊರ್ಲುಗೆ ಅವು ಏತೋ ದೈವಾರಾಧನೆ ನಾಗಾರಾಧನೆಯನ್ನು ಕರಿತೊಂದು ಬರೊಂದುಪ್ಪುನ ತುಳುನಾಡು ಆಟಿ ತಿಂಗೊಳ್ಡು ದೈವ ದೇವರಿಗೂ ಒಂಜಿ ರೀತಿ ಬಾಕಿಲು ಪಾಡು ನಂಚಿನ ಪದ್ಧತಿ ಅತ್ತಂಡ ಓವೇ ರೀತಿದ ಶುಭ ಕಾರ್ಯಲು ನಡೆಯರೆ ಆವೊಂದಿನ ತಿಂಗೊಲು ದಾಯಿ ಪಂಡ ಈ ಸಮಯಡು ಭೂಮಿಡು ದೈವ ದೇವರನ ಸಾನ್ನಿಧ್ಯ ಕಮ್ಮಿಯಾದ ಜನಕುಲೆಗೂ ಒಂಜಿ ರೀತಿದ ಕಷ್ಟ ಮೌಢ್ಯ ಆವರಿಸದು ಉಪ್ಪುಂಡು. ಆಟಿ ಪನ್ಪಿನವು ತುಳುನಾಡದ ಒಂಜಿ ವಿಶೇಷ ತಿಂಗೊಲು. ವರ್ಷಡು 16 ತಿಂಗಳು ನಮ್ಮ ತುಪ್ಪ. ಈ 16 ತಿಂಗೊಳ್ಡು ಆಟಿ ಪನ್ಪಿನವು ಬಡಪತ್ತದ ತಿಂಗೊಲೊಂದು ಪನೊಲಿ. ಆಟಿ ಪಂಡ ಬುಡಂದೆ ಬರ್ಸ ಬರ್ಪಿನ ಪೊರ್ತು. ಈ ಪೊರ್ತುಡು ಮನ್ಪೆರೆ ಬೇಲೆ ಇಜ್ಜಂದೆ ತಿನಿಯರೆ ವನಸುಗ್ಲ ಬರಗಾಲ ಬಿತ್ತಿಲೆಡು ಬುಲಿಯೊಂದಿತ್ತಿನ ತೇವು ತಜಂಕ್ ಕೆರೆಂಗ್ ಪೆಲೆತರಿ ಸೊಪ್ಪು ಇಂದಿನ ತಿಂದದು ಬದುಕು ನಂಚಿನ ಅನಿವಾರ್ಯತೆ ಆ ದಿನ ಇತ್ತಂಡು. ತುಳುನಾಡದ ಜನಕುಲಿನ ಪ್ರಕಾರ ಆಟಿ ತಿಂಗೊಲು ಬಡಪತ್ತದ ತಿಂಗೊಲಾಂಡಲ ಅನಿಷ್ಟದ ತಿಂಗೊಲತ್ತು. ದಾಯಿ ಪಂಡ ಒಂಜಿ ಇಲ್ಲಡು ಚಿರಿ ಪಾತೆನೊಂದು ಚರ್ಚೆ ಮಲ್ತೊಂದು ಚೆನ್ನಮಣೆ ಗೊಬ್ಬೊಂದು ಎದುರು ಕತೆಪ್ಪನೊಂದು ಪುಲಿಕಂಟೆ ಸಾಂತನಿ ಕೆರೆಂಗು ಮಾತ ತಿನ್ನೊಂದು ಕುಶಿಟು ದಿನ ನೂಕು ನಂಚಿನ ಸಮಯ. ಆಟಿ ಆಡೊಂದು ಪೋಪುಂಡಿಗೆ ಸೋಣ ಬಲ್ತೊಂದು ಪೋಪುಂಡಿಗೆ ಅಂಚಾದು ಆಟಿಡು ಕೆಲವೊಂಜಿ ಕಜ್ಜನು ಮಲ್ತೊಂದಿತ್ತೆರು. ಆಟಿಕಲಂಜೆ ಇಲ್ಲಗ ಬತ್ತದು ಮಾರಿನ ಕಲೆಪೆಗೆ. ಆಟಿಕಲಂಜೆ ಪಂಡ ಈಶ್ವರ ದೇವರನ ಒಂಜಿ ಗಣ ಐ ಮಾಯದರಸುನ ಜೋಗಡು ಪುಟ್ಟು ನಮಗೆ ಈಶ್ವರನಂಶದ ಕಳಂಜ ಊರುಗು ಬತ್ತಂಡ ಬುಲೆಸಿಲಕು ಬೊಕ ಜನಮಾನಿಲೆಗು ಬರ್ಪಿನಂಚಿನ ರೋಗ ರುಜಿನ ದೂರಾಪುಂಡು ಹಿರಿಯಕಲ್ನ ನಂಬಿಕೆ. ಐಡ್ದಾದು ಒಂಜಿ ಕಿನ್ಯ ಜವಾನೆ ಆಟಿಕಲಂಜನ ವೇಷ ಪಾಡ್ದು ಇಲ್ಲಗಪೋದು ನಲಿಪುನ ಸಂಪ್ರದಾಯ ಈ ಆಟಿ ತಿಂಗೊಳ್ಡುಂಡು. ಆಟಿ ತಿಂಗೊಳ್ಡು ತುಳುನಾಡದ ಅಪ್ಪೆ ಪಚ್ಚೆ ತೆಗಲದ ದುತ್ತೈಡಪ್ಪುನಗ ಪ್ರಕೃತಿರ್ದು ಪ್ರತಿಯೊಂಜಿ ದೈತಲ ಕೊಡಿನು ಕಿನ್ಕದು ಕೊಡಿ ಮರ್ದದ ಕಷಾಯನು ಕೊರಡು ಪಂದದು ಅಪ್ಪೆಲು ಜಾಗೃತರಾವುಡು ಪನ್ಪಿನ ಸಂದೇಶ. ಆಟಿ ಅಮಾವಾಸ್ಯೆ ದಾನಿ ಪಾಲೆಕೆತ್ತಿದ ಕಷಾಯ ಶ್ರೇಷ್ಠವಾಯಿನ ಮರ್ದು. ಈ ಕಷಾಯನು ಪರ್ನಗ ಮೆತ್ತೆದ ಗಂಜಿನ್ಲ ತಿನ್ಪ ದಾಯಿ ಪಂಡ ಉಷ್ಣ ಆಯಿನ ಶರೀರಗೂ ತಂಪುಗೋಸ್ಕರ ಮೆತ್ತೆದ ಗಂಜಿನ್ಲ ತಿನ್ನೋಡು. ಆಟಿದ ಅಮಾವಾಸ್ಯೆ ದಾನಿ ಪಾಲೆದ ಮರಟು ಸಾರತ್ತೊಂಜಿ ಬಗೆತ ಮರ್ದದ ಅಂಶ ಒಪ್ಪುಂಡು ಪನ್ಪೆರು. ನಾಗರ ಪಂಚಮಿ ಆಟಿ ತಿಂಗೊಳ್ದ ಒಂಜಿ ಕಜ್ಜಾಂದ್ ಪನೊಲಿ. ಈ ಒಂಜಿ ಕಜ್ಜೋದ ಮಾತ ವಿಚಾರಲ್ನ ನಮ್ಮ ತೆರಿತೊಂದು ಆಚರಣೆ ಮಲ್ತೊಂದು ನಮ್ಮ ಜೋಕ್ಲೆಗ್ಲ ತೆರಿಪಾವಂದು ನಮ್ಮ ಜೋಕ್ಲೆಗು ತುಳುನಾಡದ ಸಂಸ್ಕೃತಿ ಭಾಷೆನು ಕಲ್ಪಾದ ಕೊರಡು ಅವತ್ತಂದೆ ನಮ್ಮ ತುಳುನಾಡು ಮನ್ಪುನ ಮಾತ ಕಜ್ಜೋದ ಬಗೆಟು ಜೋಕುಲೆಗು ನಮ್ಮ ಪನುಡು ಪಂದು ಎನ್ನ ಎಲ್ಯ ಪಾತೆರೆಗು ಚುಕ್ಕಿದೆ ಪೆದ್ಯಪ್ಪ ಭಾಷೆನು ಕಲ್ಪವಡು ಜೋಕುಲು ನಮ್ಮ ತುಳುನಾಡದ ಸಂಸ್ಕೃತಿ ಬೊಕ್ಕ ಆಚಾರ ವಿಚಾರలను ತೆರೆಯೋಡು. ದಯಪಂಡ ನಮ್ಮ ತುಳುನಾಡದ ರೀತಿ ರಿವಾಜ್ಲೇನು ಒರಿಪಾವುಡಾಯಿನ ಜೋಕುಲು ನಮ್ಮ ಎದುರುಗುಲ್ಲೇರು. ಜೋಕ್ಲೆಗ್ ಜೋಕುಲು ಪಂಡಿನ ವಿಷಯ ಬೇಗ ಅರ್ಥ ಆಪುಂಡುಗೆ ಅಂಚಾದು ನಮ್ಮ ಶಾಲೆದ ವಿದ್ಯಾರ್ಥಿನಿ ಯಶಸ್ವಿ ತುಳುನಾಡದ ಸಂಸ್ಕೃತಿ ಬೊಕ್ಕ ಆಟಿದ ವಿಶೇಷತೆನು ನಮ್ಮ ಒಟ್ಟಿಗೆ ಪಟ್ಟೆರೆ ಬರೊಂದು ಯಾನ್ ಆಟಿ ಬೊಕ್ಕ ತುಳುನಾಡದ ಬಗ್ಗೆ ಒಂಜಿರಡ್ಡ ಪಾತ್ರೊಡೊಂದುಲ್ಲ. ಬಡಕಾಯ್ದ ಭದ್ರಗಿರಿಡ್ದು ತೆಂಕಾಯ್ದ ಚಂದ್ರಗಿರಿ ಮುಟ್ಟ ಮೂಡಾಯ್ದ ಗಟ್ಟೆದ ಕರೆಡ್ದು ಪಡ್ಡಾಯ್ದ ಕಡಲಬರಿ ಮುಟ್ಟ ಮಲ್ಲ ಉಡಲ್ದ ನರಮಾನಿಲುಪ್ಪಿನ ನಾಡು ನಮ್ಮ ತುಳುನಾಡು. ಅಂಚೆನೆ ಪೊರ್ಲ ಕಂಟುದ ಭಾಷೆ ನಮ್ಮ ತುಳು ಭಾಷೆ. ನಾಗನಡೆ ಸರ್ಪಜಿಡೆ ಪುಂಚ ವರ್ಣದ ಮಣ್ಣು ದೈವ ದೇವರ ಸಾನ ಅಂಕ ಆಯನದ ಬೂಡು ಮಂದಿರ ದರ್ಗಾ ಇಗರ್ಜಿ ಬಸದಿಲಿನ ಸುತ್ತುದಂತಿನ ತುಳುನಾಡು. ಸುತ್ತಿಗೆ ದಾತು ಮಲ್ಲ ಅರಿವಣದಾತು ಉರುಂಟು ಪಣವುದಾತು ಪೊರ್ಲು ತಿರ್ತು ತುಳುರಾಜ್ ಏತು ಪೊರ್ಲು ತೋಜುಂಡು ಪನ್ಪಿ ಪಂಜುಳ್ಳಿ ಸಂಧಿ ತುಳುನಾಡ್ದ ಉದ್ದಾಗೆಲ್ಲ ಆಯ್ತ ಪೊರ್ಲುನು ತುಜಿಪವುಂಡು. ತುಳುನಾಡ್ದ ಆಚರಣೆಲು ಬೆನ್ನಿ ಬೇಸಾಯ ನಾಗನಂಬಿಕೆ ಕೂಡುಕಟ್ಟು ಕಲೆ ಕಾರ್ಣಿಕ ಅಂಕ ಆಯನ ಕಲಕಂಬುಳ ಮಾತ ಮದತೊಂದು ಬರ್ಪುನ ಈ ಕೋಲಾಡ್ಲ ಅಲ್ಪ ತುಳು ಸಂಸ್ಕೃತಿನ ಒರಿಪುನ ಬೇಲೆಲ ಬಾರಿ ಪೊರ್ಲುಡೆ ನಡತೊಂದುಂಡು.
ತುಳು ಪಂಡ ಮೆದು ತುಳು ಪಾತೆರ ತುಳ್ತದೆತ್ತಿನ ಬೊಲ್ನೇದ ಲಕ್ಕ ತುಳುವೆರೆನು ಪಜ್ಜಿ ಮಣ್ಣದಲ ಕಲಪನೊಲಿ ಪಜ್ಜಿ ಮಣ್ಣಗೆ ಕಲ್ಲು ಕಜವು ಅಂಟುನು ಬಾರಿ ಬೇಗಗೆ ಅಂಚೆನೆ ತುಳುವೆರು ಒವ್ವೆ ನಾಡು ಸಂಸ್ಕೃತಿಗೆ ಬಾರಿ ಬೇಗ ಒಗ್ಗುದು ಪೋಪೆರು ಅಂಚಾದು ತುಳುವೆರು ತುಳುತನ ಆಜೊಂದು ಮಾಜೊಂದು ಪೋಂದುಂಡು ಆಟಿಡ್ದು ಬೊಕ್ಕ ಅರೆಗಾಲ ಮಾಡಿದ ಬೊಕ್ಕ ಮರಿಯಾಲ ಪನ್ಪಿ ನಂಬಿಕೆಡು ಕಾರ್ತೆಲ್ದ ಜಡಿ ಬೊಲ್ಲೊಡ್ಲ ಆಟಿದ ಆನೆದ ಬೆರುಪುಡಪುನ ದೊಂಬುಡ್ಲ ಬೆನ್ನಿ ಮಲ್ತೊಂದು ದಾನ ಧರ್ಮಲೇನು ಮಲ್ತೊಂದು ಇಲ್ಲನು ನಡಪಾಯಿನಕಲ್ ನಮ್ಮ ಹಿರಿಯರು ತುಳುವೇರು ಕಾಡಮುರ್ಗ ನೀರಕಡಲು ಪುಂಚದುಚ್ಚು ರಾಪಿ ಪಕ್ಕಿ ಪಾಡಿಕಲ್ಲು ಉನ್ಪಿನುಪ್ಪು ಕಾರ್ದಡಿತ ಮಣ್ಣು ಪರಪಿಸುದಟ್ಟು ದೇವರನ್ನು ತುಪ್ಪಿನಕಲು ಅತ್ತಾತ್ ಪ್ರಕೃತಿದ ಆರಾಧಕೆರು ಆಸರೆಗೆ ಅಪ್ಪೆ ಆದು ತಮರೆಗೆ ತಮ್ಮಲೆ ಆದು ಆಣ ತರೆ ಕಾಪಿನ ಪೊಣ್ಣ ನೆರಿ ಕಾಪಿನ ಭಯಭಕ್ತಿದ ಇಂಬು ಕೊರ್ಪಿ ದೈವಲು ಮೋಕ್ಯದ ಬುಲಿಪುಗು ಪಾರುಬರ್ಪಿ ದೇವೇರ್ ಪಂಡ ತುಳುವೇರಿಗೆ ಜೀವ ಕಂಬುಳ ಕೋರ್ದಟ್ಟ ಚೆನ್ನೆಮಣೆ ತಾರೈ ಕುಟುನಂಚಿನ ಗೊಬ್ಬುಲು ತುಳುನಾಡ್ದ ಸಾಂಪ್ರದಾಯಿಕ ಬೊಕ ಸಂಸ್ಕೃತಿ ಆದ ಬುಲೆತ್ತು ಬತ್ತದು ಐಗಾದೆ ಒಂಜಾದ ಸಮಯ ನಿಗದಿ ಮಲ್ತದ ಆಚರಣೆ ಮಲ್ತೊಂದು ಬೈದೆರು ಅವೆಟ್ಟು ಆಟಿಡು ಬರ್ಪಿನ ಕೆಲವು ಆಚರಣೆ ಎಲ್ಲ ಒಂಜಿ ಕಾಲಡು ನಮ್ಮ ಕೃಷಿ ಪ್ರಧಾನ ಸಮಾಜ ಬೆನ್ನಿ ನಮ್ಮ ಮೂಲ ಕಸುಬು ಆಟಿದ ತಿಂಗೊಳ್ಳು ಬುಡಂದಿನ ಬರ್ಸರ್ದಾದು ಕಾರ್ಪಿದೆ ದಿಯರ ಆವಂದಿನರ್ದಾದ ಪೊರ್ತು ಅಪಗ ಮಸ್ತ್ ಬಡಪತಿತ್ತುಂಡು ತಿನಿಯರ ದಾಲ ತಿಕ್ಕಂದಿನದ್ರಾದ ಜನಕುಲು ತೇವುದ ತೇಟ್ಲ ಕಟ್ಟದ ಕಜಿಪು ಮಲ್ತದ ತಿನ್ನೊಂದಿತ್ತೇರು ತೇವುದ ಪತ್ರಡೆ ತಜಂಕ್ ನರ್ತೆ ಕನಿಲೆ ಇಂಚಿತ್ತಿನ ತಿನಿಸಲೆಯನ್ನು ತಿನ್ನೊಂದಿತ್ತೇರು ಬೊಕ್ಕ ಆಟಿಡೆ ಎಡ್ಡೆ ಕೆಲಸದ ದಾಯ ಮಲ್ಪೆರೆ ಬಲ್ಲಿ ಪಂಡ ಇತ್ತದಲಕ ದುಂಬು ಬಸ್ತಪುರ ಸೌಕರ್ಯ ಎಜ್ಜಾಂಡು ಒಂಜಿ ದಿಕ್ಕಡ್ದು ಬೊಕ್ಕೊಂಜಿ ದಿಕ್ಕಗೆ ಪೋಯರೆ ಬಾರಿ ಬಂಗ ಆಪುಂಡು ಅಂಚಾದು ಒವ್ವೆ ಆಚರಣೆಲೆಯನ್ನು ಮಲ್ತೊಂದಿಜ್ಜಾಂಡ್ಗೆ ಕುಡುಂಜಿ ಬರ್ಸದ ಪೊರ್ತುಗು ಕೆಲೆಂಜಿ ಉಮಿಲು ಪಾಂತೆ ಮಾತ ಜಾಸ್ತಿ ಅಂಚಾದ ಸೀಕು ಬರ್ಪುನು ಜಾಸ್ತಿ ಇತ್ತುಂಡು ತುಂಬ ಆಟಿಕೆಡೆಂಜೆ ಎಂದು ಬರೊಂದಿತ್ತೇರ್ಗೆ ಅವು ಎಂಚ ಪಂಡ ಒಂಜಿ ಆಣು ಬೊಕೊಂಜಿ ಆಂಜುವು ಡೋಲ್ ಪತ್ತೊಂದು ಬರೊಂದಿತ್ತೇರು ಆಣನ ಮೋನೆಗ್ ರಂಗು ಪಾಡ್ದು ಕಾರ್ಗೆ ಗಗ್ಗರ ಕಟ್ಟದು ತಾಳೆಗರಿತ ಕೊಡೆ ಸೊಂಟಗ ತಿರಿ ಕಟ್ಟದು ಆಂಜೋನ ತೆಂಬರದ ಬೊಟ್ಟುಗು ಪಜ್ಜೆ ಪಾಡೊಂದು ಆಟಿಕೆಡೆಂಜೆ ಬರೊಂದಿತ್ತೆ ಕುಡುಂಜಿ ಆಚರಣೆ ಪಂಡ ಆಟಿದ ಅಮಾವಾಸ್ಯೆ ದಾನಿ ಪಾಲದ ಕೆತ್ತದ ಕಷಾಯ ನಮ್ಮ ಕಾಂಡೆ ಪರ್ಪ ಆ ಒಂಜಿ ದಿನಟ್ಟು ವಿಶೇಷವಾಯಿನ ಮರ್ದದ ಗುಣ ಮರಟು ಉಪ್ಪುಣ್ಗೆ ಅಂಚಾದ ಆ ಕಷಾಯ ಪಂಡ ಪೂರ್ತಿ ವರ್ಷ ನಮಕ್ ಸೀಕು ಬರ್ಪುಜಿನ್ ಪನ್ಪುನ ನಂಬಿಕೆ ಅಂಚೆನೆ ಹೊಸ ಮದಿಮಾಲ್ ಆಟಿಕುಲ್ಲರ ಬೈದಿನ ಬರ್ಪುನ ಕ್ರಮಲ ಉಂಡು ದಯಪಂಡ ದೈಹಿಕ ಬೊಕ್ಕ ಮಾನಸಿಕ ಆದ ಸುಸ್ತಾಯಿನಂಚಿನ ಸಮಯಡ್ ಅಪ್ಪೆ ಎಲ್ಲಡೆಲೆ ತೊಂದು ಬರೊಂದಿತ್ತೇರ್ಗೆ ಸೈತಿನಕ್ಲೆಗ್ ಆಟಿದ ತಿಂಗೊಳ್ಡು ಸೈತಿನಕುಲು ಆಟಿದ ತಿಂಗಳು ಬರ್ಪುನ ಪನ್ಪಿನ ನಂಬಿಕೆಲ್ಲ ಉಂಡು ಅಂಚಾದ್ ಸೈತಿನಕ್ಲೆಗ್ ಆಟಿ ಬಲೆಸ್ವೆರ್ಗೆ ಯಾನ ಅಕೇರಿಡು ಪನ್ಪುಂದಾದ ಪಂಡ ನನ್ನ ದುಂಬುಗ್ಲ ನಮ್ಮ ತುಳು ಭಾಷೆನು ಬೊಕ ತುಳು ಸಂಸ್ಕೃತಿನು ಒರಿಪಾಗ ಪಂಡದು ಕೈಯಾದಜ್ಜನ ಕವಿತದ ಸಾಲದಂಚ ತುಳು ತುದೆತ ಮೀನಾದು ತುಳು ಕಡಲ ಮೀಂದುಂಡುವೆ ಪನ್ಪುನಂಚ ಮಾತೆರ್ಲ ತುಳು ನಾಡುಗಾದು ತುಳು ಭಾಷೆಗಾದು ಬೆನೊಡು ಪನ್ಪಿದನಿ ತುಟಿ ಬೊಟ್ಟೊಂದಿತ್ತಂಡ ತುಳುನಾಡುಗು ತುಳು ಭಾಷೆಗೆ ಬೋಡಾಯಿನ ಮರ್ಯಾದೆ ತಿಕ್ಕುನ ದಿನ ದೂರ ಒಂದು ಎಂಕಿ ಈತು ಪೊರ್ತು ಭಾಷಣ ಮಲ್ಪರೆ ಅವಕಾಶ ಕೊರ್ನೆ ಮಾತೆರೆಗ್ಲ ಸೊಲ್ಮೆ ಬಾರಿ ಪೊರ್ಲುಡೆ ತುಳುನಾಡದ ವಿಶೇಷತೆ ಬುಕ್ಕ ಆಟಿದ ವಿಶೇಷತೆಯನ್ನು ತೆರಿಪಾದು ಕೊರ್ನಂಚಿನ ನಮ್ಮ ವಿದ್ಯಾರ್ಥಿನಿ ಯಶಸ್ವಿ ಎಂಬೆರೆಗು ಸೊಲ್ಮೆಲು ನನ್ನ ದುಂಬಗ್ ನಮ್ಮ ಕಜ್ಜದ ಗುರಿ ಕಾರ್ಮೇನು ವಯಸ್ಸೊಂದಿನ ಜುಬೈರಂಬೇರು ನಮ್ಮನ್ನು ಉದ್ದೇಶಿಸದ ಪಾತೆರಡು ಪಂದು ಕೇನೊನ್ವೆ ಎಡ್ಡೆ ಚಾನ್ಸ್ ಪಣ್ಣಲ್ಲಿ ಅಕ್ಲಿಗೆ ಈ ಜೋಕ್ಲಿನ ಬೆಲಪ ಒಂದುಲ್ಲ ಆಂಡ ನಮ್ಮ ಎಲ್ಲೆಡ್ಲ ನಮ್ಮ ಸಾಧಾರಣ ಎಡ್ಡೆಡೆ ಇತ್ತ ಆಂಡ ನಮ್ಮ ಹಿರಿಯಕ್ಕುಲ್ನ ಕಾಲಡು ವಾ ಪರಿಸ್ಥಿತಿ ಅಕ್ಕಳು ಜೀವನದೇ ಇದೇರು ವಾ ಪರಿಸ್ಥಿತಿ ಅಕ್ಕಳು ಜೋಕ್ಲಿನ ಶಾಲೆ ಕಡ್ಪಡಾದೇರು ವಾ ಪರಿಸ್ಥಿತಿ ಅಕ್ಕಳು ಆ ಟೈಮುಡು ಇತ್ತೆರು ಪಂಡ ಇತ್ತ ಏರ್ಲ ಆ ಕಾಲನ್ನು ಒತ್ತೆರ ಸಾಧ್ಯ ದಯಪಂಡ ಒಂಜಿ ಎಲ್ಯ ಇಲ್ಲಿಂಡು ಪನ್ನೆರೆಜ್ಜಿ ಒಂಜಿ ಮಡಲು ಇಂಚಿನ ಮಡಲು ಕಟ್ಟದು ಐತ ಮಿತ್ತಲ ಇತ್ತನ ಪಂತಿನಿ ಪಾರ್ದು ಬರ್ಸಡು ಕುಲ್ಲಡಾಪುಂಡು ಆ ಬರ್ಸದ ಟೈಮುಡು ಆ ಕಾಡು ಇತ್ತಿನ ಉಚ್ಚುಲು ಸಮೇತ ಆ ಮಾಡರು ಬತ್ತದು ಕುಲ್ಲುದು ಕುಲ್ಯರ ಚಾನ್ಸಸ್ ಉಂದು ಆತ ಪೋಡಿಗೆದಲ ಅವತ್ತಂದ ಈ ಆಟಿ ತಿಂಗಳು ಪಂಡ ನಮ್ಮ ಹಿಂದೂ ಸಂಪ್ರದಾಯದ 4ನೇ ತಿಂಗಳು ಹಾಪುಂಡು ಆಟಿ ಬರ್ಪುಂಡು ಕನ್ನಡದ ಇನ್ನು ಆಷಾಢ ಪಂಡದ ಪಂಪ ಈ ಬರ್ಸ ಸ್ಟಾರ್ಟ್ ಆದ ಲಾಸ್ಟ್ಗೆ ಬರ್ಪುಣಿ ಈ ಆಟಿ ತಿಂಗಳು ದುಂಬದ ಸಂಪ್ರದಾಯದ ಲೆಕ್ಕೆಂಚ ಬಂಡ ಈ ಆಟಿ ತಿಂಗಳದ ಇತ್ತೆ ದಾಲ ಜನಕ್ಕೆ ತೊಂದರೆ ಇಜ್ಜಿ ಗಾಡಿ ಉಂಡು ವೆಹಿಕಲ್ ಉಂಡು ತಿನ್ನೇರುಂಡು ಕೆಲಸ ಉಂಡು ಪೂರಲ ಉಂಡು ದುಂಬ ಅಂಚತ್ತು ನಮ್ಮ ಈ ಅಪಗ ಕೂಲಿ ಕೆಲಸ ಮಲ್ಪಡ ಹಾಪುಂಡು
ಈ ಇತ್ತದ ಲೆಕ್ಕ ತಿಂಗಳಿಗೆ ಒಂಜಿ ದಿನ 2 ದಿನ ಬರ್ಸ ಬರ್ಪುಣೆತ್ತು ಮರಿಯಲ ಪಂಡ 4 ತಿಂಗಳ ಮರಿಯಲನೆ ಅಂಚಾದ ಪುಣಗ ತಿನ್ನೇರ್ಲ ದಾಲ ಇಜ್ಜಿ ಈ ದುಂಬುದ ಬೇಸಿಗೆ ಕಾಲಡ ಇಂಚಿನ ಅಂಡಲ ಮಲ್ತದಿತ್ತನ ಐನ ಈ 8 ತಿಂಗಳು ಮರಿಯಲಡು ತಿಂಗಳು ತಿನ್ನೋಡಾಪುಂಡು ಈ ಮರಿಯಲಡು 8 ತಿಂಗಳು ಅವು ತಿಂದದು ಖಾಲಿ ಆದ ದಾಲ ಇಜ್ಜಿ ಅಪಕ ಖಾಲಿ ನಾವು ಉಪವಾಸನೆ ಕೊಲ್ಲುನಂಚಿನ ಒಂಜಿ ಪರಿಸ್ಥಿತಿ ಅದು ಉಪ್ಪು ಎಂಕ್ಲೆ ಗೊತ್ತುಜ್ಜಿ ಆಂಡ ಇಂಚನೆ ಪಂಡ ಇಂಚನೆ ನಮಕ್ಕೆ ಇಂಚ ಗೊತ್ತು ಬಂಡ ಇಂಚನೆ ನಮ್ಮ ಈತ ಇಂಚ ಜೋಕ್ಲೆಗೆ ಈ ಆಟಿದ ಒಂಜಿ ಕಾರ್ಯಕ್ರಮ ಮಲ್ತದೆ ಜೋಕ್ಲೆಗೆ ಈ ಇಂದೆತ ಆಟಿದ ಬಗ್ಗೆ ತೆರಿಪಾಡು ಬಂದ ಪಂಡ ನಮ್ಮ ಗುರಿಕಾರಂಜನ ಮಂಜುನಾಥ್ ರೇವ ಮೂಜಿ ಸಲ ಈ ಆಟಿದೊಂಜಿ ಕಾರ್ಯಕ್ರಮನ ದೀದು ಐನ ಈ ಬರ್ಸ ಮುಖ ಸ್ಕೂಲ್ ಪೂರ ರಜೆ ಇಂತನೇ ದುಂಬು ಪೋಡು ಮುರಂಡ್ಲ ಪಂಡ ಬೊಡ್ಚಿ ಜೋಕ್ಲೆ ಪೂರ ತೊಂದರೆ ಹಾಪುಂಡು ಕ್ಲಾಸ್ ಪೂರ ರಜೆಟ್ ಜಾಸ್ತಿ ಇಂದು ಅದು 6 ಬಂಡರಿ ಇಜ್ಜಿ ಆಟಿದೊಂಜಿ ಕಾರ್ಯಕ್ರಮ ಅಲ್ತದೆ ಬೋಡು ದಾಯಪಂಡ ನಮ್ಮ ಸಂಪ್ರದಾಯ ನಮ್ಮ ಬುಡೇರಾಪುಜ್ಜಿ ನಮ್ಮ ದುಂಬುದ ಜೋಕ್ಲೆಗೆ ನಮ್ಮ ಆಟಿದ ಎಂಚ ತೊಯ್ಪಾವಣಿ ಪಂಡ ದುಂಬುದೋಕ್ಲೆ ಎಂಚ ಇತ್ತೇರೆ ಪಂಡದೆ ಇಜ್ಜಿನ ನಮ್ಮ ಸಂಪ್ರದಾಯನೇ ಮರತು ಹೋಪುಂಡು ದುಂಬೊಂಚೆ ಪಂಡ ಇತ್ತದ ಜೋಕ್ಲೆಗೆ ನಿನ್ನ ಪುಟ್ಟದಿನ ದಿನ ಎತ್ತು ಪಂಡ ಒಂಜ ಜನವರಿ 4 ಪಂಪೆ ಇಜ್ಜನ ಫೆಬ್ರವರಿ 4 ಪಂಪೆ ದುಂಬುದ ಕಾಲದ ಅಂಚತೆ ಒಂಜ ಆಟ ಇಜ್ಜನ ಸೋಣ ಇಜ್ಜನ ನಿರ್ನಾಲ ಆ ಬಾಸೆಡ್ ಪೋಂದಿತ್ತು ನಮಗೆ ಈತನೇ ತಾರೀಕು ಪುಟ್ಟದಿನಿ ಅವು ಈತ ಏರೆಗ್ಲೇ ಗೊತ್ತಿಜ್ಜಿ ಅಂಚಾದ ನನದ ಕಾಲಡ ಎಂಜಿನ ಬಂಡ ದುಂಬುದ ಇಂದ್ರಕ್ಕೆ ಮರತು ಹೋಪುಂಡು ಅಪ್ಪ ಫ್ಯಾಷನ್ ಯುಗದ ಆ ರೀತಿ ಜನಕ್ಕಳು ಜೀವನ ದೆಪ್ಪುಂಡ್ಲ ಪಂಡ ಇತ್ತದ ಫ್ಯಾಷನ್ ಯುಗದ ನನ್ನ ದುಂಬ ಎಂಚ ಬಂಡ ನನ್ನ ಈತ ಒಂಜಿ ಪ್ಲಾಟಡ್ ಒಂಜಿ ಐನು ಇಲ್ಲತ್ತು ನನ್ನ ಆ ಐನು ಇಲ್ಲದಕ್ಕಳು ಏರು ಬಂಡದೆಲ್ಲ ಗುರ್ತಿಜ್ಜಿ ದುಂಬಂಚತ್ ಒಂಜಿ ಇತ್ತಲ ಅಲ್ಲಿ ಸೈಡ್ ಪೂರ ಅಂಚತ್ ಒಂಜಿ ಊರೇ ಹಾಕುಲ್ಲ ಒಂಜಿ ಕುಟುಂಬ ಅದಲ್ಲ ಆ ರೀತಿ ಉಪ್ಪುಂಡು ಅಂಚಾದ್ರು ನಮ್ಮ ಜೋಕ್ಲೆಗೆ ಖಾಲಿ ಫ್ಯಾಷನ್ ಯುಗನ ಕಲ್ಪ ಬಂದ ದುಂಬದ ಸಂಪ್ರದಾಯ ಎಲ್ಲ ಅಕ್ಲೆಗೆ ಗೊತ್ತು ಮಲ್ತದು ಈ ಆಟಿದೊಂಜಿ ಕಾರ್ಯಕ್ರಮ ನಾನು ದುಂಬ ಎಡ್ಡ ರೀತಿ ಮಲ್ಪಡು ಬಕ್ಕ ಅಕ್ಲೆಗೆ ಹೆಂಚಿನ ಈ ಈತ ಕಾಸು ಅಕ್ಲೆಗೆ ಜೋಕ್ಲೆಗೆ ಕಾಸು ಇಂಪಾರ್ಟೆಂಟ್ ಅತ್ತು ಅಕ್ಕಳಿಗೆ ಅಕ್ಕಳನ್ನ ದುಂಬದ ನಡತೆ ದುಂಬ ಎಂಚ ಬೈದಿಂಡು ಜನಕ್ಳಿಗೆ ಎಂಚಿನ ಮರ್ಯಾದೆ ಕೊರೋಡು ನಮ್ಮ ವಾ ರೀತಿ ಜೀವನ ದೆಪ್ಪಡು ಅವು ಮುಖ್ಯ ಜೋಕ್ಲೆ ಕಲ್ಪವಡು ಖಾಲಿ ಕಾಸು ತಿನ್ನ ನಾವು ಇನಿ ಇಪ್ಪುಂಡು ಮುರಣಿ ಎತ್ತೋ ಕೋಟಿದ ಓಡೆ ಲಾಸ್ಟ್ಗೆ ಆಯ್ನ ಪರಿಸ್ಥಿತಿ ಎಂಚ ಆಂಡು ಏರಗ್ಲೇ ಪನ್ನೆರಡು ಸಾವಿರ ಅಂಚಾದ ಪುನಗ ನಮಕ್ ಕಾಸು ಇಂಪಾರ್ಟೆಂಟ್ ಜೋಕುಲ್ನ ಒಂಜಿ ವಿದ್ಯಾಭ್ಯಾಸ ಅಕ್ಕಳನ್ನ ನಡತೆ ಗುಣ ನಡತೆ ಒಂಜಿ ಎಡ್ಡೆ ಆವಡು ಅಂಚಾದ ಪಣ ದುಂಬುಳ ನಮ್ಮ ದುಂಬದ ಹಿರಿಯಕ್ಕಳು ಎಂಚಿನ ಒಂಜಿ ಸಂಪ್ರದಾಯ ಮಲ್ತೊಂದು ಬಂದಿದ್ದಾರ ಅವಳ ನಾನು ದುಂಬದ ದಿನಟ್ಟು ಎಡ್ಡೆ ರೀತಿ ಪೋಡು ಬಂದದು ಎಂಕ್ಲೆಗಳ ಒಂಜಿ ಈ ಆಟಿ ಕೂಟದ ಪಾತ್ರ ಅವಕಾಶ ಮಲ್ತಿನ ಅಂಚನ ನಮ್ಮ ಈ ಸಾಲದ ಗುರ್ಕಾರ ಮಂಜುನಾಥ್ ರೇವನ್ಕರ್ ಸೋಲ್ಮೇಲೆ ಪಂಡ ಇನ್ನೊಂದು 2 ಪಾತ್ರ ಉಂತವೆ ಜೈ ಇಂಡಿಯಾ ಜೈ ಕರ್ನಾಟಕ. LKG ಬೊಕ್ಕ UKG ವಿಭಾಗಡು ಪಾಸಿಂಗ್ ದ ಬಾಲ್ ನೇತ ಸುರತ ಸ್ಥಾನ ಪಡೆಯಿನಾರು ಶ್ರೀಜಿತ್. 2ನೇ ಸ್ಥಾನ ಪಡೆಯಿನಾರು ಶಾಜಿನ್. शाजिन LKG फस्ट स्टैंडर्ड दार बुक बैलेंस ऐट सुरत इनाम पड़ेनार सान्वी. 2ನೇ इनाम पड़ेनार निशा. ಗೊಬ್ಬುಡು ಬ್ಯಾಕ್ವರ್ಡ್ ರೇಸ್ ಹಿಂಬದಿ ಓಟ ಆಯ್ತು. ಸುರತ ಪ್ರಶಸ್ತಿ ಪಡೆಯಿನಾರು ರಿಷಿತ್ ಪಿ ಶೆಟ್ಟಿ. ಎರಡನೇ ಸ್ಥಾನ ಪಡೆಯಿನಾರು ನ್ಯೂಮನ್. ಅಂಚನೆ 3ನೇ ಕ್ಲಾಸ್ ತಕ್ಕಲಿ ನಡತಿನ ಅಂಚಿನ ಗೊಬ್ಬುಡು ಡೊಂಕ ಒಂಜಿಕಾರ್ದ ಓಟ. ಸುರತ ಸ್ಥಾನ ಪಡೆಯಿನಾರು ಅಬೂಬಕರ್ ನಿಹಾನ್. 4ನೇ ತರಗತಿದ ಫಿಲ್ಲಿಂಗ್ ದ ವಾಟರ್ ಟು ದ ಬಾಟಲ್ ಆಯ್ತಾ. ಸುರತ ಇನಾಮ್ ಪಡೆಯಿನಾರು ಲಿಖಿತ್. ಮಂಜರ್ ಸರ್ಗ್ ಸೊಲ್ಮೇಲು ಗೊಬ್ಬುಡು ಸುರತ ಇನಾಮ್ ಪಡೆಯಿನಾರು ದುಲೈಕಾ ಹಸ್ನ.
ಆರನೇ ತರಗತಿದಕ್ಲೆ ನಡತಿನಂಚಿನ ಗೊಬ್ಬುಡು ಪೊಂಜೋಕ್ಲೇಟ್ ಮ್ಯೂಸಿಕಲ್ ಚೇರ್ಡ್ ಸುರುತೈ ನಾಂ ಪಡಿನಾರ್ ರಿಷಾ. ಆಂಜೋಕ್ಲೆ ನಡತಿನಂಚಿನ ಕಂಬಳ ಓಟ ಸ್ಪರ್ಧೆಡ್ ಇನಾಂ ಪಡೆಯಿನಕಲು ಸಮರ್ ಕ್ಲೆವಿನ್ ಬಕದಶ್ವೇತ್. ಏಳನೇ ಕ್ಲಾಸಕ್ಲೆ ನಡತಿನಂಚಿನ ಗೊಬ್ಬುಡು ಪೊಂಜೋಕ್ಲೆಗ್ 3 ಕಾಲಿನ ಓಟ. ಆಯ್ತಾ ಇನಾಂ ಪಡೆಯಿನಕ್ಲು ಕೃತಿ ಬೊಕ್ಕ ತ್ರಿಷಾ. ಆಂಜೋಕಲ್ನ ಉಪ್ಪಿನ ಮೂಟೆ ಓಟಾಡ್ ಇನಾಂ ಪಡೆಯಿನಕ್ಲು ಮುದಾಸಿರ್ ಬೊಕ್ಕ ಮುಜೈಫ್. ಮೂಜಾನ್ಲ ಒಟ್ಟಿಗೆ ಒಟ್ಟಿಗೆ ಅಂಚನೆ ಎಡ್ಮನೆ ಕ್ಲಾಸ್ ಜೋಕ್ಲಿ ಅಂಚನೆ ಆಂಜೋಕ್ಲ ಉಪ್ಪಿನ ಮೂಟೆ ಓಟಾಡ್ ಇನಾಂ ಪಾಡಿ ನಕಲು ಮಿಥುನ್ ಬೊಕ್ಕ ಅನಾಸ್. ಮೋಕ್ಷಿತ ಯಶಿಕ. ಒರ್ಮನೆ ಕ್ಲಾಸ್ ಜೋಕ್ಲೆ ನಡತಿನಂಚಿನ 3 ಕಾಲಿನ ಓಟ ಪೊಂಜೋಕ್ಲಿನ ವಿಭಾಗಗಳು ಇನಾಂ ಪಡಿನಕಲು ಅಂಕಿತ ಬೊಕ್ಕ ತ್ರಿಷಾ. ಆಂಜೋಕ್ಲೆನ ಕಂಬಳ ಓಟಾಡ್ ಪ್ರಶಸ್ತಿ ಪಡಿನಕಲು ಸಿರಾಜುದ್ದೀನ್ ರಿಫಾಯಿ ಬೊಕ್ಕ ಮುಸ್ತಫಾ. ಅಂಕಿತ ರೈಫ್ ಮಾತ್ರ ಬೈದಿನಿ, ರಿಫಾಯಿ ಮಾತ್ರ ಬೈದಿನಿ, ರಿಫಾಯಿ ಮಾತ್ರ ಬೈದಿನಿ. ಅಂಚನೆ 10ನೇ ಕ್ಲಾಸ್ ಜೋಕ್ಲೆಗ್ ಪೊಂಜೋಕ್ಲೆ ನಡ್ತೀನಿ ಅಂಚಿನ ಮ್ಯೂಜಿಕ್ ಕಾರ್ದ ಓಟಾಡ್ ಇನಾಂ ಪಡಿನಕ್ಲು ತೈಬಾ ಬೊಕ್ಕ ಹಸೀನಾ. ಆಂಜೋಕ್ಲೆ ನಡತಿನಂಚಿನ ಕಂಬಳ ಓಟ ಸ್ಪರ್ಧೆಡ್ ವಿನ್ ಆಯ್ನಕಲು ಶಶಾಂಕ್ ಉತ್ತಮ್ ಬೊಕ್ಕ ಸೃಜನ್. ಜುಬೈರ್ ಸರ್ಗೆ ಧನ್ಯವಾದಗಳು. ನನ್ನ ದುಂಬುದ ಅಂಚನೆ ಸೆಕೆಂಡ್ PUC ಸೈನ್ಸ್ ವಿಭಾಗಡು ನಡತಿನಂಚಿನ ನಾನ್-ಡಿ ಗೇಮ್ಸ್ ಪಂಪನೇಟ್ ಇನಾಂ ಪಡಿನಾರ್ ಐಷತುಲ್ ಮಿಸ್ರಿಯಾ. ಶಾನಿದ್ ಅಂಚನೆ ಫಸ್ಟ್ PUC ಕಾಮರ್ಸ್ ಶೂಟಿಂಗ್ ಇನ್ ದ ವಿಕೆಟ್ ಗೇಮ್ಡ್ ಬಹುಮಾನ ಪಡಿನಾರ್ ಶಾನಿದ್. ಶೂಟಿಂಗ್ ಇನ್ ದ ಬಾಲ್ ಐಟ್ ಪ್ರಶಸ್ತಿ ಪಡಿನಾರ್ ಪ್ರಶಾಂತ್. ಇನಾಮು ಪಟ್ಟುನ ಕಾರ್ಯಕ್ರಮ ಕಜ್ಜುನು ನಡಪಾದುಕೊರ್ನ ಶ್ರೀ ಶಿಶಿರಿಂಬೆರೆಗು ಸೊಲ್ಮೆಲು ನನ್ನ ದುಂಬಾಗ್ ಕರಿನ ಶುಕ್ರವಾರದಾನಿ ನಮ್ಮ ವಲಯದ ಪ್ರತಿಭಾ ಕಾರಂಜಿ ಪನ್ಪುನ
ಪ್ರತಿಭಾ ಕಾರಂಜಿ ಚೇಳೂರು ಶಾಲೆಡ್ ನಡತುಂಡು. ನಮ್ಮ ಶಾಲೆದ ಜೋಕುಲು ಮಸ್ತ್ ಪ್ರಶಸ್ತಿಲೆನು ಗೆಂದಿದೆರು. ಅವೇನು ನಮ್ಮ ಇತ್ತ ಪಟ್ಟೆರೆಗುಲ್ಲ ಸುಮಾರು ಇರುವ ಪ್ರಶಸ್ತಿ ಬೊಕ 5 ಜೋಕುಲು ತಾಲೂಕು ಮಟ್ಟಗೂ ಆಯ್ಕೆ ಆತೇರು. ಪನಿಯರ ಮಸ್ತ್ ಖುಷಿ ಆಪುಂಡು. ಈ ಕಾರ್ಯಕ್ರಮನು ನಮ್ಮ ಶಾಲೆದ ಟೀಚರ್ ಶ್ರೀಮತಿ ಶಿಲ್ಪಾಂಬೇರು ನಡಪಾದು ಕೊರಡು ಪಂದು ಕೇನೊನ್ವೆ. ಪ್ರತಿಭಾ ಕಾರಂಜಿ ಸ್ಪರ್ಧೆಡು ಎಂಕ್ಲ ಜೋಕುಲ್ ಭಾಗವಹಿಸದು ಕೆಲವು ಇನಾಮುಲೆನು ಗೆಂದದು ತಾಲೂಕು ಮಟ್ಟಗೂ ತೇರ್ಗಡೆ ಪಡೆಯೊಂದರ್ ಪಂಡ್ರೆ ಭಾರಿ ಖುಷಿ ಆಪುಂಡು. ಈ ಜೋಕುಲ್ನ ಭವಿಷ್ಯ ಉಜ್ವಲವಾದು ಪಂದು ನಮ್ಮ ಆ ದೇವೇಡ ನಟ್ಟೋನ್ಗ ಇತ್ತೆ ಜೋಕುಲ್ನ ಪುದರ್ನು ಲೆಪ್ಪೆರೆಪ್ಪ ಹೊಂದುಲ್ಲೆ ಇದಕ್ಕೆ ನಮ್ಮ ಸಂಸ್ಥೆದ ಗುರಿಕರ್ ಆಯ್ನ ಡಾಕ್ಟರ್ ಮಂಜುನಾಥ್ ರೇವನ್ಕರ್ ಸಾರ್ ಇನಾಮ್ ಕೊರಡು ಪಂಡದಕ್ಕೆ ಏನೊಂದುಲ್ಲ ಸುರುಕಾದ ಆರ್ಯ ಭಕ್ತಿಗೀತೆ ಸುರುತ ಸ್ಥಾನ ಅಭಿನಯ ಗೀತೆ ಮುಜಿನೆ ಸ್ಥಾನ ಪಡೆಯುಂದೇರು ಅಂಚನೆ ಮೇರೆ ತಾಲೂಕು ಲೆವೆಲ್ಗಳ ಸೆಲೆಕ್ಟ್ ಆತಿರು. ಅಪೂರ್ವ ಲಕ್ಷ್ಮಿ ಧಾರ್ಮಿಕ ಪಠಣ ಸಂಸ್ಕೃತಡ್ ಸುರುತ ಸ್ಥಾನ ಸಂಸ್ಕೃತ ಕಂಠಪಾಠಡ್ ತೃತೀಯ ಸ್ಥಾನನು ಪಡೆಯುಂದೇರು. ಶರಣ್ಯ ಅಂಬೇರು ಜನಪದ ನೃತ್ಯಡ್ ಮುಜಿನೆ ಸ್ಥಾನನ ಧಾರ್ಮಿಕ ಪಠಣ ಸಂಸ್ಕೃತಡ್ ಮುಜಿನೆ ಸ್ಥಾನನು ಪಡೆಯುಂದೇರು. ಕೀರ್ತನ ಭಕ್ತಿ ಗೀತೆಡ್ 2ನೇ ಸ್ಥಾನ ఒక ಅಭಿನಯ ಗೀತೆಡ್ ಸುರುತ ಸ್ಥಾನನು ಪಡೆಯುಂದೇರು. ದೇಶಭಕ್ತಿ ಗೀತೆಡ್ ಕೀರ್ತನ ಮುಜಿನೆ ಸ್ಥಾನನು ಪಡೆಯುಂದೇರು. ಅವರಿಗೆ ಕೀರ್ತನಗೆ ಪೃಥ್ವಿ ತುಳು ಕಂಠಪಾಠಡ್ ಸುರುತ ಸ್ಥಾನನು ಪಡೆಯುಂದೇರು. ಅಫೀಫಾ ಹಿಂದಿ ಕಂಠಪಾಠಡ್ ಸುರುತ ಸ್ಥಾನನು ಪಡೆಯುಂದೇರು. ಆಯಿಷತ್ ಶಜಾ ಚಿತ್ರಕಲೆಟ್ 2ನೇ ಸ್ಥಾನ ಕ್ಲೈ ಮಾಡೆಲಿಂಗ್ಡ್ ಮುಜಿನೆ ಸ್ಥಾನನು ಪಡೆಯುಂದೇರು. ಸಾನಿಕಾ ಆಶುಭಾಷಣಡ್ ಮುಜಿನೆ ಸ್ಥಾನ ಪಡೆಯುದೇರು. ಕೃತಿ ಲಘು ಸಂಗೀತ 2ನೇ ಸ್ಥಾನನು ಪಡೆಯುಂದೇರು. ಶಿಫಾ ಕನ್ನಡ ಕಂಠಪಾಠ 2ನೇ ಸ್ಥಾನನು ಪಡೆಯುಂದೇರು. ಅನಿಕ್ಷಾ ರಿಮಾ ಡಿಸೋಜಾ ಕೊಂಕಣಿ ಕಂಠಪಾಠಡ್ ಮುಜಿನೆ ಸ್ಥಾನನು ಪಡೆಯುಂದೇರು. ತನ್ವಿ ತುಳು ಕಂಠಪಾಠಡ್ ಮುಜಿನೆ ಸ್ಥಾನನು ಪಡೆಯುಂದೇರು. ಕೃತಿ ಕ್ಲೈ ಮಾಡೆಲಿಂಗ್ಡ್ ಮುಜಿನೆ ಸ್ಥಾನನು ಪಡೆಯುಂದೇರು. ಅಬ್ದುಲ್ ರಾಫಿ ಕವ್ವಾಲಿ 2ನೇ ಸ್ಥಾನನು ಪಡೆಯುಂದೇರು. ಫಜಲ್ ರಹಮಾನ್ ಕವ್ವಾಲಿಡ್ 2ನೇ ಸ್ಥಾನನು ಪಡೆಯುಂದೇರು. ಯಾಸಿಕ್ ಮುಬೀನ್ ಕವ್ವಾಲಿಡ್ 2ನೇ ಸ್ಥಾನನು ಪಡೆಯುಂದೇರು. ಮೊಹಮ್ಮದ್ ಮುದಾಶಿರ್ ಕವ್ವಾಲಿಡ್ 2ನೇ ಸ್ಥಾನನು ಪಡೆಯುಂದೇರು. ಮೊಹಮ್ಮದ್ ಮುಜಾಹಿಬ್ ಕವ್ವಾಲಿಡ್ 2ನೇ ಸ್ಥಾನನು ಪಡೆಯುಂದೇರು. ಮೊಹಮ್ಮದ್ ಅನಾಸ್ ಕವ್ವಾಲಿ 2ನೇ ಸ್ಥಾನ. ಲಕ್ಷಿತಾ ದೇಶಭಕ್ತಿ ಗೀತೆಡ್ 2ಯ ಸ್ಥಾನನು ಪಡೆಯುಂದೇರು. ನವಮಿ ದೇಶಭಕ್ತಿ ಗೀತೆ 2ಯ ಸ್ಥಾನ ಪಡೆಯುಂದೇರು. ದೀಪ್ತಿ ದೇಶಭಕ್ತಿ ಗೀತೆ 2ನೇ ಸ್ಥಾನನು ಪಡೆಯುಂದೇರು. ಪ್ರತೀಕ್ಷಾ ದೇಶಭಕ್ತಿ ಗೀತೆ 2ನೇ ಸ್ಥಾನ.
ಐನಡು 2ನೇ ಸ್ಥಾನ ಪಡೆಯೊಂದೇರು. ಝೈಬಾ ಜನಪದ ನೃತ್ಯ 2ನೇ ಸ್ಥಾನ. ಸಲ್ವಾ ಜನಪದ ನೃತ್ಯ 2ನೇ ಸ್ಥಾನ. ಶ್ರೀನಿಧಿ ಜನಪದ ನೃತ್ಯ 2ನೇ ಸ್ಥಾನ. ಪ್ರಾಪ್ತಿ ಜನಪದ ನೃತ್ಯ 2ನೇ ಸ್ಥಾನ. ಇನಾಮ್ ಕೊರ್ನ ನಮ್ಮ ಸಂಸ್ಥೆದ ಗುರಿಕಾರಾಯನ ಮಂಜುನಾಥ್ ಸರ್ ಮೇರೆಗೆ ಸೊಲ್ಮೆಲು. ಪ್ರತಿಭಾ ಕಾರಂಜಿಡು ಮಟ್ಟುಗುಲ ಸೆಲೆಕ್ಟ್ ಆಯ್ಕೆ ಆವುಡು ಪಂಡದು ಆಶಯನು ದಿಯೋನ ನಮ್ಮ ಶಾಲೆದ ಜೋಕುಲೆನ SSLC ಜೋಕುಲೆನ 100% ರಿಸಲ್ಟ್ ಬೋಡಾದು ನಮ್ಮ ತಾಲೂಕು ಮಟ್ಟದ ಬಂಟ್ವಾಳ ತಾಲೂಕುದ ಶಿಕ್ಷಕರ ಸಂಘರ್ದು ನಮಕೊಂಜಿ ಪ್ರೈಸ್ ಇನಾಮು ಬೈದಂಡು ಇಂದಿನ ಕರಿನ ವರ್ಷ SSLCಗೆ ಪಾಠ ಮಲ್ತಿನಂಚಿನ ಸೋಷಿಯಲ್ ಟೀಚರ್ ಬಣ್ಣ ಸಮಾಜ ವಿಜ್ಞಾನ ವಿಭಾಗದ ಟೀಚರ್ ಉಷಾಂಬೇರು ನಮ್ಮ ಸಂಸ್ಥೆದ ಗುರಿಕಾರರಿಗೆ ಕೊರಡು ಪಂಡದು ಕೇನೊಂದುಲ್ಲೆ. ಸೋಲ್ಮೇಲು ಈ ಸಾಧನೆ ನನ್ನೆಲ್ಲ ಮುಂದುವರಿಯಡು ಪಂಡದು ಕೇನೊಂದುಲ್ಲ. ನಮ್ಮ ಇತ್ತ ಕೆಲವೊಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ತುಯ್ಯರೆಗೆ ಉಳ್ಳ ನಮ್ಮ ಜೋಕುಲು ಕಾರ್ಗ ಗೆಜ್ಜೆ ಕಟ್ಟದು ನಲಿಪೆರ ತಯಾರಾದ ಉಳ್ಳೇರು ನಮ್ಮ ಕಜ್ಜೋಡು ಇಪ್ಪುನ ಬೆನ್ನೇರು ನಮ್ಮ ಒಟ್ಟಿಗೆ ಈ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ಪುಡು ಪಂಡದು ಮದಿಮಾಲೆನ ಪೊರ್ಲುನು ನಲಿತದು ಪಂಡ್ರೆ ಬರೊಂದುಲ್ಲೇರು ಜೋರಾಯನ ತಾಟಿ ಬೊಟ್ಟುದು ಅಕ್ಲೇನ ಪ್ರೋತ್ಸಾಹ ಮಲ್ಪುಡು ಪಂಡದು ಕೇನೊಂದುಲ್ಲೆ. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಕಡಲದ ಕರೆ ಬರಿಟು ಮಡಲದ ದೊಂಪದಡಿಟು ಮದಿನೇದ ಐತ ಸಿಂಗಾರ ಪಾಡಲೇ ಸೇಸೆ ನಿಕುಲು. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಪೂಜಲ್ಲಿ ಸಿಂಗಾರ ದುಡಿಟು ತೆಲಿಕೆ ಸಂಪಿಗೆ ಐಸಿರೋ ಬ್ಯಾಂಡ್ ವಾದ್ಯ ಕೊಂಗು ಕಲಸ ಪೂರ ಭಾರಿ ಜೋರುಯೇ ಜನಜಾತ್ರೆ ಒರ್ಮೆ ಸೇರು ದಾಂಡು ಜಾರು ನಿಲಿಕೆಯೇ ಕಣ್ಣರಕ್ಕೆ ತಕ್ಕ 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 ಪಂಡು ನಾಡು ಮುಂಡು ಮದಿಮಾಯ ಉಂಡು ಇಂದು ಆರೇ ನಿನ್ನ ಗುರಿಕಾರೇ. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಬನ್ನಗ ಪನ್ನೀರು ತಲಿಪುಲೆ ದಾರೆದ ಪೊರ್ತುಗು ಬೆಡಿ ಮರ್ದು ಪುಡಪುಲೆ
முட்டானே ನನಗಳಿಗೆ ಆಂಡ್ ಆಂಡ್ பொண்ணு மாலை பகப்புரே மன்மே பள்ளி கூடலே பொச்சி பள்ளி ಬಾಲೆ ಮೆನ್ಕೊಂಡುಂಡು ನಾಚಿಗೇಡುದಾನೆ ಮೋನೆ ಪಾಡಲೇ ಸೇಸೆ ನೀಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾ ನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾ ನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾ ನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾ ನೋಡು ಸಾರ ರಂಗೋಲಿ. ಒಂದು ಇತ್ತೆ ನಮ್ಮ ಕಾತೊಂದಿಪ್ಪು ನಂಚಿನ ಮಲ್ಲಬಿನ್ನೆ ನಮ್ಮ ಈ ಗರ್ಧದ ಗಮ್ಮತ್ತದ ಮಲ್ಲಬಿನ್ನೆರು ನಮ್ಮನ್ನು ಬತ್ತದ ಸೇರೇರ ಉಳ್ಳೇರಿತ್ತೆ ಶ್ರೀ ದಯಾನಂದ್ ಕತ್ತಲ್ ಸರ್ ಇತ್ತೆ ನಮ್ಮ ಕಜ್ಜೋಗು ಬತ್ತದು ನಮ್ಮನ್ನು ಉದ್ದೇಶಿಸದು ಪಾತೆರೆಗಳ ಉಳ್ಳೇರು ಅವೆರ್ದು ತುಂಬು ನಮ್ಮ ಒಂಜಿ ಜೋಕ್ಲೆನ ನಲಿಕೆಯನ್ನು ತೂಕ ನಮ್ಮ ಭಾಷೆಡು ಪಾಡ್ದಾನ ಜಾನಪದ ಸಾಹಿತ್ಯಗೂ ಸುರುತ ಮನೆ ಪಾಡುವ ಅಂಚೆನೆ ಕಂಡ ನಡ್ನಗ ಕಂಡ ದಪ್ಪುನಗ ಪಾಡ್ದನ ಪನ್ಪುನ ಯಕ್ಷಗಾನ ಭೂತ ಕೋಲ ಅಗಿಲು ತಮ್ಮನ ಪನ್ಪುನ ಆಚರಣೆಲು ನಮ್ಮ ತುಳುನಾಡು ನನಲ ಕಾಲ ಕಾಲಗೂ ನಡ್ತೊಂದುಂಡು ಈ ಮಾತ ಆಚರಣೆಯನ್ನು ನಮ್ಮ ಈ ಚಾವಡಿಡು ನಲಿತದು ತೋಜಾಯರೆಗು ನಮ್ಮ 7ನೇ ಕ್ಲಾಸ್ದ ಜೋಕುಲು ಡೆನ್ನಾನ ಸಿರಿ ಚಾವಡಿಡು ಪಂಡು ಬರೊಂದುಲ್ಲೆ. ನಮ್ಮ 1ನೇ ಕ್ಲಾಸ್ದ ಜೋಕುಲು ಬಾರಿ ಐಸರಡು ಪೊನ್ನು ಮಾಯೆ ಎಂಚ ಪಂದು ಮಾಯ ಕಡೊಂಜಿ ಪೊನ್ನ ಗಾಲಿ ಬೀಜಿಂಡು ಪಂದು ನಲಿಪೆರ ಬರೊಂದುಲ್ಲೆರು.
ಜೋಕ್ಲೆಗ್ ನಮ್ಮ 8ನೇ ಕ್ಲಾಸ್ದ ಜೋಕುಲು ಬಾಕ್ಯಾರ ಕಂಡೋಡು ಪನ್ಪಿನ ತುಳು ಪದಕು ಪಜ್ಜ ಪಾಡ್ರೆಗ್ ಬರೊಂದುಲ್ಲೆರ್ ಜೋರ ಆಯ್ನ ಚಪ್ಪಾಲೆ ಬೊಟ್ಟು ದಾಕ್ಲೆಗ್ ಪ್ರೋತ್ಸಾಹ ಮಲ್ಪೊಡು ಪಂಡು ಕೇಳಿ. ಸೋಲ್ಮೆಲು ಜೋಕುಲೆ ಇನಿತ ದಿನದ ಕೇಂದ್ರ ಬಿಂದು ಆಯ್ನಂಚಿನ ಈ ಲೇಸದ ಲೆಪ್ಪೊಲಿಗೆಗ್ ಓಕೆ ಎಂದು ಬತ್ತಿನ ಬಿನ್ನೇರ ಆಯ್ನ ಶ್ರೀ ದಯಾನಂದ್ ಕತ್ತಲ್ ಸರ್ ಇಮೇರು ನಮ್ಮೊಟ್ಟಿಗೆ ಒಲ್ಲೆರು. ನಮ್ಮ ಶಾಲೆದ ಗುರಿಕಾರ್ಯರಾಯ್ನ ಡಾಕ್ಟರ್ ಎಸ್ ಮಂಜುನಾಥ್ ರೇವನ್ಕರ್ ಆರ್ ಈ ಕಜ್ಜೋಗು ಅರೆನು ಲೆತ್ತೊಂದು ಬರಡು ಬಂದು ಕೇನೊಂದುಲ್ಲೆ ಅಂಚನೆ ಈ ಕಜ್ಜೋಡು ಉಪಸ್ಥಿತಿ ಇರುಪುನ ಮಾತಾ ಬಿನ್ನೆರೆಗಲ ಪಿರೋವರ ಎಂಗಲ್ ಮೋಕೆ ದಿಂಜಿನ ಸೋಲ್ಮೇಲೆನು ಸಂದಾಡೊಂಜಿ ದಿನ ಆಚರಣೆ ಪನ್ಪುನ ಪ್ರಶ್ನೆ ನಮ್ಮಡ ಮಾತೆರಡಲ ಉಂಡು. ಆಟಿದ ಕಾರ್ಯಕ್ರಮನು ನಮ್ಮ ಶಾಲೆಲಿಡದಾಯಿ ಆಚರಣೆ ಮನ್ಪೊಪ್ಪಂಡ ನಮ್ಮ ಜೋಕುಲು ದುಂಬಗ ನಮ್ಮ ಸಂಸ್ಕೃತಿನ ಆಚಾರ ವಿಚಾರಲೆನು ಪಸರಿಸಾಯರಿಗೆ ಉಲ್ಲೇರು. ನಮ್ಮ ಶಾಲೆಡು ಆಟಿದ ದಿನದ ಆಚರಣೆ ಮಲ್ಪುನಿ ಆಟಿದ ಆಚರಣೆ ವಿಚಾರ ಜೋಕ್ಲೆಗೆ ತೆರೆಯೋಡು ತಿಂಡಿ ತಿನಿಸಲೇನ ಮಲ್ತದ ಜೋಕ್ಲೆಗೆ ಅವೇನು ಪರಿಚಯ ಮಲ್ಪೊಡು ದಾಯಪಂಡ ಜೋಕುಲು ದುಂಬಾಗ ನಮ್ಮ ಸಂಸ್ಕೃತಿನ ಒರಿಪಾವುಡು ಪನ್ಪುನಂಚಿನ ಆಶಯಡು ನಮ್ಮ ಆಟಿಡೊಂಜಿ ದಿನ ಪನ್ಪುನ ಕಾರ್ಯಕ್ರಮನು ವಹಿಸೊಂದುಲ್ಲ. ಈ ಕಾರ್ಯಕ್ರಮಕ್ಕೂ ಬಿನ್ನೆರಾದ ಬತ್ತಿನ ಶ್ರೀ ದಯಾನಂದ್ ಕತ್ತಲ್ ಸರ್ ಎಂಬೆರೆನು ಪರಿಚಯ ನಮಕ್ ಮಲ್ಪೆರಿಗಿತ್ತ ನಮ್ಮ ಶಾಲೆದ ಅಜಯ್ ಎಂಬೆರು ಬರೊಂದುಲ್ಲೇರು.
ದಯಾನಂದ್ ಜಿ ಕತ್ತಾಲ್ ಸರ್ 92.7 ಬಿಗ್ FM ನಲ್ಲಿ 5 ವರ್ಷಗಳ RJ ಆಗಿ ಬೊಳ್ಳಿ ಬೊಲ್ಪು ಕಾರ್ಯಕ್ರಮ ಮತ್ತು ನಮ್ಮ ಟಿವಿಯಲ್ಲಿ ಮೂಡಿಬರುವ ದೈವದ ನಡೆ ಚಾವಡಿ ಕಾರ್ಯಕ್ರಮಗಳು ನಂಬರ್ 1 ಸ್ಥಾನ ಗಳಿಸಿರುತ್ತದೆ. 1000ಕ್ಕೂ ಮಿಕ್ಕಿ ಕಾರ್ಯಕ್ರಮ ನಿರೂಪಣೆ ಮತ್ತು ಉಪನ್ಯಾಸಗಳನ್ನು ಗೈದಿರುವ ಇವರಿಗೆ ತುಳುವ ಬೊಳ್ಳಿ ನಿರೂಪಣಾಗ್ರ ಶೇರ ಪ್ರಶಸ್ತಿಯನ್ನು ಪೇಜಾವರ ಶ್ರೀಗಳು ಮತ್ತು ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳಾದ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆಯವರು ನೀಡಿರುತ್ತಾರೆ. ಶ್ರೇಷ್ಠ ನಿರ್ದೇಶಕರಾದ ನಾಗಾಭರಣ ಸಹಿತ ರಾಷ್ಟ್ರೀಯ ಗಣ್ಯರಿಂದ 2016ರ ರಾಷ್ಟ್ರೀಯ ಲೋಕಕಲಾ ಪುರಸ್ಕಾರ ಪಡೆದಿರುವುದು ನಮಗೆ ಹೆಮ್ಮೆ. ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಜನಪದ ಸಾಹಿತ್ಯದಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ನೀಡಿ ಗೌರವಿಸಿರುತ್ತಾರೆ. ಸ್ವಸ್ತಿಕ್ ಶ್ರೀ ರಾಜ್ಯ ಪ್ರಶಸ್ತಿ 2 ಬಾರಿ ದುಬೈ ವಿಶ್ವ ತುಳು ಸಮ್ಮೇಳನದಲ್ಲಿ ಪಾಲ್ಗೊಂಡು ಅಲ್ಲಿ ನಾಡಿನ ಶ್ರೇಷ್ಠ ವಿದ್ವಾಂಸರೊಂದಿಗೆ ಸಂವಾದದಲ್ಲಿ ಪಾಲ್ಗೊಂಡು ಹೆಸರಾಂತ ಉದ್ಯಮಿ BR ಶೆಟ್ಟಿ ಸಹಿತ ಗಣ್ಯರಿಂದ ವಿಶ್ವ ತುಳು ಸಮ್ಮೇಳನದ ಸವ್ಯಸಾಚಿ ಎಂಬ ಸನ್ಮಾನ ಪಡೆದಿರುತ್ತಾರೆ. ಬಹ್ರೇನ್ನಲ್ಲಿ ಡಾಕ್ಟರ್ ಶಿವರಾಜ್ ಕುಮಾರ್ ಕನ್ನಡ ಖ್ಯಾತ ಚಲನಚಿತ್ರ ನಟ ಇವರೊಂದಿಗೆ ಕಾರ್ಯಕ್ರಮ ಕೊಟ್ಟು ಅಲ್ಲಿ ಪುರಸ್ಕೃತವನ್ನು ಪಡೆದಿರುತ್ತಾರೆ. ಮುಂಬೈ ವಿಶ್ವವಿದ್ಯಾನಿಲಯದಲ್ಲಿ ಉಪನ್ಯಾಸವನ್ನು ಕೊಟ್ಟು ಇವರು ನಿಟ್ಟೆ ಯೂನಿವರ್ಸಿಟಿಯಲ್ಲಿ ವಿದೇಶರ ಸಹಿತ 175 ವೈದ್ಯರುಗಳಿಗೆ ತುಳುನಾಡಿನ ಆಷಾಢದ ವೈದ್ಯ ಪದ್ಧತಿಯ ಉಪನ್ಯಾಸ ನೀಡಿರುವುದು ಇವರ ವಿದ್ವತ್ತನ್ನು ಸಾರುತ್ತದೆ. ಏರಿಯ ಲಕ್ಷ್ಮೀನಾರಾಯಣರಂತಹ ಗಣ್ಯರು ಮುನ್ನುಡಿ ಬರೆದ ಇವರ ಆಟಿ ಎನ್ನುವ ಕೃತಿ ಈಗಾಗಲೇ ಬಿಡುಗಡೆಯಾಗಿ ಮಾರುಕಟ್ಟೆಯಲ್ಲಿರುತ್ತದೆ. ಪಿಂಗಾರ, ನೆಂಪ್ರ ತಂಜಿ ಇಂತಹ ಸ್ಮರಣ ಸಂಚಿಕೆಗಳನ್ನು ರಚಿಸಿ ಉತ್ತಮ ಯಕ್ಷಗಾನ ವೇಷಧಾರಿ, ತಾಳಮದ್ದಳೆ, ಅರ್ಥಧಾರಿ ವಾಗ್ಮಿ, ನಿರೂಪಕರಾಗಿರುತ್ತಾರೆ. ಇವರಿಂದ ತರಬೇತಿ ಪಡೆದ 5 ವರ್ಷದ ಬಾಲಕ ತಕ್ಷಿಲ್ ದೇವಾಡಿಗ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ಪಡೆದಿರುವುದು ಇವರ ಗುರುತ್ವಕ್ಕೆ ಒಂದು ಸಾಕ್ಷಿ. ಇಂತಹ ಅಭೂತಪೂರ್ವ ಸಾಧನೆಗೈದ ವ್ಯಕ್ತಿ ಇಂದು ನಮ್ಮಲ್ಲಿ ಅತಿಥಿಯಾಗಿ ಆಗಮಿಸಿರುವುದು ನಮ್ಮೆಲ್ಲರ ಸೌಭಾಗ್ಯವೇ ಸರಿ. ಈ ಗರ್ದದ ಲೇಸುಗು ಮಲ್ಲ ಬೆನ್ನೆರಾದ ಬತ್ತಿನ ಶ್ರೀ ದಯಾನಂದ್ ಕತ್ತಲ್ ಸಿರಂಬೆರೆನು ಮೋಕೆಡು ಎದುಕೊನೊಂದುಲ್ಲ. ಇಮ್ಮೆರೆಗೆ ನಮ್ಮ ಶಾಲೆದ ಗುರಿಕಾರ್ಯರ ಆಯ್ನ ಡಾಕ್ಟರ್ ಮಂಜುನಾಥ್ ಎಸ್ ರೇವನ್ಕರ್ ಎಂಬೆರು ಬಚ್ಚಿರ ಬಜ್ಜೆಯಿ ಕೊರ್ದು ಎದುಕೊನೋಡು ಪಂದಕ್ಕೆ ಏನೊಂದು ತುಳುನಾಡದ ಉದ್ದೀಪನ ಮಲ್ಪೆರ ಒಂಜಿ ಕ್ರಮ ಉಂಡು. ಅವೇ ತಾರಾಯ್ದ ಕೊಂಬುನು ಬುಡ್ಪಾದು ಅರಿಬಾರದಿಂಚಿನ ಕಲಶೆಡು ದೀಪುನ. ಇಂದು ದಾಯಪಂಡ ತಾರಾಯಿನ ಕಲ್ಪವೃಕ್ಷ ಪಂದ ಪನ್ಪೇರು. ಈ ಕೊಂಬುಡಿತ್ತಿನ ಪೂತೆಲಕನೆ ನಮ್ಮ ಪೂರ ಆಯುರಾರೋಗ್ಯದೊಟ್ಟಿಗೆ ಐಸಿರಿ ಸಂಪತ್ತು ನನಲಾತು ಒದಗಾಡ ಪನ್ಪುನ ಪ್ರತೀತಿ ಅಂಚಾದು ಚಾವಡಿಗ ರಂಗ ಕನತಿನ ಮಾತಾ ಬಿನೆರಡಲಕೇನೊಂದುಲ್ಲೆ ಸೂರ್ಯದೇವರು ಉದಿಪುನ ಪೊರ್ತುಗು ಉದ್ದೀಪನೆ ಮಲ್ತಿನ ನಮ್ಮ ಮಲ್ಲ ಬೆನ್ನೇರ್ ಆಯ್ನ ಶ್ರೀ ದಯಾನಂದ್ ಕತ್ತಲ್ ಸರ್. ಮಾಯದ ನಿಲೆಟ್ಟು ಮಣ್ಣದ ಕಲೆಟ್ಟು ಧರ್ಮದ ಒರುಟು ತುಳುವನಾಡದ ಒಲಿಮದತ ಕೊಡಿಯಡಿಟ್ಟು ನಮ್ಮನ ಮಾತಿರಲ್ಲ ತಾಂಕಂಡ ತಮ್ಮಲೆ ಅದೆ ಪೆದ್ದಂಡ ಅಪ್ಪೆ ಅದೆ ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರದು ಕಾಪುದಿದು ಕಾತೊಂದು ಬರ್ಪುನಂಚಿತ್ತಿನ ತುಳುವ ನೆಲತ ಕಾರ್ಣಿಕದ ಚಿತ್ತುಡೆಗು ನಮ್ಮ ನೀಟಪ್ಪ ಅಡ್ಡ ಬರೋಣ ಕಿಂಜ ಕಿಂಜ ಜೋಕುಲಿಡ್ದ ಬತ್ತನ ಎಲ್ಪ ಪ್ರಾಯದ ಪರಬೇರ್ವರೆ ಮುಟ್ಟೋಗುಲ ಇನಿ ಮಾತೆರಡ್ಲು ಒಂಜಿ ಸಂಶಯಾಸ್ಪದವಾಯಿನಂಚಿತ್ತನ ಒಂಜಿ ವಿಚಾರ ನಮ್ಮ ತುಳು ರಾಜ್ಯ ನಮ್ಮ ತುಳು ನಾಡು ಈ ತುಳುನಾಡದ ಉಳೈ ಜಗತ್ತದ ದೇವರೆ ಕೋಣೆ ಓವುಕೆ ಎನ್ನಗ ಭರತ ಭೂಮಿ ಆ ಭರತ ಭೂಮಿದ ದೇವರೆ ಕೋಣೆ ಓವುಕಂಡ ಭರತ ಭೂಮಿದ ಉಳೈದ ದೇವರೆ ಕೋಣೆ ಓವುಕೆ ಎನ್ನಗ ಅವು ತುಳುವ ನೆಲ ಅಂದ ಪಣಪೇರು ಈ ತುಳುವ ನೆಲಕ್ಕೆ ಬತ್ತಿನಂಚಿತ್ತಿನ ಪಾಶ್ಚಾತ್ಯರು ಅತ್ತುಂಡ ನಮ್ಮ ಪಿದೈದ ಒಂಜಿ ರಾಜ್ಯದ ಕುಲು ನಮ್ಮ ತುಳುವ ನೆಲಕ್ಕೆ ಬತ್ತಿನಕಲ ಪಣಪೇರು ಎಂಚಿನ ತುಳುನಾಡದ ಕಲಪ್ಪ ಮೊಕುಲೆಗೆ ಕಲ್ಲು ತುಯಿನಲ್ಪ ಪೂಪಾಡುಡು ಸಾನ ತುಯಿನಲ್ಪ ಅಡ್ಡ ಬುರುಡು ಗುಂಡ ತುಯಿನಲ್ಪ ಅಕಲಿಗೆ ತರೆತಗ್ಗಾವುಡು ಹಿರಿಯರ್ನ ಕಾರುಪತ್ತೋಡು ಒಂಜಾತ ಮೂಢನಂಬಿಕೆದ ಕುಲು ತುಳುವೇರು ಎಂದು ಪಣಪೇರು
ಒಂಜಿ ಮರ್ಗಿಲ್ಡ್ ನಮ್ಮ ಆಟಿ ತಿಂಗೊಳ್ಡು ಕರಿನ ದಿನ ಕರಿನ ಪಗ ನಾಗಗ ತನುಮೈಪುವ ನಮ್ಮ ನಾಗಗ ತನುಮೈಪುನಕ್ಕೆ ಬಾಕಿದಕ್ಕಲು ಪನ್ಪೇರೆ ಕಲ್ಲ ನಾಗನ ಕಂಡರೆ ಹಾಲ ನೆರೆಯುವರಯ್ಯ ದಿಟದ ನಾಗನ ಕಂಡರೆ ಕೊಲ್ಲೆಂಬರಯ್ಯ ಉಂಬ ಜಂಗಮ ಬಂದರೆ ಪೋಗೆಂಬರಯ್ಯ ಉಂಬದ ಲಿಂಗಕ್ಕೆ ಭೋವನವ ನೆರೆಯುವರಯ್ಯ ಪಂಡದೆ ನಮ್ಮ ನಾಗಾರಾಧನೆಯನ್ನು ದೂಷಣೆ ಮಲ್ಪೆ ಐತೊಟ್ಟಿಗೆ ತುಳುವ ನೆಲದ ದೈವಾರಾಧನದ ಬಗೆಟ್ ಬೇತೆ ಬೇತೆ ರೀತಿಯ ವಿಶ್ಲೇಷಣೆಲು ನಮ್ಮ ದೇಶದ ಉಳೈದ ಮಾಧ್ಯಮಲು ಅಪಪ್ರಚಾರ ಮಲ್ಪನವೆಂತೂಪ ಆಂಡ ಈ ತುಳುವ ನೆಲದ ಉಳೈದ ನಾಗಾರಾಧನೆ ದೈವಾರಾಧನೆ ದೇವತಾರಾಧನೆ ನೆತ್ತ ಉಳೈದ ವಿಶೇಷತೆ ದಾದ ನೆತ್ತ ಉಳೈದ ವಿಶೇಷತೆ ಅವು ನಮ್ಮ ಆಟಿ ತಿಂಗುಳುದ ಒಂಜಿ ಪೊಲಬುದ ಉಳೈ ನಂಗೆ ಅಡಂಗದುಂಡು ಈ ಭರತ ಭೂಮಿ ಅವು ವಿಶೇಷವಾದ ಭಗವದ್ಭಕ್ತಿದ ಆಗರ ಪಜ್ಜ ಪಜ್ಜುಗಳ ತೀರ್ಥಕ್ಷೇತ್ರಗಳಿನ ಮಠ ಮಂದಿರಗಳ ನಿತ್ತಿನಂಚಿತ್ತನ ಈ ಪುಣ್ಯ ಭರತ ಭೂಮಿ ಈ ಭರತ ಭೂಮಿದ ಕಾಶ್ಮೀರದ ಕನ್ಯಾಕುಮಾರಿವರೆ ಮುಟ್ಟು ಸಾವಿರ ಸಾವಿರ ಮಠ ಮಂದಿರ ಗುಡಿಗೋಪುರ ಚರ್ಚ್ ಮಸೀದಿಲುಲ್ಲ ಅವಳು ಭೂಕಂಪ ಹಾಪುಂಡು ಸುನಾಮಿ ಬರ್ಪುಂಡು ಪ್ರಕೃತಿ ವೈಚಿತ್ರ ನಡಪುಂಡು ಕರಿನ ಕೆಲವು ವರ್ಷ ದುಂಬು ಬಾರಿ ಮಲ್ಲ ಸುನಾಮಿ ಬತ್ತುಂಡು ಉತ್ತರ ತತ್ತರಾಂಡು ಮಾಧ್ಯಮಲು ಬಿತ್ತರಾಂಡು ಸಾವಿರ ಸಾವಿರ ವರ್ಷದ ತಫಫಲುಕಲಿನ ಲೋಕದ ಭಕ್ತರಿಗೆ ಪಟ್ಟುವೆ ಎಂದು ಪಂಡಿನಂಚುತ್ತೇನ ಮಂತ್ರಾಲಯದ ರಾಘವೇಂದ್ರ ಸ್ವಾಮಿನ ಮಠರ್ದು ಶೋಭಾ ಕರಂದ್ಲಾಜೆ ವಿಮಾನುಡು ಅಲ್ತ ಸ್ವಾಮಿಲಿನ ಕೊನೆ ನಮ್ಮ ತುಯ್ಯ ಒಂಜಿ ಮಸೀದಿದ ಉಳೈ ಪುನಃಪೂರ್ಣ ತುಯ್ಯ ಪೊಟ್ಟ ಪಣುಪುನ ಚರ್ಚಿದುಲೈ ಪುನಃಪೂರ್ಣ ತುಯ್ಯ ಅಂಡ್ ಆಲೋಚನೆ ಮಲ್ಪುಲೆ ಬಂದುಳೆ ರಾಮೇಶ್ವರ ಗಡಿರ್ದ ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿರ್ದ ಅಂಕೋಲ ಗಡಿ ಮುಡೈ ಘಟ್ಟ ಪಡ್ಡಾಯಿ ಕಡಲು ಒಂದು ತುಳು ರಾಜ್ಯದ ಸೀಮೆ ಈ ತುಳು ರಾಜ್ಯದ ಸೀಮೆಡು ನಮ್ಮ ಆನಿದ ಉತ್ತರ ತತ್ತರಾಯಿನ ವರೆಮುಟ್ಟುಗಳ ನಮ್ಮ ನೆಲಟ್ಟು ಭೂಕಂಪ ಸುನಾಮಿ ಪ್ರಕೃತಿ ವಿಕೋಪ ನಡುತ್ತುದಿದ್ದಾರೆ ನಮ್ಮ ಸರಿ ಆಲೋಚನೆ ಮಲ್ಪುಲೆ ನಮ್ಮ ಕೈತಲ್ದ ರಾಜ್ಯ ತಮಿಳ್ನಾಡು ಆ ತಮಿಳ್ನಾಡು ಅಪ್ಪೆ ಮುಖ್ಯಮಂತ್ರಿ ಆದಿತ್ತೇರು ಏಪತ್ತುಂಡ್ಲ ನೀರು ನೀರು ನೀರೆಂದು ಬಬ್ಬೆದಿ ಹೊಂದಿತ್ತೇರು ರಾತ್ರೋರಾತ್ರಿ ನಮ್ಮ ರಾಜ್ಯದ ನೀರು ಬಿಡುಪುನ ವ್ಯವಸ್ಥೆ ವರೆ ಮುಟ್ಟಗಳ ಚದಿ ಕಟ್ಟಿಯರು ಒಂಜಿ ದಿನ ಅವ್ಯಕ್ತವಾಯಿನ ಚೆತ್ತನ ಶಕ್ತಿಗೆ ಬೇಜಾರಂಡದನ್ನ ಆ ದೇವರ ಮದೆಟ್ಟುಂತಿನ ದೇವರ ಬಂಡರೆ ನಿಕ್ಕ ನೀರತ್ತ ಮಗ ಏತ ನೀರು ಬೋಡೊಂದು ವರಾನೆ ನೀರು ಬಿಡಿಯರು ತಮಿಳ್ನಾಡು ಕೊಚ್ಚೊಂದು ಬೋಡು ತುಳೆ ಪ್ರಕೃತಿ ಮುನಿಂದಂಡಾಯ್ಕಿ ಏರ್ಲ ಎದುರಜ್ಜಿ ಈ ತುಳುವ ನೆಲದ ಉಳೈ ಒಂಜಿ ಮರ್ಗಿಲಿಡ್ದಿತ್ತೆ ನಮ್ಮಂಚಿ ಪ್ರಕೃತಿ ಮುನಿಯೊಂದು ಬರೊಂದುಂಡು ಒಂಜಿ ಮರ್ಗಿಳ್ಳು ಕೇರಳ ಒಂಜಿ ಮರ್ಗಿಳ್ಳು ಕೊಡಗು ಒಂಜಿ ಕಾಲುಡೊಂದು ತುಳು ರಾಜ್ಯನೇ ಆದಿತ್ತಂಡು ರಾಮೇಶ್ವರದ ನೀಲೇಶ್ವರ ನೀಲೇಶ್ವರದ ಅಂಕೋಲ ಒಂದು ತುಳು ರಾಜ್ಯ ಆದಿತ್ತಂಡು ಭಾಷಾವಾರು ಪ್ರಾಂತ್ಯ ರಚನೆ ಆಯಿ ಬುಕ್ಕ ಒಂದು ಕನ್ನಡ ರಾಜ್ಯ ಅಂದಾಂಡು ಐದು ದುಮ್ಮದು ತುಳು ರಾಜ್ಯ ಆದಿತ್ತಂಡು ನೆಕ್ಕ ಬೋರ್ತಿನಾತೆ ನಿದರ್ಶನರು ತುಳುನಾಡದ ನುಡಿಕಟ್ಲೆಡ್ ತಿಕ್ಕೊಂಡು ಸಂಧಿಪಾರ್ದ ತಿಕ್ಕೊಂಡು ಒಂಜಿ ವರ್ಗಿಲ್ಡ್ ಕೇರಳದ್ದು ಕೊಡಗುರ್ದು ನಂಗೆ ಪ್ರಕೃತಿ ವಿಕೋಪ ಆಯರೆ ಕಾರಣದಾದ ಕಾರಣ ನಮ್ಮ ಅಜತತ್ತೊಂದುಳ್ಳ ತುಳುವೇರು ಅಜತತ್ತೊಂದುಳ್ಳ ಓಲು ದೈವಾರಾಧನೆ ನಡಪುಂಡ ಓಲು ನಾಗಾರಾಧನೆ ನಡಪುಂಡ ಓಲು ತುಂಬಿನಂಚಿತ್ತನ ಭೂಮಿಗೆ ಪೆದ್ದಿನಂಚಿತ್ತನ ಅಪ್ಪೆಮ್ಮಗೆ ಸಂಸ್ಕಾರ ಕುರ್ಪುನಂಚಿತ್ತನ ಗುರುಕಲೆಗೆ ಋಣಿ ಆದಿಪ್ಪನ ಅಂಚಿತ್ತನ ನೆಲದ ಭೂಕಂಪ ಸುನಾಮಿ ಪ್ರಕೃತಿ ವಿಕೋಪ ನಡಪುಜಿ ನಮ್ಮ ನೆಲದ ಒಂಜೊಂಜಿ ಆರಾಧನೆದ ಪಿರವುಡು ಐತ ಉಳೈ ವೈಜ್ಞಾನಿಕ ಮಹತ್ವ ಅಂಚಿತ್ತಿನ ಶ್ರೇಷ್ಠವಾಯಿನಂಚಿತ್ತಿನ ತುಳುವ ನೆಲದ ಕಾರ್ಣಿಕದ ಸತ್ಯೊಳಗೆ ನಮ್ಮ ಮಾತಿರಲ ನೀಟಪಡ್ಡ ಬುರುಗ ಮತ್ತರ್ಮಿಡ ವಾಲಗಾಯಿನಂಚಿತ್ತನ ಮಾತ ಗುರುಕರ್ಮೆದ ಜನಕಲಿಗೆ ಕ್ಷೇತ್ರದ ಗುರುಕಾರ್ಯರ ಸಹಿತವಾದ ಮಾತಿರಗಲ ಯಾನೋ ತೋಳೋಯ್ತು ಸಲ್ಮ ಸಂದೈತ ಮಂಟೊಂದುಳ್ಳೆ ಸೇರ್ದಿನಂಚಿತ್ತನ ಮೋಕಿದ ವಿದ್ಯಾರ್ಥಿ ಮಿತ್ರರಿಗೆ ಸೇರ್ದಿನಂಚಿತ್ತನ ಮಾತ ಶಿಕ್ಷಕ ಶಿಕ್ಷಕೇತರ ವೃಂದದ ಕೆಲೆಗೆ ಸೇರ್ದಿನಂಚಿತ್ತನ ಮಾತ ಅಭಿಮಾನಿ ಬಂಧುಳೆಗೆ ನಿಖಿಲ ಮೋಕಿದ ತುಳುವ ಬುಳ್ಳಿ ದಯಾನಂದ ಕತ್ತಲ್ ಸರ್ ಯಾನ ಮಲ್ಲ ಸುಲ್ಮೇಲನ ಸಂದೈತ ಮಂಟೊಂದುಳ್ಳೆ ಯಾನ ತುಳುನಾಡದ ದೈವಾರಾಧನದ ಉಳೈ ಆಟಿ ತಿಂಗಳದ ತಿರ್ಲದೊಟ್ಟಿಗೆ ಒಂದು ವಿಶೇಷವಾಯಿನಂಚಿತ ನುಡಿಕಟ್ಟುಂಡು ಈ ನುಡಿಕಟ್ಟೆ ಓಡೆ ಮುಟ್ಟ ಒಂಜಿ ಸತ್ಯ ಕೆಂಡ ಇನಿಕ್ಲ ಸ್ಫುಟಾದುಂಡು ಕೆಂಡ ಅವು ಏತ ಅದ್ಭುತ ಆದುಂಡು ಕೆಂಡ ಅವು ನಿಖಿಲದರು ಬುಡ್ಪವೆ ತುಲೆ ಅಡ್ಡಂದ ಗೆಲ್ಲು ನುರಿನಗ ಪಂಡದಾದ ಗುಂಡು ಕಲ್ಲು ಪೊಡಿಯಾನಗ ಪೆತ್ತ ಕಂಜಿ ಸಯ್ಯುಂಗುಳಾನಗ ಗರ್ಭವತಿ ಪೊಣ್ಣನ ಗರ್ಭವುಡೇರ್ನಗ
ಸತ್ಯತ್ತಿನಾಯಿ ಒತ್ತುದು ಬಾಯಿತ್ತಿನಾಯ ಬೆಳಗನಗ ಈ ಐನ ತತ್ವಗ ಲೋಕದ ಜನಮಂದೆ ತತ್ತಂಡ ಅವ್ಯಕ್ತವಾಯಿನಂಚೆತ್ತನ ಒಂಜಿ ಶಕ್ತಿ ಗಟ್ಟೊಡು ಸಿರಿಮಡಿ ಸಮುದ್ರಡು ಸಿರಿಪಾದ ತನ್ನ ಬಿರುಬಗರಿ ಪತ್ತುಣಿ ಪ್ರಕೃತಿದ ಬಿದೆಮುತ್ತಾವುಂಡು ಅಡ್ಡಂದ ಗೆಲ್ಲು ನುರಿನಗ ಬನ್ನದಾದ ಕೆಂಡ ಪ್ರಕೃತಿ ನಾಶ ಅನ್ನಗಂದರ್ಥ ಗೆಲ್ಲು ಬಂಡ ಪ್ರಕೃತಿ ನಾಶ ಅನ್ನಗಂದರ್ಥ ಗುಂಡು ಕಲ್ಲು ಪೊಡಿಯಾನ ಬನ್ನಗ ಈ ಭೂಮಿ ಅಡಿಕ ಆಧಾರವಾದ ಗುಂಡು ಕಲ್ಲುಂಡು ಆ ಗುಂಡು ಕಲ್ಲು ಪೊಡಿಯಾನಂದ ಭೂಮಿ ಅವು ಅತಂತ್ರಾಂಡ್ ಇನಿ ದುಂಬದ ಕಾಲದ ಗುಡ್ಡದ ಮಿತ್ತದ ಮೇಲುವಸರ ನಮ್ಮ ಪರೊಂದಿತ್ತ ಮೇಲುವಸರ ಜತ್ತಿನವು ಗುಡ್ಡೆರ್ದು ಜತ್ತು ಬತ್ತಿನಂಚೆತ್ತನ ಆ ನೀರು ತೋಡು ಕಿರೆ ಪಲ್ಲ ತುದೆ 5 ಒಕ್ಕ ಕಡಲಿಗೆ ಸೇರುನಂಚೆತ್ತನ ಕ್ರಮ ನಮಕ್ ನೀರದ ಆಶ್ರಯ ತೋಡು ಕಿರೆ ಪಲ್ಲ ತುದೆ ನೆಕ್ಕ ಕಟ್ಟ ಕಡದ ನೀರಿನ ಕಲಸೊಂದಿತ್ತ ಕಟ್ಟ ಕಡೆತ ನೀರದ ಆಶ್ರಯ ಹೋಗಂಡ ಉಗ್ಗೇಲು ಗುವೇಲು ನರಮಾನಿ ಗುವೇಲು ತೋಡುನಗ ತೋಡು ನೀರು ತಿಕ್ಕನಗ ನೀರು ತಿಕ್ಕಂದೆ ಅಡಿಟ್ ಪಾದೆ ತಿಕ್ಕೊಂಡು ಪಾದೆ ತಿಕ್ಕಿ ಬೆಟ್ಟಿಗೆ ಅಡೆಗೆ ಉಂತ ಒಂದಿತ್ತೇರ್ದು ಮೊದಲ ಪಾದೆ ತಿಕ್ಕ ನನ ತೋಡೆರಿಜ್ಜಿನ 5 ಒಕ್ಕ ನರಮಾನಿನ ಕ್ರೌರ್ಯ ಹೆಚ್ಚಾಪುಂಡು ಈ ವಿಜ್ಞಾನ ಪಂಡ್ಬನ ನಿಲಿಟ ಅಜ್ಞಾನ ಹೆಚ್ಚಾಪುಂಡು ಅವಳೊಂದು ತೋಟೆ ಪಂಡ್ಬುನಂಚಿತ್ತನ ಬಾಂಬು ಶುರುವಾಪುಂಡು ಆ ಪಾದೆ ಕಲ್ಲಿಗೆ ತೋಟೆದಿದ್ದು ಅವೇನು ಪುಡತೇರು ಸುರುಕ್ಕು ನಮ್ಮ ಕ್ರೌರ್ಯ ಶುರುವಾಯಿನ ತೋಟೆರು ಈ ತೋಟೆಡ ಅಡಿದ ಗುಂಡು ಕಲ್ಲು ಪೊಡಿಯಾಂಡು ಭೂಮಿದ ಗರ್ಭ ಬಿಚ್ಚಾದ ನೀರು ದೆಪ್ಪುನ ಪ್ರಯತ್ನ ನಮ್ಮ ಮಲ್ತ 5 ಒಕ್ಕ ಒಂದುವೇ ಬುಳೆದು ಬೋರ್ವೆಲ್ ಸಿರುವಾಂಡು ಬೋರ್ವೆಲ್ ನಮ್ಮ ಏತ್ ಬೋರ್ವೆಲ್ ತೋಡದು ಭೂಮಿದ ನೀರಿನ ಗರ್ಭದ ನೀರು ವೈಪರಿದತ್ತನ ಆತ ಭೂಮಿಗೆ ಕಂಟಕ ಅಂದು ಗುಂಡು ಕಲ್ಲು ಪೊಡಿಯಾನಗ ಪಣಪಿನ ನುಡಿಕಟ್ಟಡು ಇನಿತ ನುಡಿಕಟ್ಟು 1000 ವರ್ಷ ಪಿರಾಕದ ನುಡಿಕಟ್ಟವು ಪೆತ್ತ ಕಂಜಿ ಸಯ್ಯೊಂಗುಳಾನಗ ಗೋ ಸಂತತಿ ನಾಶ ಅನಗ ಇನಿ ಏತ್ ಗೋವುಲೆನ ನಮ್ಮ ಮೋಕೆ ಮಲ್ಪ ಏತ್ ಗೋವುದ ನಡುಟಿಪ್ಪ ಗೋವುಲೆನ ತಾಂಕವ ಆತ ಜಗತ್ತೂರಿ ಉಂಡು ಏತ್ ಗೋವುಲೆನ ಹತ್ಯೆ ಮಲ್ಪ ಗೋವುದ ಮಾಂಸ ತಿನ್ಪ ಆತ ನರಮಾನೆಗೆ ಸಿಕ್ಕ ಬರ್ಪ ಆತ ಪ್ರಪಂಚ ಲಗಾಡಿ ಆಪಣ ಬಣದ ನುಡಿಕಟ್ಟಡು ಬತ್ತ ನಾವು ಅಕೇರಿದವು ಗರ್ಭವತಿ ಪೊಣ್ಣನ ಗರ್ಭ ಒಡೆಯರ್ನಾಗ ಒಂಜಿ ಪೊಣ್ಣಾಯಿನಾಲ ಪ್ರಾಕೃತಿಕವಾದ ಪೆದ್ದಂದೆ ಸಿಸೇರಿನಾದ ಪೆದ್ದನವ ಅಪರಾಧ ಅಂದು ನುಡಿ ಕಟ್ಟೆ ಬಂತು ಎನ್ನ ಅಮ್ಮ 350 ಮಿತ್ತ ಪೊಣ್ಣು ಜೋಕಲಿನ ಪೆದಪದಿರು ಅಕುಲು ಆರೋಗ್ಯವಂತ ಆದಿನ ಚೆತ್ತನ ಜೋಕಲಿನ ಪೆದಪಾದಿರು ಇನಿಕ್ಕಲ ಜೋಕುಲ್ಲ ಅಪ್ಪೆಲ್ಲ ಆರೋಗ್ಯವಂತರಾದುಳ್ಳೇರು ಅಕಲೆಗೆ ಬೋಡ ಆಪನ ಚೆತ್ತನ ಮರ್ದದ ಪೊಲಬುಲೆನ ಪುರ ಅಮ್ಮ ಕೊರ್ದು ಆ ಪೆದ್ಮೆದಿ ಮರ್ದಾದಿಪು ಕಷಾಯಾದಿಪು ನೆನ ಪುರ ಅಮ್ಮ ಕೊರೊಂದಿತ್ತೇರು ಅಂಚಾಯ ನಡೆದವರ ಅಮ್ಮಗೆ ರಾಜ್ಯ ಜನಪದ ಅಕಾಡೆಮಿ ಅವಾರ್ಡ್ ಪ್ರಾಪ್ತಿ ಆತಂಡು ಆರು ಶ್ರೇಷ್ಠ ಸೂಲಗಿತ್ತಿಯಾದ ಆರು ವಿಜಯವಾಣಿದ ಸೆಲೆಬ್ರಿಟಿ ಅಂಕರಣ ಬತ್ತಿತ್ತೇರು ಅಂಚಿತ್ತಿನ ಅಮ್ಮನ ಊರ್ದ ಕುಲ್ಲೆಪ್ಪುನು ಶ್ರೀಮತಿ ಭವಾನಿ ಅಮ್ಮ ಅಂದ್ರೆಪ್ಪು ಯಾನೊಂದೇನು ದಾಯ ಪಣೊಂದುಳ್ಳಕ್ಕೆ ಎನ್ನಗ ಇನಿತ ಪುಂಜೋಕುಲು ಗರ್ಭವತಿ ಆಯಿ ವೆಟ್ಟಿಗೆ ಅಕುಲು ನಿಘಂಟು ಮಲ್ಪುನು ಏರು ಸ್ಪೆಷಲಿಸ್ಟ್ ನಕುಲುಲ್ಲೇರು ಅಕಲು ಏಪ ಸಿಸೇರಿನ ಮಲ್ಪುನು ಒಂದು ಕಾಪುನು ಹೊರತಾದ ಪ್ರಾಕೃತಿಕವಾದ ಪೆದ್ದು ನಡೆ ಒವೇ ಪೊಣ್ಣು ಜೋಕುಲ ಮನಸ್ಸು ಮಲ್ಪು ಜರೆ ಕಾರಣದಾನಕ್ಕೆಂಡ ವೈದ್ಯಕೀಯ ಭಯೋತ್ಪಾದನೆ ಆರಂಭ ಆತನು ವೈದ್ಯಕೀಯ ಭಯೋತ್ಪಾದನೆ ನಡೆದವರ ನಮ್ಮ ಕುಲು ಪ್ರಾಕೃತಿಕವಾದ ಪೆದ್ದು ಜೆರೆ ಐಕ ಕಾರಣ ಆ ವಿಭಾಗ ಆ ವಿಭಾಗ ಪಾತ್ರನಾಗ ಐತ ಗಂಟೆಗಟ್ಟಲೆ ಐತ ಬಗ್ಗೆ ಮಾಹಿತಿ ಉಂಡು ಉದೇನ ದಾಯ ಪಣೊಂದುಳ್ಳೆ ಗರ್ಭವತಿ ಪೊಣ್ಣನ ಗರ್ಭ ಉಡೇರಂದಾಂಡ ಪೊಣ್ಣು ಸಿಸೇರನಾದ ಪೆದ್ಯಲಂದಾಂಡ ಭಗವಂತೆ ಮುನಿಯವರ ಪ್ರಕೃತಿ ಆ ವಿರೋಧ ಅಕೇರಿದವು ಸತ್ಯ ಇತ್ತಿನಾಯಿ ಒತ್ತುದು ಬಾಯಿತ್ತಿನಾಯ ಬೆಳಗನಗ ಇನಿ ಸತ್ಯ ನರಮಾನೆಗೆ ಬೋರ್ಚಿ ಏರು ಜನಕ್ಲಿನ ಮಂಗೆ ಮಲ್ಪೆರ ಸುಳ್ಳು ಬಂಡದು ಮಾಟ ಮಂತ್ರ ಬಲಿಮೆ ತಂತ್ರ ಮೋಸ ವಂಚನೆ ಮಲ್ಪೆರ ಅಕುಲು ಪ್ರಪಂಚೋಡು ಬೆಳಗನಗ ದೈವ ದೇವೇರ್ ನಮನ ಬಿದಮುತ್ತವೇರೆಂದು ನುಡಿಕಟ್ಟೆ ಬಂದುಳೆ ಇನಿ ಈ ಪೂರ ಸತ್ವ ಸಿದ್ಧಾಂತೋಳು ಪೂರ ಆಟಿ ತಿಂಗೊಳ್ದ ಉಳೈ ಅಡಂಗದಂಡು ಯಾಕಡೆ ಅಪ್ಪೆ ನಿರೂಪಣೆ ಮಲ್ತಿನ ಚೆತ್ತನ ಅಪ್ಪೆ ಬಂಡಿರ ಆಟಿ ತಿಂಗಳು ಕರೆದು ಸೋಣ ಬತ್ತದ ತಂಡು ಸೋನೋಡ ಆಟಿಡೊಂಜಿ ದಿನ ದಾಯಿಗೆ ಸೋನೋಡ ಆಟಿಡೊಂಜಿ ದಿನ ಅತ್ತೆ ಸೋನೊಡೊಂಜಿ ದಿನ ಆಟಿದ ನೆಂಪು ಒಂದು ಬರೆಯೋಡು ನಿಗಳು ಸೋನೋಡ ಮಲ್ಪೆರೆ ಬಲ್ಲಿಂಜಿ ಬರೆನಗ ಎಂಜ ಬರೆಯೋಡು ಸೋನೊಡೊಂಜಿ ದಿನ ಆಟಿದ ನೆಂಪು ಒಂದು ಬರೆಯೋಡು ಆಟಿದ ನೆಂಪು ಮಲ್ಪು ನಮ್ಮ ಸೋನೋಡು ಬತ್ತನ್ಲ ಆಟಿದ ನೆಂಪು ಮಲ್ಪನು ಸೋನೊಡೊಂಜಿ ದಿನ ಆಟಿದ ನೆಂಪು ದಾಯಿಗೆ ನೆಂಪು ಬೋಡು ಅಗತ್ಯ ಬೋಡು ಇನಿಕೋಡೆ ದುಂಬುದ ನಮ್ಮ ಹಿರಿಯಾಕುಲು ಬತ್ತು ನಂಚೆತ್ತನ ಬಂಗ ಅಕುಲು ತಿಂಡಿನಂಚಿತ್ತನ ತೆನಸಿ ಅಕುಲು ಪ್ರಪಂಚಗೂ ಕೊಡ್ತಿನಂಚಿತ್ತಿನ ಮರ್ದ ಮೂಲದ ಪೊಲಬು ಒಂದು ಪೂರ ಮದೆ ಅವನು ಬಂದುಳೆ ಆಟಿ ತಿಂಗಳು ಈ ಸೋಣ ತಿಂಗಳ ಆರಂಭನಗ ಒಂದು ಸುಗ್ಗಿದ ಬುಳೆ ಆರಂಭ ಆಪೆನ ಪೊರ್ತು ಐದು ಸುರುತ್ತ ಬುಳೆ ಎನೆಲದ ಬುಳೆ ಐಕ್ ದೇವರ ಬುಳೆ ಅಂದ ಪುದರೆ
ಈ ದೇವರ ಬುಳೆಪುನಂಚೆತ್ತನ ಸಂದರ್ಭ ನಮ್ಮ ಅಟ್ಟದ ಮುಡಿಯರಿ ಖಾಲಿ ಆದಿಪುಂಡು ದಾಯಿಗೆ ಪತ್ತನಾಜ ವರೆ ಮುಟ್ಟ ಜಾತ್ರೆ ಪರ್ಬ ಉರುಸು ಅವು ಉಂದು ಪಂಡದೆ ನಮ್ಮ ಪೂರ ಖರ್ಚು ಮಲ್ತ ಆದಿಪುಂಡು ನಮಕ್ ಉನಿಯರಗ ತಿಪ್ಪುಜಿ ಆ ಪೊರ್ತುಡ ಆಟಿ ತಿಂಗಳ ಆರಂಭಾನಗ ನಮಕ್ ಉನಿಯರಗ ತಿಪ್ಪುಜಿ ಏತಮಲ್ಲ ಗುತ್ತದ ಇಲ್ಲ ನಾಣ್ಲ ಏತಮಲ್ಲ ಇನ್ಸ್ಟಿಟ್ಯೂಷನ್ ದನಿ ನಾಣ್ಲ ಅಪಗ ಇನ್ಸ್ಟಿಟ್ಯೂಷನ್ ದನಿ ಇಜ್ಜಾಣ ಅಪಗ ಆ ಕಾಲಘಟ್ಟಡು ಮಾತಿರೆಗಳ ಬೆನ್ನಿಯ ಆಕಾರ ಅಪಗ ಆಯನ ಅಟ್ಟದ ಮುಡಿಯರಿ ಖಾಲಿ ಆದಿಪ್ಪುಂಡು ಉನಿಯರ ಬಂಜಿದ ತೆನ ಸಿಗದಾನೆ ಗತಿ ಅಪಗ ಭೂಮಿ ಅಪ್ಪೆ ನಮ ಎನ್ನುನು ನಮ್ಮ ಬಂಜಿಗೆ ಏರು ಕೊರ್ಪುನೆ ನಮ್ಮ ಅಪ್ಪೆಮ್ಮೆ ಕೊರ್ಪುನೆ ನನ್ನೋರಿ ಕೊರ್ಪುನೆ ಬೊಕ್ಕೋರಿ ಕೊರ್ಪುನೆ ಅತ್ತೆ ಹುಟ್ಟಿಸಿದ ದೇವರು ಹುಲ್ಲು ಮೇಯಿಸುವುದಿಲ್ಲ ಪಣಪುನಂಚೆತ್ತನ ಪಾತ್ರದಲ್ಕ ನಮ್ಮ ಬಂಜಿಗೆ ಬೋಡ ಪನಂಚೆತ್ತನ ಸೊತ್ತುಲೆನು ಈ ಪ್ರಕೃತಿ ಪಣಪುನಂಚೆತ್ತನ ಅಪ್ಪೆ ಋತುಮಾನುಗ ಅನುಸಾರವಾದ ಅಲ್ಲಿ ಕೊರೊಂದ ಇಪ್ಪಲ್ ಸರಿ ತೂಲೆಗೆ ಆಟಿ ತಿಂಗಳು ಕೀರಿಕಿಟದ ಬರ್ಪುನಂಚೆತ್ತನ ಬರ್ಸ ನಮಕ್ ಸೀತ ಕೊಡ್ಯೊಂದಿಪ್ಪುನು ಅಪಗ ನಮಕ್ ಪ್ರಕೃತಿ ದಾದ ತೆನಸು ಆ ಸೀತ ಕೊಡ್ಯುನಂಚಿತ್ತನ ಪೊರ್ತುಡು ನಂಗೆ ಬೆಪ್ಪುದ ತೆನಸು ಬೋಡು ಓವು ಪೊಣ್ಣಾದು ಪುಟ್ಟೆರೆ ಬಲ್ಲಿ ತೊಜಂಕಾದು ಕೊಡಿಪೆರೆ ಬಲ್ಲಿ ಪಣ್ಪನ ನುಡಿಕಟ್ಟಕೇನುವ ಬಾಕಿ ಪೊರ್ತು ಕೊಡತ್ತೆ ಕೊಡಿ ತಿಂಡವು ನಂಗೆ ಅಸಡ್ಡೆ ಅಂಡ ಆಟಿ ತಿಂಗಳು ಆ ಕೊಡಿತಿನಂಚಿತ್ತನ ತೊಜಂಕದ ತೊಪ್ಪುವೇ ನಂಗೆ ಶರೀರೋಗ ಬೆಪ್ಪಾದ ಪರಿವರ್ತನೆ ಆಪನು ಅವು ಶರೀರಗೂ ಬೆಪ್ಪು ಕೊರ್ಪುಂಡು ಐತೊಟ್ಟಿಗೆ ಮರತೇವು ಅವು ನಮ್ಮ ಕರ್ಲುಡಿತ್ತಿನಂಚಿತ್ತಿನ ತರೆಕುಜಲ್ದಂಚಿತ್ತಿನ ಸೊತ್ತುನೆಲ್ಲ ತರೆಪುನಂಚಿತ್ತಿನ ತಾಕತ್ತು ಆ ಮರತೇವುಗುಂಡು ಆ ಮರತೇವುಲ ತೊಜಂಕಿಲ್ನ ಬಾರ್ದ ಮಲ್ತಿನಂಚಿತ್ತನ ಪತ್ರುಡೆ ಐದು ಮಿತ್ತೆ ತೆನಸುಂಡ ಏತು ಪುರ್ಲುದ ತೆನಸೆ ತರೆತ್ರ ಸೊಂಟಗೊಂಜಿ ಎಳತ್ರ ಬಂಡ ಕೋಮನ ಅಂದರ್ಥ ಉಂದೇನೆ ಕಟ್ಟೊಂದು ರಡ್ಡೇ ಕುಂಟು ತುತ್ತೊಂದು ಸೂರ್ಯೋದಯರ್ದುಂಬ ಅರುಣೋದಯಾಪನ ಪೊರ್ತುಡು ಒಂಜಿ ಬೆನ್ನು ಪುನಂಚಿತನ ರೈತೆ ನುಗನಾಯರನ್ನು ಪುಗೆಲ್ದಿದ ಕಂಡೋಗ ಜತ್ತು ಪೋಯಿಂದಂಡ ಆಯ್ಗೆ ಬಡ ಉಂಡತ್ತೆ ಆಯ ಒರ್ಲ ಇರ್ಲ ದತ್ತದು ಎರುಕ್ಲೇನ ಮೀಪಾದ ಮೇಪಾರೆ ಬುಡ್ನಗಿ ಮೇಗ ಬಡ ಹಾಪುಂಡು ಅವಳು ಗಂಜಿ ಕಣೆಯರ ಅಟ್ಟದ ಮುಡಿಯರಿ ಖಾಲಿ ಆತಂಡು ಅಪನಗಿ ಇಮೆನ ಬಂಜಿಗದಾದ ಇಮೆ ತರ್ಕತ್ತಿ ಬತೊಂಪೋಪೆ ಸೀದ ಬರಿಟಿತ್ತಿನಂಚತನ ಪೆಲತ ಮರಕ ಬಡತುವೆ ಅಲ್ತೊಂಜಿ ಪೆಲಕಾಯಿ ಜಾಪೆ ಪೆಲಕಾಯಿ ಜಾತದೆ ಒಂಜಿ ಇಡೀ ಪೆಲಕಾಯಿನ ಒರಿಯ ತಿನ್ಪೆ ಒಂಜಿ ಇಡೀ ಪೆಲಕಾಯಿನ ಒರಿಯ ತಿನ್ಪೆ ಇತ್ತದಕ್ಲಿಗೆ ಆಶ್ಚರ್ಯ ದೇವರ 4 ಪಚ್ಚಿಲ್ ತಿಂದಂಗೆ ಬಂಜಿವೇನ ಶುರುವಾಪನು ಅಪ್ಪಗ ಇಡೀ ಪೆಲಕಾಯಿ ತಿಂದಂಡ ಬಂಜಿವೇನ ಅಪ್ಪುಜ ಆ ಪುಜಿ ದಾಯಗ ಅಪ್ಪುಜಿ ಆಯೆ ಇಡೀ ಪೆಲಕಾಯಿ ತಿಂದೆಡ ಆಯ್ತಾ ಐನು ಪೆಲ್ತರಿನ ñಕ ñಕ ಅಗ್ಗಿ ತಿನ್ನೊಂದಿತ್ತೆ ಆಯ್ತಾ ಬೀಜ ಉಂಡತ್ತೆ ಅವಿನ ಪಜ್ಜಿಯೇ ತಿನ್ನಂಡ ಆಯ್ಗೆ ವಾರಿ ತಿದ ಬಂಜಿಬೇನೆ ಆ ಪುಜಿ ಒಂದು ಐತುಳಾಯ್ ಅಡಂಗಿನಂಚೆತ್ತನ ಮರ್ದು ಅಪ್ಪಗೊಂಜಿ ಆಟಿಡೊಂಜಿ ಗಾದೆ ಕಟ್ಟೋದಿತ್ತೇರು ಎಂಚ ಇಲ್ಲಲು ಒಂಜಿ ಪೆಲಕಾಯಿ ಬೊಡಿದಿ ಕೊನಪನೆ ಜೋಕ್ಲೆಗೆ ಇಲ್ಲಲ್ ದೀದುಪ್ಪೆ ಇಲ್ಲಲು ಈ ಪೆಲಕಾಯಿ ಬಿಚ್ಚ ತಿನ್ನಗ ಅಪ್ಪೆಗಳ ಬಡ ಉಂಡತ್ತೆ ಇಲ್ಲಲು ಬೊಡಿದಿ ಪೆಲಕಾಯಿ ಬಿಚ್ಚ ತಿನ್ನಗ ಜೋಕುಲು ಬಂಡ್ಪಿನಿ ಜೋಕುಲು నేను ತಿಂದ್ರೆ ಅರಂಟವ ಜೋಕುಲು ಪೆಲಕಾಯ್ದ ಪಚ್ಚಿಲು ತಿನ್ಪೇರು ಮಾತ್ರ ತಂದೆ ಪೆಲ್ತರಿ ತಿಂಡ್ರಾಕಲಿಗೆ ಕೈಪೆ ಆಪುಜಿ ಐಕ ಬೋಡದ ಪೆಲ್ತರಿ ಜೋಕುಲು ತಿಂದು ಜನ ಜೋಕುಲಿಗೆ ಬಂಜಿಬೇನೆ ಶುರು ಆಪಣತ್ತ ಐಕ ಜೋಕುಲಿಗೆ ರಡ್ಡು ಪಚ್ಚಿಲು ಕೊಡ್ದು ಅಪ್ಪೆ ಬಂಡ್ಪಿನಿ ಜೋಕುಲ್ಡ ಆಟಿ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೇನ ತೂಲ ಮಗ ಆಟಿ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೇನ ತೂಲ ಮಗ ಮಂಡ ಜೋಕುಲೆ ತಿಂದು ಖಾಲಿ ಮೇಲೆ ಅಪ್ಪೆಗೆ ಬೋಡು ಒಂಜಿ ವೇಳೆ ಜೋಕುಲು ತಿಂದಂಡ ಜೋಕುಲೆಗೆ ಬಂಜಿವೇನಂದ ಮರ್ದ ಅಪ್ಪೆನೆ ಮಲ್ಪೋಡು ಐಕ ಅಪ್ಪೆ ಈ ನುಡಿ ಕಟ್ಟದೊಟ್ಟಿಗೆ ಆಟಿ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೇನ ತೂಲ ಮಗ ಜೋಕುಲು ಪಿದೈಬೋನಗ ಅಪ್ಪೆ ಬುಳ್ಕು ನೀ ಪೆಲಕಾಯಿ ತಿಂತು ನುಡಿ ಕಟ್ಟದೊಟ್ಟಿಗೆ ಜೋಕುಲಿನ ಒರಿಪನ ಜವಾಬ್ದಾರಿದೊಟ್ಟಿಗೆ ತನ್ನ ಬಂಜಿ ಜಿಂಜವನಂಚೆ ತನ್ನ ಜವಾಬ್ದಾರಿ ಅಪ್ಪಗ ಅಪ್ಪೆ ಮಲ್ತೊಂದಿತ್ತ ಬಂದುಳೆ ಕುಡೊಂಜಿ ವಿಚಾರದ ಕೆಂಡ ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿಪರ್ಬಗು ತುಳುವಾಲೆ ಬಲಿಂದ್ರೆ ತುಳುನಾಡಿಗೆ ಬರ್ಪೆ ಎಂದು ನುಡಿಕಟ್ಟು ದಾದನೆತ್ತೊಳೆದ ಅರ್ಥ ಆಟಿದ ಅಮಾಸೆಗೆ ಅಪ್ಪೆನ ಕಡಪುಡುವೆ ಎಂದು ನುಡಿಕಟ್ಟು ದಾಯಿ ಅಪ್ಪೆನ ಕಡಪುಡುವೆ ನೆಕ್ಕೊಂಜ ಅದ್ಭುತವಾಯಿನಂಚೆತ್ತನ ವೈಜ್ಞಾನಿಕ ಮಹತ್ವನು ಆಟಿದ ಅಮಾಸೆಗೆ ಅಪ್ಪೆನ ಕಡಪುಡ್ನ ಬಂಡಾಯ್ತ ಅರ್ಥ ಆಟಿ ತಿಂಗೊಲ್ದ ಅಮಾಸೆದ ಪೊರ್ತುಡು ಅತ್ತಂಡ ಆಟಿ ತಿಂಗಳು ಇಡೀ ಅಪ್ಪೆ ಆಯಿನಾಲು ತನ್ನ ಜವಾಬ್ದಾರಿದ ಬಗೆಟ್ ಜಾಗೃತಿ ಆವೋಡು ದಾದ ಅಪ್ಪೆನ ಜವಾಬ್ದಾರಿ ಆಟಿ ತಿಂಗೊಳ್ಡು ಭೂಮಿ ಅಪ್ಪೆ ಆಟಿ ತಿಂಗೊಳ್ಡು ಪಚ್ಚೆ ತೆಗಿಲದ ಐಸರದ ದುತ್ತೈ ತೊಡಿಪ್ಪಲು ಪಂಡ ಭೂಮಿದ ಮಿತ್ತಿತ್ತಿನಂಚೆತ್ತನ ಪ್ರತಿ ಒಂಜಿ ದೈ ಮೂರು ಬಳ್ಳಿ ಮರಕುಲು ಅವು ತೆಗಿಲಾದಿಪ್ಪ ಬೋರ್ತಿನಾಥ ಬರ್ಸು ಅಪಗ ಆ ಅಪ್ಪೆ ಆಯಿನಾಲು ಕಾಯೇರು ಬೊಕ್ಕ ಕನಪಡೆ ರಡ್ಡೇನ ಬುಡ್ದು ಕಾಯೇರು ಬೊಕ್ಕ ಕನಪಡೆ ರಡ್ಡೇನ ಬುಡ್ದು ಬೊಕ್ಕ ಮಾತೆತ್ತಲ ಕೊಡಿಕ್ಲೆನ ಕಿನ್ಕದು ಆಯ್ತಾ ಕೊಡಿ ಮರ್ದದ ಕಷಾಯ ಮಲ್ತ ಜೋಕ್ಲೆ ಕೊರಡು
ಆ ಕೊಡಿಮರ್ದದ ಕಷಾಯ ಕೆತ್ತದ ಕಷಾಯ ಆಟಿ ತಿಂಗಳು 31 ದಿನ 31 ದಿನ 14 ದಿನ 14 ದಿನ ಮನದ ಕಷಾಯ ಪರಡು ಒರಿನ 15 ದಿನ ಈ ಕಷಾಯ ಪರದ ಕೃಷ ಆಯಿನಂಚೆತ್ತನ ಶರೀರಗೂ ಧಾತು ಪುಷ್ಟಿ ಜಿಂಜಾಯಿರ ಬೋಡದು ತೆನಸಿ ತಿನ್ನೋ ಒಲ್ಲೆದ ಕೊಡಿ, ತೇರದ ಕೊಡಿ, ಕುಂಟಲ್ದ ಕೊಡಿ, ನಾನಿಲ್ದ ಕೊಡಿ, ಬೆಂಗೆದ ಕೆತ್ತೆ, ಇರ್ಪೆದ ಕೆತ್ತೆ ಇಂಚ ಪೂರ ನಮ ಕಷಾಯುಳಿನ ತೆನಸಿಲೇನು ಪೂರ ತಿನ್ನೊಂದಿತ್ತ. ಈ ಕಷಾಯುಲಿನ ಮಲ್ಪುನಾಗ ಈ ಕೊಡಿಕ್ಲೆನ ಕಿನ್ಕನಾಗ ದುಂಬದ ಕಾಲುಡು ಈ ಕೊಡಿಕ್ಲೆನ ಪೂರ ಇಲ್ಲಲ್ಲ ಗಂಜಿ ಬೈಪನಾಗ ಒಂಜಿ ತಟ್ಟಿ ಕುಡುಪು ಒಂದುಂಡು ಏತು ಜನಟುಂಡು ಏತು ಜನಕ್ಕೆ ಗೊತ್ತುಂಡು ಗೊತ್ತಿಪ್ಪು. ಈ ತಟ್ಟಿ ಕುಡುಪುಡಿ ತೊಪ್ಪುಲಿನ ಪಾರ್ದು ಗಂಜಿದ ಉಬೇಕೊಂದು ಬೇಯೋಡು ಬೇಯಿನಂಚೆತ್ತನ ಒಂದೇನ ಪೂರ ಕಡೆದ ಐಕ ಕೂಟ ಪಾರ್ದು ಅವೇನ ಮಾತ್ರದ ಲೆಕ್ಕ ಮಲ್ತದು ವರ್ಷ ಪೂರ್ತಿ ಕೊಡಿ ಮರ್ದು ಅವೇನ ಜೋಕ್ಲೆ ಕೊರ್ಪನಂಚೆತ್ತನ ಕ್ರಮ ತುಳುವನೆಲ್ಲ ಟಿತ್ತುಂಡು ಇತ್ತೆ ಒಬ್ಬರ ಮದ್ಯಾದ ಬೋಪನಂಚೆತ್ತನ ಕಾಲ ಆತಂಡು ವಿದ್ಯಾರ್ಥಿ ಇಲ್ಡತ್ತನ ಸೇರ್ದಿನ ಜನಕುಲ್ಯಾನ ಒಂಜಿ ಪ್ರಶ್ನೆ ಮಾಡ್ನು ಇತ್ತೆ ನಿಕ್ಕುಲೊಂಜಿ ತೇರದ ಮರತಡಿಟ್ಟು ಪೋಲೆಗೆ ತೇರದ ಮರತಡಿಟ್ಟು ಪೋಲೆ ನಿಕ್ಲೆ ಸುರುವಾಪುಂಡು ಕಿರ್ಬೇರೆ ಅವೇ ತೇರೆ ಕರ್ತಿನ ಮರೆಮಿನಿ ನಿಕ್ಲ ಮೇಯ್ಕ ತಾಗಂಡ ನಿಕ್ಲಿನ ಆಸ್ಪತ್ರೆಗೆ ತುಂಬೋಡು ದಯಬಂಡ ಆತು ಜೋರ ಆಪುಂಡು ಅವೇ ನಿಕ್ಕುಲಿತ್ತೆ ಏನನ ತೇರದ ಮರತಡಿಲೆ ತುಂಬೋದು ತೇರದ ಕಾಯಿನ ಯಾರು ನಿಕ್ಕಲೆದುರು ತಿನ್ಪೆ ತೇರದ ಕಾಯಿನ ಯಾರು ನಿಕ್ಕಲ ಎದುರು ತಿನ್ಪೆ ತೇರದ ಕಾಯಿ ವಿಷ ಬಂಡ್ಪೇರು ತೇರದ ಕಾಯಿನ ನಿಕ್ಕಲೆದುರು ತಿನ್ಪೆ ಎಂಚ 7 ಸರ್ತಿ ತಾಲೂಲ್ ತಪ್ಪುಗ ಮಾನದು ಅವು ದ್ರಾಕ್ಷದಲ ಕಪ್ಪು ದ್ರಾಕ್ಷದಲ ಕೆಪ್ಪುಂಡು ಕರಂಡ ಬುಳಿತಲ ಕಪ್ಪುಂಡು ಅವೇನ ಪತ್ತದ ಬಿಮ್ಮೋಗು ತಾಗಂದಿಲಕ ಪುಲ್ಕ ಬಂಜಿ ಬಾಯಿದಲ ಎರಟ್ಟವು ಐ ತುಳೈದ ಮಂಜೋಳು ತೆನಸುಂಡತೆ ಬಾರಿ ಅದ್ಭುತ ರುಚಿ ಯಾನವೇ ನಿಕ್ಕಲೆದುರು ತಿನ್ಪೆ ಅಂಡ ಎಂಕ್ ದಾಲಾಪುಜಿ ಕಾರಣ ಎನ್ನ ಅಪ್ಪೆ ಎನ್ನ ಅಜ್ಜಿ ಎಂಕ್ ತೇರದ ಕೊಡಿದ ಪಸಂಗರಿ ಮಲ್ತು ತಿನ್ಪದಿರಿ ಎಲ್ಲಿಯಪ್ಪನಾಗ ಅಂಚಾದ ಸೀಕನ ಗೆಂದು ನಂಚೆತ್ತನ ತಾಕತ್ತು ಎಂಕಲ ಶರೀರಗ ಬೈದುಂಡು ಇನಿಕೋಡೆ ಯಾನ ಸೂರಜ್ ಸಂಸ್ಥೆದ ಗುರ್ಕಾರ್ಲಿಡ ಬನ್ಪನೆ 4 ಕೋಣೆದ ನಡುಟು ಆಟಿದ ಆಚರಣೆ ಆಟಿದ ನೆಂಪು ಮಲ್ತಂಡ ಪ್ರಯೋಜನಜ್ಜಿ ಈ ಜೋಕ್ಲೆನ ಪುರ ಲೆತ್ತೊಂದು ನಮ್ಮ ಸುಬ್ರಹ್ಮಣ್ಯದಂಚ ಧರ್ಮಸ್ಥಳದಂಚ ಅಂಚಿ ಸೈಡ್ ಪೋದು ಒಂಜಿ ಗಿಡಮೂಲಿಕೆದ ಮರ್ದದ ಪೊಳಬಿತ್ತಿನಂಚೆತ್ತಿನ ಅಕ್ಲೆನ ಪತ್ತದು ಮಾತ ಜೋಕ್ಲೆಗಳ ಗಿಡಮೂಲಿಕೆದ ಪರ್ದದ ಪೊಲಬುಲಿನ ತೆರಿಪಣ್ಣಂಡ ಅವು ಒಂಜಿ ಆಟಿದ ಆಚರಣೆ ಶ್ರೇಷ್ಠ ಆಪುಣಂದು ಅನ್ನಿಕಲ್ದ ಪನ್ಪುಂಡು ಎನ್ನ ಆಟಿದ ಬೂಕುಡು ಬಾರಿ ಪೊರ್ಲುಡು ಒಂಜಿ ನಮ್ಮ ಪುಂಜಾಲ ಕಟ್ಟೆದ ಒಂಜಿ ಅಜ್ಜಿ ಗಿಡಮೂಲಿಕೆದ ಮರ್ದದ ಪೊಲಬಿತ್ತಿನ ಅಜ್ಜಿನ ನಾಡು ಬತ್ತದು ಸಾಧಾರಣ 300 ಅಜಿಪೊರ್ದು ಮಿತ್ತು ಗಿಡಮೂಲಿಕೆದ ಪಟ್ಟಿಲೆನು ಪೂರ ಮಲ್ತೈಟಿಯನ ದಾಖಲೀಕರಣ ಮಲ್ತದೆ ಅರೆಗೆ ಪೂರ ಪೊಲಬುಂಡು ಪುಂಜಾಲ ಕಟ್ಟೆದ ಒಂಜಿ ಅಜ್ಜಿಗೆ ಈ ಪೊಲಬುಡು ನಿಖಿಲೆಗೆ ದುಂಬು ಪೋನಗ ನಿಖಿಲೆಗೆ ಅರ್ಥ ಆಪುಂಡು ಆಟಿದ ಅಮಾಸೆದ ನಮ್ಮ ಪಾಲೆಕೆತ್ತ ಕಷಾಯ ಬರ್ಪ ಮಾತೆರ್ಲ ಪನ್ಪಿನದಾದ ಕಾಂಡೆ ಪುಲ್ಯ ಕಲಕ ಪೋವಡು ಬತ್ತಲೆ ಪೋವಡು ಪಾಲದ ಕೆತ್ತೆ ಕೆತ್ತದ ಕನವಡು ಅವಿನ ಪೆರೆಸಡು ಗುದ್ದುಡು ಐತ ರಸ ಬರಡು ಪಾಲದ ಕೆತ್ತದ ಕಷಾಯ ಬರ್ನ ವರ್ಷ ಪೂರ್ತಿ ಸಿಕ್ಕ ಬರ್ಪು ಅಂಡ ಪಾಲದ ಕೆತ್ತದ ಉಳೈ ಪಾಲದ ಮರಟೆ ಅಡಂಗಿನ ಒಂಜಿ ಶ್ರೇಷ್ಠತೆ ನಿಕ್ಲೆ ತೆರಿಪಂಡ ನಿಕ್ಲೆ ರೋಮಾಂಚನ ಆಪುಂಡು ಇನಿತುಲೆ ಆಟಿದ ಅಮಾಸೆದ ದುಂಬಿನಾನಿ ನಮ್ಮ ಪೋಪ ಪಾಲದ ಮರತ ಸೊಂಟಗೊಂಜಿ ನೂಲು ಕಟ್ಟುವ ಐತ ಮುದೆಲ್ನ ಕೆತ್ತದು ಬಲ್ಲೆ ಬುರ ಕರ್ತದು ನಿರ್ಮಲ ಮಲ್ಪುವ ಐತ ಮುದೆಲ್ಡೊಂಜಿ ಕಲ್ಲು ದೀಪ ಪಂಡ ಕೆತ್ತೆರೆ ಅನುಕೂಲ ಆಪನಂಚೆತ್ತನ ಕಲ್ಲು ದೀಪ ಆ ಕಲ್ಲದ ಮಿತ್ತೊಂಜಿ ಕೇಪ್ಲ ಪುದೀಪ ಕಲ್ಲದ ಮಿತ್ತೊಂಜಿ ಕೇಪ್ಲ ಪುದೀದು ಕೈ ಮುಗ್ಯುವ ಸ್ವಾಮಿ ಸತ್ತುಳೆ ಎಲ್ಲ ಪುಲ್ಯ ಕಾಂಡ 4ನೇ ಜಾಮಂದ ಪೊರ್ತುಗಿಯಾನ ಕತ್ತಲೆಗೆ ಬತ್ತಲೆ ಬರ್ಪೆ ಮರ್ದಾಯಿನ ಮರ್ದುಲು ಬುರ ಈ ಮರಟ ಅಡಂಗು ದಿಪ್ಪಡೆ ಪಣದ ಕೈ ಮುಗಿದು ಪೋಪನೆ ಮನದಿನಿ ಕಾಂಡೆ ಪುಲ್ಯ ಕಲುಗು ಕತ್ತಲೆಗೆ ಬತ್ತಲೆ ಆಯಿ ಬತ್ತದು ಅವೇನ ಕೆತ್ತೆಗೊಂಡೊಂದು ಕೊಣಪನ ಚಿತ್ತನ ಕ್ರಮ ಆಯೆ ಕೆತ್ತೆರೆ ಇಲ್ಲಲ್ದ ಪಿದಡ್ನಾಗ ಬೊಡಿದಿಡ ಬನ್ಬೇನ ಅಂದಯ್ಯ ದಾದಾ ದಿಕ್ಕೆಲ್ಗೊಂಜಿ ಬೊಲ್ಲುಗಲ್ಲ ಬಾಡ್ಲ ಇಂಬೆ ಕೆತ್ತೆರೆ ಬೋನಾಗ ಬೊಡೆದಿಲ್ಲ ಎತ್ತ ಬನ್ಪನೆ ಅಟಿಲ್ದ ಗೋನೆಡು ಬೊಡೆದಿ ಬೊಲ್ಲು ಕಲ್ಲನ ದಿಕ್ಕಿಯಲ ಬಾಡ್ನು ಗ್ಯಾಸ್ ತವಳೆತ ಮಿತ್ತತ್ತು ಕಡಂಗೊಲ್ಲಿದ ದಿಕ್ಕಿಯಲ್ಗೆ ಬಾಡ್ನು ಕನಕದೀನ ದಿಕ್ಕಿಯಲ್ಗೆ ಬಾಡ್ನು ಗ್ಯಾಸ್ ದಿಕ್ಕಿಯಲ್ದ ಮಿತ್ತತ್ತು ಐಕ ಬಾರ್ದಿಮೆ ಪಿದಡಿ ಎನ್ನಂಡ ಅಲ್ತ ಬೋದು ಕೆತ್ತದ ಕಂತಿನ ಬರೆ ಮುಟ್ಟೊಂದು ಗೆಂಡ ದಿಪ್ಪುಂಡು ಕೆತ್ತದ ಪೆರೆಸಿನಂಚೆತ್ತನ ಗುದ್ದಿನಂಚೆತ್ತನ ರಸಕ್ಕೂ ಈ ಬೊಲ್ಲು ಕಲ್ಲದ ಗೆಂಡ ಪಾಡ್ ನಡೆ ಕಷಾಯ ತಯಾರ ಅಂಡ ಬಾಕಿ ಜನಕ್ಕೊಳ್ಳೊಂಜಿ ಪ್ರಶ್ನೆ ಒಂದೊಂದು ಮೂಢನಂಬಿಕೆತ್ತ ಆ ಮರತ ಮುದೆಲು ಪಾಲದ ಕೆತ್ತದ ಕಷಾಯ ಮರ್ದು ಸರಿ ಅಂಡ ಐತ ಮುದೆಲು ಕೆತ್ತುನುದಾಯಪ್ಪ ಐಕೊಂಜಿ ನೂಲ ಕಟ್ಟುನುದಾಯಪ್ಪ ಐಕೊಂಜಿ ಕೈ ಮುಗ್ಗಿನುದಾಯೆ ಆ ಬತ್ತಲೆ ಪೋಡುಂದು ದಾಯೆ ಒಂದು ಮೂಢನಂಬಿಕೆ ಅತ್ತ ಬಣ್ಣ ಬೇರೆ ಅತ್ತೆ ಮೂಢನಂಬಿಕೆ ಅತ್ತೆ ಒಂದು ಮೂಲ ನಂಬಿಕೆ
ದಾಯೆ ಪಾಲದ ಮರದ ಮುದಲ್ನ ಕೆತ್ತುವರೆಗೆ ಎಂಡಾಗ ಪುಲ್ಯ ಕಲಕ ಬೋಪನೆ ಪೋನಗ ಆಯ್ತ ಮುದಲ್ದ ಮುಳ್ಳಿತ್ತುಂಡ ಅಲ್ಪ ಕಂದೊಡಿತ್ತುಂಡ ಅಲ್ಪ ಚೇಳಿತ್ತುಂಡ ಕತ್ತಲಿಗೆ ಬೇಗ ತೋಜುಂಡ ಅವು ತುಚ್ಚುಂಡತ್ತೆ ಐಕ್ ಜಾಗ್ರತೆ ಮಲ್ಪನ ಪೂರ್ವ ತಯಾರಿ ಮಲ್ಪನ ಬೊಕ್ಕ ಆಯ್ತ ಮುದಲ್ಡ್ ಕಲ್ಲು ದೀಪಿನಿದಾಯೆ ಐಕ ಕೆಬ್ಲ ಬೂದಾಯ ದೀಪಿನಿದಾಯೆ ದಾಯಕೆಂಡ ಪುಲ್ಯ ಕಲಕ ಬೋದು ನಮ್ಮ ಕೆತ್ತ ಕೆತ್ತಕ ನೋಡು ಇಮೆ ದುಂಬೆ ಪೂರ್ವ ತಯಾರಿ ಅದು ಕಲ್ಲು ದೀಜೆ ನಂಡ ಇಮೆ ಕಾಂಡ ಲಕ್ಕದ ಕಲ್ಲು ನಾಡಿ ಅಂದಂಡ ಕಲ್ಲು ತಿಕ್ಕನಾಗ ಪುಲ್ಯ ಅದಾಪ ಐಕ ಪೂರ್ವ ತಯಾರಿ ಅದು ಕಲ್ಲು ದೀಪನೆ ಐಕ ಸೊಂಟೋಗ ಒಕ್ಕನೂಲು ಕಟ್ಟುನುದಾಯೆ ಇಂಬೆ ಪಾಲದ ಮರ ಬಣ್ಣದ ಕಣ ಪಡೆದ ಕೆತ್ತಕಂತೆಂಡ ಮಾತಿರಲ್ಲ ಸೈಯೊಡತ್ತೆ ಐಕ್ ಜತನಗ ಬೋಡದ ಐಕ್ ಕಟ್ಟುನ ಒಕ್ಕನೂಲು ನಮ್ಮ ಗುರ್ತೋಗು ಕಟ್ಟುನು ಬೊಕ್ಕ ಪುಲ್ಯ ಕಲಕ ಬತ್ತಲೆ ಬೋಪಿಂದ ಆಯ್ಕೆಂಡ ಒಂಜಿ ವ್ಯಕ್ತಿನ ಶರೀರದ ರೋಮಗಳ ಪ್ರಾತಃ ಕಾಲದ ಆ ಒಂಜಿ ಫಲ ತಿಕ್ಕೊಡು ಮರ್ದಮಾಯದ ಗುಣಕುಲು ಬರಡು ಐತೊಟ್ಟಿಗೆ ಆಯೆ ಕತ್ತಲೆಗೆ ಬೋಂಡ ಮಾತ್ರ ಬತ್ತಲೆ ಬಯರಾಪಿನ ಕತ್ತಲೆಗೆ ಮಾತ್ರ ಬತ್ತಲೆ ಬಯರಾಪಿನ ಬಾಕಿ ಬರ್ತು ಬತ್ತಲೆ ಬಣ್ಣ ಕಲ್ಲಡಾಕುಜೇರೆ ಐಕ್ ಬೋಡಾದ ಆಯೆ ಬೇಗ ಪೋಯರೆಗೆ ಬೋಡಾದಿಂಚಿತ್ತಿನ ಒಂಜಿ ನುಡಿ ಕಟ್ಟದೊಟ್ಟಿಗೆ ಕಟ್ಟದೇರು ಅಂಚಂದ 4 ಗಂಟೆದ ವಿಶೇಷತೆದಾದ ಪಂಪೆಗೆ ನಿಕ್ಲೆ ರೋಮಾಂಚನ ಆಪನ ಇನಿ ಜೋಕ್ಲೆ ನಿಕ್ಲೆ ಶ್ಲೋಕ ಕಲ್ಪದಿಪ್ಪರ್ ಓವು ಕರಾಗ್ರೆ ವಸತೆ ಲಕ್ಷ್ಮಿ ಕರ ಮಧ್ಯೆ ಸರಸ್ವತಿ ಕರಮೂಲೆ ಸ್ಥಿತೇ ಗೌರಿ ಪ್ರಭಾತೆ ಕರದರ್ಶಿನೆ ದಾದನೆತ್ತರ್ಥ ದಾದರ್ಥ ಕಾಂಡಲಕ್ಕದ ಏರ್ನಲ ಮೋನೆ ತುಪ್ಪಿನತ್ತು ನಿನ್ನ ಅಂಗೈತೂಲ ಮಗ ಅಂಗೈತ ಕೊಡಿಟ್ಟು ಲಕ್ಷ್ಮಿ ಉಳ್ಳಲು ಮಧ್ಯೊಡು ಸರಸ್ವತಿ ಉಳ್ಳಲು ಮೂಲೊಡು ಗೌರಿ ಉಳ್ಳಲು ಕಾಂಡ ಏರೇರ್ನ ಮೋನೆ ತುಪ್ಪಿನತ್ತು ಸಮಾ ಕೈ ತಿಕ್ಕಲ ಮೋನೆ ಒಚ್ಚಿಲ ಅಂಗೈತುಲ ಬೊಕ್ಕಲಕ್ಕಲ ಐತ ಅರ್ಥ ಒತ್ತು ಒಂಜರ್ಥವು ಅಂಡ ಆಯ್ತ ಉಳ ಎಂಜ ನಿಗೂಢ ಅರ್ಥ ಉಂಡು ದಾದ ನಿಗೂಢ ಅರ್ಥ ನೆಟ್ ಬದುಕದ ಪಾಠ ಉಂಡು ಕರ ಪಂಡ ಕೈಯಿಂದ ಅರ್ಥ ಅತ್ತು ಕರ ಪಂಡ ಕಿರಣ ಅಂದರ್ಥ ಭಾಸ್ ಪಂಡ ಸೂರ್ಯ ಎಂದರ್ಥ ಐಕ ಬೋಡಾದ ಸೂರ್ಯಗ ಭಾಸ್ ದಿನ ಪಂಡ ಸೂರ್ಯಗ ಭಾಸ್ಕರ ದಿನಕರ ಅಂದಲೆ ಪುನಃ ಕರಗ್ರೇ ವಸತೆ ಲಕ್ಷ್ಮಿ ಕಿರಣವು ಅಗ್ರಸ್ಥಾನದಲ್ಲಿರುವಾಗ ಲಕ್ಷ್ಮೀ ನೆಲೆಗೊಂಡಿರ್ತ ಲಕ್ಷ್ಮಿ ಬಂಡ ಕಾಸಂದರ್ಥ ಸಂಪತ್ತಂದರ್ಥ ಸೂರ್ಯೋದಯ ಆಯುವಕ ನಮ್ಮ ಬೆನೆರೆ ಪೋಪ ಬೆಂದಂಡ ಕಾಸು ತಿಕ್ಕೊಂಡು ತುಲೆ ಏತು ವೈಜ್ಞಾನಿಕ ಮಹತ್ವ ಸೂರ್ಯೋದಯ ಆಯುವಕ್ಕ ಕಿರಣ ಪ್ರವರ್ಧಮಾನಗ ಅಗ್ರಸ್ಥಾನ ಪುನಃ ಬೆಂದಂಡ ಕಾಸು ತಿಕ್ಕೊಂಡು ಇತ್ತೆ ರಾತ್ರಿ ಇಂಜಿನ್ ರನ್ ಆಪನ ಅಪಗ ಆ ಶ್ಲೋಕ ಬಿಟ್ನಾಗ ರಾತ್ರಿ ಎಜ್ಜಿ ರಾತ್ರಿ ನಿಶಾಚಾರ್ಯಲೊಂದು ಬಣೊಂದಿತ್ತನೆ ಕರ ಮಧ್ಯೆ ಸರಸ್ವತಿ ಒಂದು ಮಾತ ವಿದ್ಯಾರ್ಥಿಗಳಿಗೆ ಬೋಡಾಯಿನ ವಿಚಾರ ಮಾತೆರ್ಲ ಕೆಬಿಕೊಂಡೆ ಮಲ್ತಕ್ಕೆ ನೋಡು ಕರ ಮಧ್ಯೆ ಸರಸ್ವತಿ ಬಂಡ ಕಾಂಡೆದ 4 ಗಂಟೆ ಅವು ಸರಸ್ವತಿನ ಆವಾಸ ಸ್ಥಾನ ಅವು ಎಂಚಪ್ಪ ಸರಸ್ವತಿನ ಆವಾಸ ಸ್ಥಾನ ಕಾಂಡೆದ 4 ಗಂಟೆಗೆ ನಿಕುಲು 1 ಗಂಟೆ ಓದ್ನ ಸಮ ಬಾಕಿ ಪೊರ್ತು 4 ಗಂಟೆ ಓದ್ನ ಸಮ ನೆಕ್ ವೈಜ್ಞಾನಿಕ ಮಹತ್ವದಾದ ಪಂಪರ ಕತ್ತಲ್ ಸಾರ್ಕೆಂಡ ನಿಕ್ಲೆದುರು ಸರಿಯಾದ ಅಮೂಲ್ಯವಾಯಿನ ವೈಜ್ಞಾನಿಕ ಮಹತ್ವ ಪಂಪ ಇದ್ದ ನಿಕಲ ಮೂಂಕುನ ಗಮನಿಸಲೆಗೆ ಸರಿ ಮೂಂಕುನ ಗಮನಿಸಲೆ ಶ್ವಾಸ ದೆಪ್ಪಲೆ ನಿಕಲು ಬ್ರೀತ್ ಮಲ್ಪಲೆ ನಿಕಲು ಒಂಜಿ ಮೂಂಕುಡು ಮಾತ್ರ ಶ್ವಾಸ ದೆಪ್ಪುನಿ ತಂದ ಅಂದ ನಿಕಲು ಒಂಜಿ ಮೂಂಕುಡು ಮಾತ್ರ ಶ್ವಾಸೋಚ್ಛ್ವಾಸ ಮಲ್ಪುನು ಸರಿ ದೆಪ್ಪಲೆಗೆ ಬ್ರೀದಿಂಗ್ ಒಂತೆ ಪೊರ್ತು ಬಲತ ಮುಂಕುಡು ದೆಪ್ಪರೆ ಬೊಕ್ಕಂತೆ ಮುರ್ತು ದತ್ತ ಮುಂಕುಡು ದೆಪ್ಪರೆ ಅಂಡ ಎಲ್ಲೆ ಕಾಂಡೆ 4 ಗಂಟೆಗೆ ನಿಕಲು ಎಲ್ರಮ್ ದೀದು ಲಕ್ಕಲೆ ನಿಕಲ ಮೂಂಕುನ ಗಮನಿಸಲೆ ನಿಕಲು ರಡ್ಡು ಮುಂಕುಡ್ಲ ಉಚ್ಛ್ವಾಸ ನಿಶ್ವಾಸ ಮಲ್ಪರೆ ಯೋಗ ಶಾಸ್ತ್ರೋಡು ನೆಕ್ ಇಡಾ ಪನ್ಪ ನೆಕ್ಕ ಪಿಂಗಳ ಪನ್ಪ ನೆಕ್ಕ ಸೂರ್ಯನಾಡಿ ಪನ್ಪ ನೆಕ್ಕ ಚಂದ್ರನಾಡಿ ಪನ್ಪ 4 ಗಂಟೆಗೆ ನಮ್ಮ ಇಡಾ ಬೊಕ್ಕ ಪಿಂಗಳ ಸೂರ್ಯನಾಡಿ ಬೊಕ್ಕ ಚಂದ್ರನಾಡಿ ರಡ್ಡೆಟ್ಲ ಶ್ವಾಸೋಚ್ಛ್ವಾಸ ಮಲ್ಪ ಒಂದು ಪ್ರಕೃತಿದ ಅದ್ಭುತ ಆ ಪೊರ್ತುಡು ನಮ ತರೆರ್ದ ಕಾರುವರೆ ಮುಟ್ಟ ಸಾವಿರ ನರಮಂಡಲ ಚೈತನ್ಯ ಬರ್ಪ ಆರೋಗ್ಯ ವೃದ್ಧಿ ಆಪುಂಡು ಜ್ಞಾನ ವೃದ್ಧಿ ಆಪುಂಡು ಐಕ ಬೋಡಾದ ಆ ಪೊರ್ತುನು ಸರಸ್ವತಿನ ಆವಾಸ ಸ್ಥಾನ ಪಣಪನೆ 5 ಸರ್ತಿ ನಮಾಜ್ ಮಲ್ಪುನಂಚೆತ್ತನ ಮುಸಲ್ಮಾನೆರ್ಲ ಸರಿಯಾದ ಕಾಂಡ 4 ಗಂಟೆಗೆ ಲಕ್ಕವೇರು ಸರಿಯಾದ ಸಂಧ್ಯಾ ವಂದನೆ ಮಲ್ಪುನಂಚೆತ್ತಿನ ಅರ್ಚಕಿರ್ನ ಕುಲ ಹಿಂದುಳು ಸಮೇತ ಸರಿಯಾದ 4 ಗಂಟೆಗೆ ಲಕ್ಕೊಡು ದಾಯ ಲಕ್ಕೊಡು ಸರಿ ತುಲೆಗೆ ಪಕ್ಕಿಲು ಚಿಲಿಪಿಲಿಂದು ಗೂಡು ಬರ್ಪಿ 4 ಗಂಟೆಗೆ ಏಲಾಂಡ ಮರಟಬಹುದು ಎಲ್ರಮ್ ದೀತೇರಾ ಇಜ್ಜಿ ಕಿದೆಟಿತ್ತಿನಂಚೆತ್ತನ ಕೈಕಂಜ ಅಂಬಾ ಪಣಪುನಿ ಏತ್ತು ಬರ್ತುಗು 4 ಗಂಟೆಗೆ ಏರಾನ್ಲ ಕಿದೆಟ್ ಎಲ್ರಮ್ ದೀತೇರಾ ಇಜ್ಜಿ ಕುಂಟೋಗು ಕಟದಿನಂಚೆತ್ತನ ಕೋರಿ ಕೊಕ್ಕೊ ಒಂದು ಕೆಲೆಪುನು 4 ಗಂಟೆಗೆ ಏರಾನ್ಲ ಕೋರ್ದ ಕಂಟೆಲ್ಗೆ ಎಲ್ರಮ್ದ ವಾಚಿ ಕಟ್ಟದಾರ ಇಜ್ಜಿ ಅವು ಸರಿಯಾದ 4 ಗಂಟೆಗೆ ಕೊಕ್ಕೊ ಒಂದು ಕೆಲೆಪುಂಡು ಅಪಂಡ ಪ್ರಕೃತಿ 4 ಗಂಟೆಗೆ ಲಕ್ಕೊಂಡು ಅಂಡ ವಿಕೃತಿದ ಮನುಷ್ಯ ಮಾತ್ರ ಮಂದಿರಿ ಮುಸ್ಕಬಾರ್ದು ಗೊರಕೆದೆ ತಂದೆ
ಐಕ್ ಬೋಡಾದು ಕಾಂಡೆ 4 ಗಂಟೆಗೆ ಲಗ್ತದೆ ಇಂಬೆ ಪಾಲದ ಕೆತ್ತದ ಕಷಾಯ ಕೆತ್ತರೆ ಪೋಪೆ ಪಿರಬತ್ತದ ಕಷಾಯ ಬರ್ಪೆ ವಿದ್ಯಾರ್ಥಿಲ್ಡ ಸೇರ್ದಿನಂಚತನ ಬಂದುಳ್ಳೊಂಜಿ ವಿಜ್ಞಾಪನೆ ಈ ಒಂಜಿ ಪಾಲದ ಮರಕ್ಕೆ ಸಂಸ್ಕೃತೋಡು ದಾದ ಪುದರೆ ಸಂಸ್ಕೃತೋಡು ಸಪ್ತಪರ್ಣಿ ಎಂದು ಬರುತ್ತದೆ. ಸಸ್ಯಶಾಸ್ತ್ರೀಯ ಪುದರ ಪಾಲದ ಮರಕ ದಾದ ಸಸ್ಯಶಾಸ್ತ್ರೀಯ ಪುದರ ಪಾಲದ ಮರಕ್ಕೆ ಆಸ್ಟೋರಿಯ ಸ್ಕಾಲರಿಶ್ ಎಂದು ಬರುತ್ತಾನೆ. ಎಂಕೊಂಜ ಆಶ್ಚರ್ಯ ಇಂಗ್ಲಿಷ್ ಇಡದಾದಂಡು ತೂಕ ಅಂದ್ ನಾಡ್ಯಾರ ಬೋಯ್ ಇಂಗ್ಲಿಷ್ ಇಡದಾದಂಡು ನಾಡ್ಯಾರ ಬೋನ ದಾದ ಬರುತ್ತೇನೆ ಗೊತ್ತುಂಡೆ ಪಾಲದ ಮರಕ ದಾದ ಬಂಡ್ಬನಿ ಇಂಗ್ಲಿಷ್ ಟೀಚರ್ ಉಳ್ಳೇರ ಮುಲು ಪಾಲದ ಮರಕ ದಾದ ಬಂಡ್ಬನಿ ಇಂಗ್ಲಿಷ್ ದಾದ ಬರಿಪಿನಿಂದ ಗೂಗಲ್ ನಾಡ್ಯಾರಡನಿಗೆ ತಿಕ್ಕೊಂಡು ದ ಡೆವಿಲ್ ಟ್ರೀ ಎಂದು ಬರೀತಾನೆ. ದ ಡೆವಿಲ್ ಟ್ರೀ ಅಂದ ಪಾಲದ ಮರ ಡೆವಿಲ್ ಟ್ರೀಯ ಪಟ್ಟಿಂಗ ಬ್ರಿಟಿಷರ್ ಯಾನು ಶುದ್ಧ ತುಳು ಭಾಷೆ ಬಂಪನೆ ನಮ್ಮ ದೇಶನು ಛಿದ್ರ ಮಲ್ತಿನಂಚೆತ್ತಿನ ಆ ಮೂರ್ಖ ಬ್ರಿಟಿಷರು ನಮ್ಮ ಸಂಸ್ಕೃತಿನ ಲಗಾಡಿದ ಪೆರಬೋಡಾದು ಅಕುಲು ನಮ್ಮ ಪಾಲದ ಮರನ ಡೆವಿಲ್ ಟ್ರೀ ಎಂದು ಬಂಡೇರು ನಮ್ಮ ತುಳುನಾಡದ ದೈವಾರಾಧನೆ ಡೆವಿಲ್ ವರ್ಷಿಪ್ ಬಂಡೇರು ದಾಯೇ ಅಕಲಿಗೆ ನಮ್ಮ ಸಂಸ್ಕೃತಿ ನಾಶ ಮಲ್ಪೊಡಿತ್ತಂಡು ಪಾಲದ ಮರನ್ ಡೆವಿಲ್ ಟ್ರೀ ಎಂದು ಬರುತ್ತಿರಕುಲು ಇದ್ದ ನಿಕಲ್ದಕ್ಕೇನುವೆ ಅವು ಡೆವಿಲ್ ಟ್ರೀಯ ಡಿವಿಷನಲ್ ಟ್ರೀ ಅಂದ ನಿಕಲು ಬನಡು ದುಂಬುದ ಕಾಲದ ಪಾಲದ ಮರ ಒಂಜಿ ಪಲ್ಲಿದೆದುರು ಒಂಜಿ ಚರ್ಚಿದೆದುರು ಒಂಜಿ ದೇವಸ್ಥಾನದೆದುರು ಮಠ ಮಂದಿರ ಗುಡಿ ಗೋಪುರದ ಎದುರು ಪಾಲದ ಮರ ಇತ್ತನೆ. ಒಂಜಿ ಪೊಣ್ಣಗಾವಡ ಆನಗಾವಡ ಮದಿಮೆ ಮಲ್ಪೊಂಡ ದಾರೆ ಜಪ್ಪೊಡ್ಡ ದೊಂಪ ಜಪ್ಪೊಡ್ಡ ಇಲ್ಲದ ತುಳಸಿ ಕಟ್ಟದ ಮೊದಲ್ಡು ಪಾಲದ ಮರದ ಮುಹೂರ್ತಕ ಬೌರ ಹೊಂದಿತ್ತ. ಒಂಜಿ ಧರ್ಮ ನೇಮ ಪುಂಡ ಧರ್ಮ ನೇಮದ 7 ಕೋಳದ 4 ಕಂಬ ಪಾಲದ ಮರದ ನಡೊಂದಿತ್ತ. ಆಲೋಚನೆ ಮಲ್ಪುಲೆ ಒಂಜಿ ಮದಿಮೆ ಮಸೀರಿ ಎಡ್ಡೆ ಮೆಲ್ಲಿಗೆ ಧರ್ಮ ನೇಮಗು ಒಂಜಿ ಮಠ ಮಂದಿರ ಗುಡಿಗೋಪುರ ಚರ್ಚ್ ಮಸೀದಿ ಎದುರು ಪಾಲದ ಮರ ಎತ್ತಂಡ ದಾಯಿಗೆ ಒಂಜಿ ಅಟ್ಟೊಳಿಗೆದ ಇಲ್ಲದ ಎದುರು ಪಾಲದ ಮರ ಎತ್ತಂಡ ದಾಯಿಗೆಂದು ಕೇಂಡ ಇತ್ತ ನಮ ಫ್ಲಾಟ್ ಇಲ್ಲದ ಕೊಡಿಟ ಸಿಡಿಲು ನಿರೋಧಕ ಪಾಡುವ ದುಂಬುದ ಕಾಲುಡು ಪಾಲದ ಮರ ಸಿಡಿಲು ನಿರೋಧಕಾದ ಕೆಲಸ ಮಲ್ತೊಂದಿತ್ತಂಡು ಮದಿಮೆ ಮಸಿರಿ ಎಡ್ಡೆ ಮಲ್ಲಿಗೆ ಅಟ್ಟೊಳಿಗೆದ ಇಲ್ಲಗೆ ಅಟ್ಟೊಳಿಗೆದ ಅರಂತಡೆಗೆ ಅತ್ತಂಡ ದೇವಸ್ಥಾನ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರ ಚರ್ಚ್ ಮಸೀದಿಲೆಗೆ ತೆಡ್ಲ ಹಾಕಂದಿಲಕ ಕಾತೊಂದಿತ್ತಿನ ಆ ಪಾಲದ ಮರ ಅವು ಡೆವಿಲ್ ಟ್ರೀಯ ಡಿವೋಷನಲ್ ಟ್ರೀಯ ಓ ಟ್ರೀ ಡಿವೋಷನಲ್ ಟ್ರೀ ಅಪಂಡ ಅಂಚಿತ್ತಿನ ಶ್ರೇಷ್ಠವಾಯಿನಂಚಿತ್ತಿನ ಮರನ ನಮ್ಮ ಸಂಸ್ಕೃತಿನ ನಾಶ ಮಲ್ಪೇರೆ ಪಾಶ್ಚಾತ್ಯರ ಪ್ರಯತ್ನ ಮಲ್ತೊಂದುಳ್ಳೇರೆ ನೆಟ್ಟ ತಿಳುವಳಿಕೆ ನಮ್ಮ ಜೋಕ್ಲೆ ಕೊರಪಿನ ಅನಿವಾರ್ಯತೆ ಇತ್ತಿನರ್ದಾವರ ಈ ಆಟಿದೊಂಜಿ ದಿನದ ಕಾರ್ಯಕ್ರಮ ನಮ್ಮ ನಡಪುಂಡು ಬಂದುಡೆ ಬೊಕ್ಕ ಈ ಜೋಕುಲಿಪ್ಪುನ ಕಲಾಯಿ ನಿರ್ದಾವರ ಒಂಜಿ ಪೊಣ್ಣನ ಆಟಿಕುಳ್ಳರೆ ದಾಯಿ ಕಡಪುಣ್ಣು ಪಣಪನ ಉದ್ಯೋಗ ವಿಶ್ಲೇಷಣೆ ಮಲ್ಪುಜ ದಾಯಕೆಂಡ ಆಟಿ ತಿಂಗೊಳ್ಳಂಜಿ ಪೊನ್ನನ ಕಡಪುಂಡು ದಾಯಕೆಂಡ ಆಟಿಗೆ ತಿಂಗೊಳ್ಳು ಗರ್ಭ ಅಂತುಂಡ ಪೆದ್ದುನ ಏಪ್ರಿಲ್ ಮೇ ಪನ್ಪೇರ ಅಂಚತ್ತು ನೆತ್ತೊಳ ಒಂಜಿ ಕರಳರಿನತ ಸಂಬಂಧ ಉಂಡು ಮಾತ ಅಪ್ಪೆಲ್ಲ ತೆರಿಯೋನಡು ನಮಕ್ ಆಟಿ ತಿಂಗೊಳ್ಳು ಮದಿಮೆ ಆಪುಜಿ ಕಾರ್ತೆಲ್ಡೆ ಮದಿಮೆ ಆಪುಜಿ ಐದು ತುಂಬ ಮದಿಮೆ ಆದಿಪ್ಪುಂಡು ಮದಿಮೆ ಆಯಿ ಬೊಕ್ಕ ಅಲ್ಲಿಗೆ ಗರ್ಭ ಉಂತದಿಪ್ಪುಂಡು ಮೂಲ ವಿಶೇಷತೆ ದಾದಕ್ಕೆ ಎನ್ನಗ ಪೊಸತ್ತು ಮದಿಮೆ ಆಯಿನಂಚೆತ್ತನ ಬಾಲೆ ಕಂಡನಿಲ್ಲಡೆ ಪೋತಲು ನಮಕೇ ಉನಿಯರೆ ಗತಿಜ್ಜಿ ಪಾಪ ಕಂಡನಿಲ್ಲಲ್ಲಿ ಏತ ಬಂಗೊಂಡ ಉನಿಯರುಂಡ ತಿನೆರುಂಡ ಇಜ್ಜದಾರ್ನ ಸುರುಕ್ಕ ಬಾಲೆಗೆ ಗರ್ಭ ಉಂತದುಂಡು ಆ ಗರ್ಭ ಉಂತಿನಂಚೆತ್ತನ ಗರ್ಭಗ ಬೋಡಾಪಿನಂಚೆತ್ತನ ಗೋಳಿದ ಕೆತ್ತದ ಕಷಾಯ ಕೊಡಿಮರ್ದದ ಕಷಾಯ ಯಾನ ಅಪ್ಪೆ ಕೊರ್ನಾಥ ಮೋಕೆಡ ಮಾಮಿ ಕೊರ್ಪಳ ಇಜ್ಜ ಒಂಜಿ ವೇಳೆಯನ್ನ ಬಾಲೆ ಬೈದುಂಡ ಎಂಕುಲು ತಿನಂದೆಯನ್ನ ಬಾಲೆ ಕೊರ್ತುವ ಆ ಬಾಲ್ಯದ ಗರ್ಭಗ ಬೋಡಾಪನಂಚೆತ್ತನ ಅನುಪನನು ಆ ಕೆತ್ತ ಕಷಾಯಳಿನಿ ಅನು ಕೊರ್ತುವೆ ಪಣುಪುನಂಚೆತ್ತನ ಅಂಗಡು ಕೊಟ್ಟ ಹೆಣ್ಣು ಕುಲಕ್ಕೆ ಹೊರಗೆ ಪಣುಪನ ನುಡಿಕಟ್ಟಿತ್ತಲ್ಲ ಅಪ್ಪೆನ ಕರ್ಲರಣದ ಸಂಬಂಧ ಆ ಬುಡ್ದು ಬೋಪುಜಿ ಐಕ್ ಬೋಡಾದ ಆಟಿಕುಳ್ಳರಂಜ ಪೊಣ್ಣನ ಲೆತೊಮರ್ಪಿನ ಕ್ರಮ ಒಂಜಿ ವೇಳೆ ಕೋಕೈದ ಮಾಮಿಮಿನಿ ಓಡೆ ಪೋಪಿನ ಆಟಿಕುಳ್ಳರೆ ಮುಲೀತಿ ಬೇಲೆಂಡು ಪೋಯಡೆ ಜಾಗ್ರತೆ ಬಣ್ಣಗ ಮಾಮಿನ ಕಣ್ಣು ಪುಡ ಉಂಡು ಆಟಿಕುಳ್ಳರೆ ಮರ್ಮಲಿನ ಕಡಪುರ್ಜಿಂಡ ಮಾಮಿನ ಕಣ್ಣು ಪುಡ ಉಂಡು ಪಣಪಿನ ನುಡಿ ಕಟ್ಟಿ ಕಟ್ಟದು ಆಯ್ಕೆ ಪೋಡಿದ ಮರ್ಮಲಿನ ಕಡಪುಡಡೆ ಪಣಪನಂಚೆತ್ತನ ವ್ಯವಸ್ಥೆ ತುಂಬುದಕ್ಕಲು ಮಲ್ತದಿತ್ತೇರೆ ತುಳುವೇರಿಯತೆ ಬಿರ್ಸೇರೆ ಪಣಪನ ಆಲೋಚನೆ ಮಲ್ತ ನೋಡು ಐತೊಟ್ಟಿಗೆ ನಮ್ಮ ಆಟಿ ಕಳಂಜೆ ಪಣಪನಂಚೆತನ ನಲಿಕೆ ನಲಿಪ
ನಮ ಬಣ್ಪ ಆಟಿ ಕಳಂಜೆ ಬಣಪುನ ದೈವ ಆಟಿ ತಿಂಗೊಳ್ದು ಪುರ ದೈವಳು ಗಟ್ಟಮಿತರ ಬಾ ಅತ್ತೆ ಆಟಿ ತಿಂಗೊಳ್ದು ತುಳುನಾಡು ದೈವಾರಾಧನೆ ಆಪುಂಡು ಕೆಲವು ಕಡೆ ದೈವಾರಾಧನೆ ಆಪುಂಡು ಒವೇ ಕಾರಣ ದೈವಳು ಗಟ್ಟಮಿತರ ರೆಜ್ಜಿದ ಬೆಣ್ಣಕಲು ಗಟ್ಟ ಜತ್ತೆ ಬತ್ತನಕಲು ಅಂಚಂದ ಆಟಿ ಕಳಂಜೆ ಬಂಡ ದಾದ ಒಂದು ಬಾರಿ ಪ್ರಾಮುಖ್ಯ ಮಾತಿರ್ಲ ತೆರಿಯೋಡು ದಾಯಕೆಂಡ ಆಟಿ ಕಳಂಜನ ಮುಖೇನ ತುಳುನಾಡದ ಆರಾಧನೆದ ಮಹತ್ವನಿಕ್ಲೆ ತೆರಿಪಾವೆ ದೈವಾರಾಧನೆ ದಾಯ ಬತ್ತಂಡು ನಾಗಾರಾಧನೆ ದಾಯ ಬತ್ತಂಡು ಕೆನ್ನಗ ಮನುಷ್ಯಗ ರಡ್ಡಿನ ಮನದ ಸಿಕ್ ಒಂಜಿ ಆಧಿ ಬಂಡ ಮಾನಸಿಕ ರೋಗ ಬೊಕ್ಕೊಂಜಿ ವ್ಯಾಧಿ ಬಂಡ ದೈಹಿಕ ರೋಗ ಈ ರಡ್ಡು ಸಿಕ್ ಇತ್ತಲುಂಡು ಅಪಗಲೆತ್ತನು ಇಜ್ಜ ಇತ್ತ ದೈಹಿಕ ರೋಗಲುಂಡು ಮಾನಸಿಕ ರೋಗಲುಂಡು ಈ ರಡ್ಡು ಸಿಕ್ಕಿಗೆ ಮರ್ದು ಇತ್ತ ಬೋರ್ತಿನಾಥ ಡಾಕ್ಟರ್ ನಕಲು ಓಡೆ ಮುಟ್ಟಗೆಂಡ ಕಣ್ಣು ಗೊಂಜಿ ಕೆಬಿ ಗೊಂಜಿ ಮೂಂಕು ಗೊಂಜಿ ಬಾಯಿ ಗೊಂಜಿ ಈ ನನ ಒಂಜಿ 10 ವರ್ಷ ಬೊಂಡ ಬಲ್ತ ಕೈತ ತಟ್ಟದ ರೋಮ ಗೊಂಜಿ ಗಂಟದ ರೋಮ ಗೊಂಜಿ ಮಣಿಗಂಟದ ರೋಮ ಗೊಂಜಿ ಡಾಕ್ಟರ್ ನಕಲು ಹಾಪಿ ಸ್ಪೆಷಲಿಸ್ಟ್ ನಕಲು ಬರ್ಪೆ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಪು ನಾನು ದುಂಬುದ ದಿನೊಕ್ಲೆ ದಯಕೆಂಡ ಅಡೆ ಮುಟ್ಟ ಎತ್ತದಂಡು ದುಂಬುದ ಕಾಲುಡು ಪಂಡಿತೇರ್ ನಕಲು ಅಪರೂಪ ಕಿರು ಕಿಟ್ಟದ ಬರ್ಪಿನ ಬರ್ಸ ಸಿಖ್ ಸಂಕಟ ಹೆಚ್ಚಾಪುಂಡು ತೆಡ್ಲಾಕದು ಸೈಪುನಂಚಿತ್ತನ ಕಾಲ ಆಟಿದ ಬರ್ಸೋಗು ಆಟಿದ ತೆಡ್ಲಿಗೆ ಅಟ್ಟಬೊಲಿವು ಇಂಚಿತ್ತನ ಗಾಜಲು ಪುನಃ ಜನಕುಲು ಪೋರ್ತು ಸೈಪುನ ಕಾಲ ಇತ್ತಂಡು ದೈಹಿಕ ರೋಗಗ ಮರ್ದುವವು ಗಿಡಮೂಲಿಕೆದ ಮರ್ದುಳು ಆ ಕಾಲಗಟ್ಟುಡು ಆಟಿ ತಿಂಗಳು ಹೆಚ್ಚಾದ ತಿಕ್ಕೊಂದಿತ್ತಂಡು ನೆತ್ತ ಪೊಲಬುನು ನಾಡಿ ಪತ್ತಿನ ತುಳುನಾಡದ ಶ್ರೇಷ್ಠ ವೈದ್ಯರಿಕೆಂಡ ಅವು ನಲಿಕೆ ಸಮುದಾಯದಾರ ಆರೆ ಪಂಡಿತಾದಿತ್ಯರು ಐಕ್ಯಬೋಡಾದು ಆ ಕಳಂಜನ ಸಂದಿಡು ಬರ್ಪುಂಡು ಬಾರದ ಬಂಬು ತಿಂದೆ ಕಳಂಜೆ ಬಂಜಿ ಬುಳೆಪಾಯೆ ಮುಂಡಿದ ಕಂಡೆ ತಿಂದೆ ಕಳಂಜೆ ದೊಂಡೆ ಮೂರಿನ ಪಂಡಾಯಿ ಮರ್ದು ನಾಡು ಬತ್ತಿದ ನಂಚ ತನನು ತಾನು ಬಲಿ ಕೊರ್ದು ಸಮಾಜಕ್ಕೆ ಬೋಡಾದ ಈ ಮರ್ದು ಬಾಯ ನಾಡೊಂದಿತ್ತೆ ಎಂದಾಯ್ತು ಅರ್ಥ ಬೊಕ್ಕ ಮಾನಸಿಕ ರೋಗ ಆಧಿ ನೆಕ್ಕ ಮರ್ದುದಾದ ಕೆಂಡ ಮಾನಸಿಕ ರೋಗನು ಸೈಕಾಲಜಿಕಲ್ ಅದಕ್ಕೆ ಗುಣಮಲ್ಪೆರೆ ಬೋಡಾದ ಒಂಜಿ ವ್ಯಕ್ತಿಗೆ ತನ್ನ ಅಪ್ಪೆ ಬೊಕ್ಕ ತಮ್ಮಲೆ ಬಾರಿ ಮೋಕೆ ಮಲ್ಪನಾಕ ಒಂಜಿ ವೇಳೆ ಅಪ್ಪೆ ತಮ್ಮಲೆ ಸೈತ ಬೋಯರಡ ಏನ ಅಪ್ಪೆ ತಮ್ಮಲೆಕ್ಕ ತೂಪಿನಂಚಿತ್ತನ ಒಂಜಿ ಶಕ್ತಿ ಬೋಡತ್ತ ಅಂದ ಎನ್ನೊಂದಿತ್ತೆ ಬೆರಿ ಬೋಟದು ದಾದ ಬೋಡಚ್ಚಿ ಯಾನುಲ್ಲೆ ಈ ಏತು ಸೋತಡಲ್ಲಿ ಯಾನುಲ್ಲೆ ಮಗ ಪಣಪನ ಶಕ್ತಿ ಬೋಡು ಪಣಪನವೇನ ಆಯ ಆಲೋಚನೆ ಮಲ್ತನ ಅವ್ಯಕ್ತವಾಯಿನ ಚಿತ್ತನ ಶಕ್ತಿನ ವ್ಯಕ್ತಿನ ಮುಖೇನ ಸಾಕಾರ ಮಲ್ಪೆರತು ಆಯ್ಕೆ ಪ್ರಕೃತಿದ ಅಜತೆ ಎಂಚ ಆನೆದ ನುರ್ಕು ಕುದುರೆದ ಸೊರ್ಕು ನವಿಲದ ನಲಿಕೆ ಇಟ್ಟಿರಿ ಪಕ್ಕಿದ ಸೊರ ಒಂದಿನ ಅಜತ್ತದ ದೈವಾರಾಧನೆ ಮಲ್ತೆ ಒಂಜಿ ಕಾಲುಡು ಮೂರ್ಖ ತುಳುವೆ ಈ ಮರಕ್ಲೆನ ಕರ್ತೊಂದು ಬೋನಗ ಬುದ್ಧಿವಂತ ತುಳುವೆ ತಡಪು ನಮಗ ಆ ಮರಕ್ಲೇನ ಕಡ್ಪಡ ದಾಯೆ ಅವು ದೈ ಬೂರು ಬಳ್ಳಿ ಮರದ ಕೋಪೆ ಮನುಷ್ಯನ ಸೀಕ ಸಂಕಟ ಗಿಡಪುನಂಚುತ್ತನ ಸಾವಿರದ ಮಿಕ್ಕಿಲಂಚುತ್ತನ ಗಿಡಮೂಲಿಕೆದ ಮರ್ದುಳಿತ್ತಿನ ಕೋಪೆ ಅವನ ಕಡಪಡ ಅವು ಅಸಂಖ್ಯ ಸರೀಸೃಪುಲಿಗೆ ಆಶ್ರಯ ಅವು ಅಸಂಖ್ಯ ಪಕ್ಕಿ ಪರಣೆಗೆ ಆಶ್ರಯವನ್ನು ಕಡಪಡ ಅವಾಗ ಮೂರ್ಖೆ ತುಳುವೆ ನಾನು ಕಡುಪೆ ನಿಕ್ಕದಾನೆ ಯಾನ್ ಕಡುಪೆ ನಿಕ್ಕದಾನೆ ಅಪಗ ಬುದ್ಧಿವಂತ ತುಳು ಆಲೋಚನೆ ಮಲ್ಪೆ ಇಮೇನ ಇಂಚತ್ತು ಅಂತವನು ಇಮ್ಯಾಗ ಭಯ ತೊಟ್ಟಿಗೆ ಭಕ್ತಿ ಸೃಷ್ಟಿ ಮಲ್ಪೊಡು ಅಪಂಡ ಭಯ ತೊಟ್ಟಿಗೆ ಭಕ್ತಿ ಸೃಷ್ಟಿ ಮಲ್ಪುನು ಎಂಚ ಆಯ ದಾದ ಮಲ್ಪೆ ಆಯ ಪರಪ್ಪುನ ತುದೆಕ್ಕಲಾಗಿವೆ ಲಾಗಿದ ಅಲ್ತಂಜಿ ಕಲ್ಲು ದೆಪ್ಪೆ ಬನತನಟ್ಟು ಬಾಡುವೆ ಒಂದು ನಾಗನ ಕಲ್ಲು ನಾಗಬನ ಗುಳಿಗನ ಕಲ್ಲು ಗುಳಿಗಬನ ಲಕ್ಕೇಸಿರಿ ಕಲ್ಲು ಲಕ್ಕೇಸಿರಿ ಬನ ಪಿಲ್ಚಂಡಿ ಕಲ್ಲು ಪಿಲ್ಚಂಡಿ ಬನ ಪಂಡೆ ಈ ಮುಖೇನ ಪ್ರಕೃತಿನ ಒಡ್ತೆ ಐಕ್ಯಬೋಡಾದ ನವ ನಾಗರ ಪಂಚಮಿದಾನೆ ನಾಗಗ ತನುಮೈ ಪೆರೆ ಪೋಪುನೆ ದಾಯೆ ನಾಗಗ ಪೇರು ಬೊಂಡನೆ ಮೈಪುನೆ ಸಂಪೋಡ ಕೂಲ ಒಡ್ಡ ಪೆಪ್ಸಿ ಆಪುಜ ಗೋಲ್ಡ್ ಸ್ಪಾಟ್ ಆಪುಜ ಉಂದ ಆಪುಜ ಆಪುಜ ದಾಯ ಪೇರು ಬೊಕ್ಕ ಬೊಂಡನೆ ಮೈತೊಂದಿತ್ತೆ ಕೆಣ್ಣಗ ಒಂಜಿ ವ್ಯಕ್ತಿನ ಬಡವುಗಾಪಿನ ಸೊತ್ತು ಬಾಜೆಲ್ಗಾಪುಜಿ ಬಾಜೆಲ್ಗಾಪಿನ ಸೊತ್ತು ಬಡವುಗಾಪುಜಿ ಇತೇರೆಗೆ ಜೋರು ಬಡಾಪು ಅಲ್ಲಿ ಬೋರ್ತಿನಾಥ ನೀರುಂಡು ನೀರು ಬರಣ ಬಡವರೆ ಪುಜಿ ಈತ ಮೇರೆಗೆ ಜೋರು ಬಾಜೆಲಾಪು ಅವಳು ತೀರ್ಥ ಮೃಷ್ಟಾನ್ನ ಭೋಜನ ನಾನು ತಿಂದುಂಡ ಬಾಜೆಲರಪುಂಡ ಇಜ್ಜಿ ಬಡವರಪುನ ಮಾತ್ರ ಅಪಂಡ ಬಡವುಲ್ಲ ಬಾಜೆಲಲ್ಲ ರಡ್ಡೆಲ್ಲ ಅರಪವು ನಂಚೆತ್ತನ ಶುದ್ಧವಾಯಿನ ಶ್ರೇಷ್ಠವಾಯಿನ ರಡ್ಡು ಸೊತ್ತು ಪ್ರಕೃತಿದ ಓಕೆಂಡ ಆ ಪೇರು ಬೊಕ್ಕ ಬೊಂಡ ಐಕ್ ಬೋಡಾದ ಪೇರು ಕೊರ್ಪುನವ ಕಾಮಧೇನೊಂದು ಲೆತ್ತ ಬೊಂಡ ಕೊರ್ಪಿನವಿನ ಕಲ್ಪವೃಕ್ಷ ಅಂದು ಲೆತ್ತ ಐಕ್ ಬೋಡಾದ ಆ ಕಲ್ಪವೃಕ್ಷದ ಪುರ್ಪ ಪಿಂಗಾರದ ಪುರ್ಪ ಅವು ತುಂಬಿ ಮುಟ್ಟಂದಿನ ಪುರ್ಪ ಬಕ ಮಾತ ಪೂಕಲಿನ ತುಂಬಿ ಮುಟ್ಟುಂಡು ಅಂಡ ತಾರದ ಪಿಂಗಾರ ಕಂಗದ ಪಿಂಗಾರನು ತುಂಬಿ ಮುಟ್ಟುಜಿ ಐಕ್ ಬೋಡದವಿನ ಶ್ರೇಷ್ಠ ಅಂದು ಎನ್ನಿದು ಮದಿಮೆ ಮಸೀರಿ ಎಡ್ಡೆ ಮೆಲ್ಲಿಗೆ ಗಲಸೊಂದಿತ್ತ ನಾಗಗ ತನುವೈಪುನ ಪಿಂಗಾರನ್ಲ ಪೇರು ಬೊಂಡೊನ್ಲ ಕೊರಂತಿನ ಐಕ್
ಅಂಚ ಮೈತಿನಂಚಿತ್ತನ ತಾನು ಒಂದು ಕಡಲಿಗೆತ್ತುಡು ಒಂದು ನಮ್ಮ ಪ್ರಾರ್ಥನೆ ಮಲ್ತೊಂದಿತ್ತ ಆಯ್ತು ಅರ್ಥದ ಆತ ಬರ್ಸ ಬರಡು ನಂಬುದಕ್ಕೆಲ್ಲ ನಂಬಳಿಕೆ ಆತ ಬರ್ಸ ಬತ್ತಂಡ ಬನೊಡ್ದು ತೋಡುರ್ದು ಪಲ್ಲರ್ದು ಕಿರೆರ್ದು ತುದೆರ್ದು ಕಡಲಿಗೆತ್ತೋಡು ಎಂಚಿನ ಅದ್ಭುತ ನಂಬಳಿಗೆ ತುಲೆ ಪ್ರಕೃತಿನ ಕಟ್ಟುನಂಚಿತ್ತನ ವ್ಯವಸ್ಥೆ ಮಾನಸಿಕವಾದ ಧೈರ್ಯ ಕೊರ್ಪುನಂಚಿತ್ತನ ವ್ಯವಸ್ಥೆ ಆದಿ ಬೊಕ ವ್ಯಾಧಿಗೆ ಸೀಕ ಸಂಕಟ ನಾಡು ನಂಚಿತ ಮರ್ದನಾಡು ನಂಚಿತ್ತನ ವ್ಯವಸ್ಥೆ ಎತ್ತಂಡು ಆನಿದ ಕಾಲುಡು ಆಟಿ ತಿಂಗಳು ನಮಕೆ ಉಣ್ಣೆರೆಗತ್ತಿಜ್ಜಿ ದೈವ ದೇವರಿಗೆ ಗೊಲ್ತು ಕೊರ್ಪನೆ ಬಂಡದು ದೈವ ದೇವರನ್ನ ಸಾನೋಗ ಬೀಗ ಬಾಡೊಂದಿತ್ತು ಅವಾಗ ಈ ಸೀಕ ಸಂಕಟಗ ಪೋರ್ದು ಸೈನಗ ದೈವಳು ಧೈರ್ಯ ಕೊಡೋದು ದೈವಳಿಜ್ಜ ಅಪ್ಪ ಧೈರ್ಯ ಕೊರ್ಪುನ ಏರು ದೈವ ಬೋಡತ್ತೆ ಅವಾಗ ನಲಿಕೆ ಸಮುದಾಯದ ದಾನೆ ಮಲ್ಪೇರು ತನ್ನ ಮಗನ ದೈವದ ಒರು ಮಲ್ಪೇರು ಆಯನ ಕಾರುಗೊಂಜಿ ಗೆಜ್ಜೆ ಕಟ್ಟುವೆರು ಮೇಕೊಂಜಿ ಕೆಂಪು ಚಲ್ಲನ ಬಾಡುವೆರು ಕೈಕೊಂಜಿ ಪನ್ನೆ ತತ್ರ ಕೊರ್ಪೇರು ಮೋನೆಗೆ ಸೇಡಿತ ಬರವು ಬರ್ಪೇರು ಬರವು ಬರೆದು ಇಲ್ಲದ ದೈವಕ್ಕೆ ಅಡ್ಡ ಬರ್ಪ ಅದು ಇಲ್ಲೆಲ್ಲಡೆ ಬತ್ತ ಬನ್ಪೇರು ಕಳಂಜ ನಮಗೆ ಕಳಂಜ ಏರ ನಮಗೇನೋ ಮಾಯಂತರ ಸುಮಗೆ ಆಯ ಮಾಯಂತರ ಸುಮಗೆ ಅಪ್ಪೆ ಉಳ್ಳಾಲ್ತಿ ಅಮ್ಮೆ ಬೇರೆ ಮೇರೆ ಸತ್ಯನೇ ಬಂದ್ಬಿನ ಮಾಯಕದ ಕತೆ ಒಂದು ಕಟ್ಟು ಕತೆ ಎಂದು ಅನ್ಪುನೆ ಅಪ್ಪೆ ಉಳ್ಳಾಲ್ತಿ ಅಮ್ಮೆ ಬೇರೆ ಮೇರೆ ಉಳ್ಳಾಲ್ತಿ ಬಂಡ ಬೊಬೆ ಬೇರೆ ಮೇರೆ ಬಂಡ ಅಕ್ಕಾಸ ಅಪ್ಪೆ ಉಳ್ಳಾಲ್ತಿ ಅಮ್ಮೆ ಬೇರೆ ಮೇರೆ ಬಣ್ಪೆ ದುಂಬತ್ತ ಬಣ್ಪೆ ಆಯೆ ನಾಯಿಗೆ ಬರ್ಪನ ಕುತ್ತೆತ್ತಂಡ ಬೊನ್ನೋಡು ಬರಿಯರಿಪೆ ಕೋರಿಗೆ ಬರ್ಪನ ಕುತ್ತೆತ್ತಂಡ ಗುಂಟೋಡು ಬರಿಯರಿಪೆ ನರಮಾನೆಗೆ ಬರ್ಪನ ಕುತ್ತೆತ್ತಂಡ ಉನುಪೊಡೆ ಬರಿಯರಿಪೆ ಕೈಕಂಜಿಗೆ ಬರ್ಪನ ಕುತ್ತೆತ್ತಂಡ ತೊಪ್ಪುಡು ಬರಿಯರಿಪೆ ಪುಚ್ಚೆಗೆ ಬರ್ಪನ ಕುತ್ತೆತ್ತಂಡ ಪೆರ್ಪುಡು ಬರಿಯರಿಪೆ ಮೂಡಾಯಿದ ಬರ್ಪನ ಕುತ್ತೆತ್ತಂಡ ಪಡ್ಡಾಯಿ ದಳಾದಿಗೆ ಬರಿಯರಿಪೆ ಪಡ್ಡಾಯಿದ ಬರ್ಪನ ಕುತ್ತೆತ್ತಂಡ ಮೂಡಾಯಿಗೆ ಮಂದಾಳಗಿರಿಗೆ ಬರಿಯರಿಪೆ ಕಳಂಜ ನಮಗೆ ಕಳಂಜ ಏರ ನಮಗೆನೋ ಮಾಯಂತರಸು ಮಗೆ ಮಾಯಂತರಸು ಮಗೆ ಎಂಚಿನ ಅದ್ಭುತ ಕಳಂಜ ನಲಿಕೆದ ಒಂಜಿ ತಿರುತುಲೆ ಒಂದೇನು ತೆರಿಯಂದೆ ನಮ್ಮ ಒಟ್ಟು ಆಯ್ತ ಬಗ್ಗೆ ಅಪಾರ್ಥದ ವಿಚಾರಗಳೇನು ಪೂರ ಪುಸ್ತಕಗಳು ಬರೆಯರೆ ಇನಿಕೋಡೆದ ಕೆಲವು ಬುದ್ಧಿವಂತ ಜನಕುಲು ಎಂಚಿನ ವಿಚಾರವಾದಿಲು ಬಣ್ಪನಂಚಿತ್ತನ ಸಾಹಿತ್ಯನಕಲು ಒಟ್ಟಿಗೆ ಬರೆಪೆನಂತೂಪ ಅಂಚಾಯಿ ನಡೆದವರ ಪೊರ್ತು ನಮನ ಕಾಪುಜಿ ನಮ ಪೊರ್ತುನ ಕಾಪಡು ನಿಖಿಲೆಗೆ ಮಾತ ವಿದ್ಯಾರ್ಥಿ ಮಿತ್ರರಿಗೆ ಎಲ್ಲೆಲ್ಲೇ ಜೋಕುಲುಲ್ಲ ಮೂಲೆಯನೊಂಜಿ ಅಮೂಲ್ಯವಾಯಿನಂಚಿತ್ತನ ಪಾತೆರ ಪನುಡೆ ಅಪ್ಪ ಅವು ಖಾಲಿ ಎಲ್ಲ ಪುಟಾಣಿ ಮಕ್ಕಳಿಗೆ ನಾನು ಹೇಳುವಂಥ ದಯವಿಟ್ಟು ಗಮನಿಸಬೇಕು ಸೇರಿರುವಂಥ ಎಲ್ಲ ಬಂಧುಗಳಲ್ಲಿ ನಾನು ವಿನಂತಿಸಿ ಜೋಕಲಿಗೆ ತುಳುರ್ದು ಜಾಸ್ತಿ ಕನ್ನಡ ಎಡ್ಡೆ ಅರ್ಥ ಅದೇ ಟೀಚರ್ನಗಳು ಕನ್ನಡ ಪಾತೆರ ನಟತ್ರ ಇಲ್ಲಲ್ಬೋದು ಅಮ್ಮ ಸತ್ಯ ಬಂಡಲ್ಲ ಟೀಚರ್ ಸುಳ್ಳು ಬನ್ನೇ ಸತ್ಯ ಆಗಿ ಕೆಲವು ಸರ್ತಿ ಇಂಚಿ ಟೀಚರ್ ಇಂಚೇನೆ ಬಂತೀನಿ ಪಂಡ ಟೀಚರ್ನಗಳು ಸುಳ್ಳು ಬನ್ ಬೇರೆಂದತ್ತು ಕೆಲವು ಸರ್ತಿ ಅಂಚ ಆಪುಂಡು ಕೆಲವು ಸರ್ತಿ ಸಾರೋಡು ಒಂಜಾಪು ಅಂಚ ಯಾನ ಎಲ್ಲ ವಿದ್ಯಾರ್ಥಿಗಳಲ್ಲಿ ಒಂದು ವಿನಂತಿ ಮಾಡುವಂಥ ಪುಟಾಣಿ ಮಕ್ಕಳಿಗೆ ನಾನು ಹೇಳುವಂಥದ್ದು ಮಕ್ಕಳೇ ಹೆಂಡ ಸರಾಯಿ ಸಹವಾಸ ಅದು ಹೆಂಡತಿ ಮಕ್ಕಳ ಉಪವಾಸ ಕೆಲವೊಂದು ಮೂಢನಂಬಿಕೆಗಳು ನಮಗೆ ಬೇಕು ಮೂಢನಂಬಿಕೆಗಳು ಬೇಡ ನಮ್ಮ ಆಟಿ ತಿಂಗಳಲ್ಲಿ ತಟ್ಟಿಡ್ದೀಪು ನಿಂತಿದೆ ಅದಕ್ಕೆ ಹೆಂಡ ಇಡ್ತೇವೆ ಸರಾಯಿ ಇಡ್ತೇವೆ ಕೆಲವು ದೈವಗಳಿಗೆ ಹೆಂಡ ಸರಾಯಿ ಅದು ತಪ್ಪು ಅಂತ ನಾನು ಪ್ರತಿಪಾದನೆ ಮಾಡ್ತೇನೆ ತಪ್ಪದು ಯಾವುದೇ ಕಾರಣಕ್ಕೆ ದೈವಗಳಿಗೆ ಹೆಂಡ ಸರಾಯಿ ಬೇಡ ಯಾಕೆ ಬೇಡ ಹೆಂಡ ಸರಾಯಿಯನ್ನ ಯಾವುದೇ ದೈವ ಸ್ವೀಕರಿಸೋದಿಲ್ಲ ಅದನ್ನು ನಾವೇ ಸ್ವೀಕರಿಸುವಂತ ದೈವ ದೇವರುಗಳಿಗೆ ನಾವು ಕೊಡುವಂತ ತಿಂಡಿ ಏನರ್ಥ ದೈವಗಳಿಗೆ ಸಮರ್ಪಿಸಿ ನಾವು ತಿನ್ನುವುದು ನಾವೇನು ತಿಂತೇವೆ ಅದನ್ನು ಕೊಡುವುದು ಹೊರತಾಗಿ ಬೇರೆ ಏನಲ್ಲ ಅದಕ್ಕೆ ಶ್ರದ್ಧೆ ಮತ್ತು ಭಕ್ತಿ ಅಂತ ಅರ್ಥ ಶ್ರದ್ಧೆ ಮತ್ತು ಭಕ್ತಿಯನ್ನ ನೀರಿಗೆ ನಾವು ಆರೋಪಿಸಿದ್ರೆ ಅದು ಅಭಿಷೇಕ ಆಗ್ತದೆ ಶ್ರದ್ಧೆ ಮತ್ತು ಭಕ್ತಿಯನ್ನ ಅನ್ನಕ್ಕೆ ಆರೋಪಿಸಿದ್ರೆ ಅದು ನೈವೇದ್ಯ ಆಗ್ತದೆ ಶ್ರದ್ಧೆ ಮತ್ತು ಭಕ್ತಿಯನ್ನ ನಾವು ಮಾತಿಗೆ ಆರೋಪಿಸಿದ್ರೆ ಅದು ಕೀರ್ತನೆ ಆಗ್ತದೆ ಶ್ರದ್ಧೆ ಮತ್ತು ಭಕ್ತಿಯನ್ನ ನಾವು ಬೆಳಕಿಗೆ ಆರೋಪಿಸಿದ್ರೆ ಅದು ಆರತಿ ಆಗ್ತದೆ ಶ್ರದ್ಧೆ ಮತ್ತು ಭಕ್ತಿಯನ್ನ ನಾವು ಇನ್ನೊಬ್ಬರನ್ನ ಗೌರವಿಸುವುದಕ್ಕೆ ಆರೋಪಿಸಿದರೆ ಅದು ಸತ್ಕಾರ ಅಂತ ಆಗ್ತದೆ ಆದ್ರಿಂದ ಈ ಶ್ರದ್ಧೆ ಮತ್ತು ಭಕ್ತಿಯ ಮುಖೇನ ಕೆಲವೊಂದು ತಪ್ಪು ದಾರಿಯನ್ನು ಹಿಡಿಯಬಾರದು ಹೆಂಡ ಸರೈ ಯಾಕೆ ನಾವು ದೈವಗಳಿಗೆ ಇಡಬಾರದು ಅಂತ ಹೇಳಿದ್ರೆ ಯಾಕಂತ ಹೇಳಿದ್ರೆ ಒಂದು ಪ್ರಾಣಿಯಿಂದ ನಾವು ಪಾಠ ಕಲಿಬೇಕು ಮಕ್ಕಳೇ ನಿಮಗೆ ನಾಯಿ ಗೊತ್ತುಂಟಾ ನಾಯಿ ನೋಡಿದ್ದೀರಾ ನಾಯಿ ನೋಡಿದ್ದೀರಾ ಮಾತಾಡಿ ಗೊತ್ತುಂಟಲ್ಲ ನಾಯಿ ಅಂದ್ರೆ ನಿಮಗೆ ಖುಷಿಯಲ್ಲ ಒಂದು ನಾಯಿ ಆ ನಾಯಿಯಿಂದ ಪಾಠ ಕಲಿಬೇಕು ನಾವು ಏನು ಹೆಂಡ ಸರೈ ಯಾಕೆ ಕುಡಿಬಾರ್ದು ಅಂತ ನಾಯಿಯಿಂದ ಪಾಠ ಕಲಿಬೇಕು ನಾಯಿಗೆ ನಾವು ಇವತ್ತು ಅನ್ನ ಹಾಕಿದ್ರೆ ಒಂದು 12 ವರ್ಷದ ನಂತರ ನಮ್ಮನ್ನು ಕಂಡ್ರೆ ನಾಯಿ ನಮ್ಮನ್ನು ಕಂಡು ಬಾಲ ಅಲ್ಲಾಡಿಸ್ತದೆ ನಮಗೆ ನಾಯಿಗೆ ಗುರ್ತ ಇಡ್ತದೆ ನಾಯಿ ಯಾವುದೇ ನಾಯಿ ತನ್ನನ್ನು ಸಾಕಿದವರಿಗೆ ಕಚ್ಚುವುದಿಲ್ಲ ಅದಕ್ಕೆ ಸ್ವಾಮಿನಿಷ್ಠೆಯ ಪ್ರಾಣಿ ಅಂತ ಹೆಸರು
ಹಿಂದೂ ಧರ್ಮದಲ್ಲಿ ಧರ್ಮರಾಜನೊಂದಿಗೆ ಸಶರೀರವಾಗಿ ಸ್ವರ್ಗಕ್ಕೆ ಹೋದ ಪ್ರಾಣಿ ಅಂತ ಹೇಳಿದ್ರೆ ನಾಯಿ. ವಿದ್ಯಾರ್ಥಿಗಳೇ, ಒಂದು ನಾಯಿ IAS ಆಫೀಸರ್ ರವಿ ಸತ್ತಾಗ ಆತನ ಹೆಣದ ಪೆಟ್ಟಿಗೆಯನ್ನು ತಂದಿಟ್ರೆ ಆತ ಸಾಕಿದಂತ ನಾಯಿ ಹೆಣದ ಪೆಟ್ಟಿಗೆ ಮೇಲೆ 2 ಕಾಲಿಟ್ಟು ಗಳಗಳ ಅಂತ ಕಣ್ಣೀರಿಳಿಸ್ತದೆ. ತನ್ನ ಸಾಕಿದವನ ಮೇಲೆ ಅಷ್ಟು ಕೃತಜ್ಞತೆ ಇದೆ. ಪುಟಾಣಿಗಳೇ, ನಾವು ಹೆಂಡ, ಸರಾಯಿ, ಬೀಡಿ, ಸಿಗರೇಟು, ಅಫೀಮು, ಗಾಂಜಾ ಇದಕ್ಕೆ ಬಲಿ ಬೀಳಬಾರ್ದು. ಯಾಕೆ? ಇದು ಕೆಟ್ಟದ್ದು. ಯಾಕೆ ಅಂತ ಹೇಳಿದ್ರೆ, ಒಂದು ನಾಯಿಯನ್ನ ಗಮನಿಸಿ. ನಾಯಿಗೆ ಅನ್ನ ಹಾಕಿದ್ರೆ ಅದು ತಿನ್ನತ್ತೆ, ರೊಟ್ಟಿ ಹಾಕಿದ್ರೆ ತಿನ್ನತ್ತೆ, ಬಿಸ್ಕತ್ ಹಾಕಿದ್ರೆ ತಿನ್ನತ್ತೆ, ದೋಸೆ ಹಾಕಿದ್ರೆ ತಿನ್ನತ್ತೆ, ಶಾವಿಗೆ ಹಾಕಿದ್ರೆ ತಿನ್ನತ್ತೆ, ಪಾಯಸ ಹಾಕಿದ್ರೆ ತಿನ್ನತ್ತೆ, ಹಾಲು ಹಾಕಿದ್ರೆ ತಿನ್ನತ್ತೆ, ಮೀನು ಹಾಕಿದ್ರೆ ತಿನ್ನತ್ತೆ, ಮಾಂಸ ಹಾಕಿದ್ರೆ ತಿನ್ನತ್ತೆ. ರೊಟ್ಟಿ, ಬಿಸ್ಕಟ್ಟು, ದೋಸೆ, ಸಾವಿಗೆ, ಮೀನು, ಮಾಂಸ, ಹಾಳಾದ ಮೀನು, ಹಾಳಾದ ಮಾಂಸ, ಹಾಳಾದ ಹಣ್ಣ ನಾಯಿಗೆ ಹಾಕಿ ನಾಯಿ ತಿನ್ನತ್ತೆ. ನೀವು ತಿಂದು ವಾಂತಿ ಮಾಡಿ ಅದನ್ನು ನಾಯಿ ತಿನ್ನತ್ತೆ. ನಾವು ತಿಂದು ಹಲಸು ಮಾಡಿದನ್ನು ನಾಯಿ ತಿನ್ನತ್ತೆ. ರೊಟ್ಟಿ, ಬಿಸ್ಕತ್ತು, ದೋಸೆ, ಸಾವಿಗೆ, ಮೀನು, ಮಾಂಸ, ಹಾಳಾದದ್ದು, ಕೊಳೆತದ್ದು, ವಾಂತಿ ಮಾಡಿದ್ದು, ಹಲಸು ಎಲ್ಲವನ್ನು ನಾಯಿ ತಿಂತದ ವಿದ್ಯಾರ್ಥಿಗಳೇ. ಆದರೆ ಅದೇ ನಾಯಿಯ ಎದುರು ರತ್ನ ಖಚಿತವಾದಂತಹ ಸ್ವರ್ಣ ತಟ್ಟೆಯಲ್ಲಿ ಬೀಡಿ, ಸಿಗರೇಟು, ಅಫೀಮು, ಗಾಂಜಾ, ಯಾವುದೇ ಬ್ರಾಂಡಿನ ಹೆಂಡ ಸುರೀರಿ, ನಾಯಿ ಅದನ್ನ ಮೂಸಿ ಕೂಡ ನೋಡೋದಿಲ್ಲ. ನಾಯಿಗೂ ಗೊತ್ತಿದೆ, ಇದನ್ನು ಕುಡಿದ್ರೆ ನಾಳಿನ ದಿನ ನಾನು ಹುಚ್ಚು ನಾಯಿ ಆಗ್ತೇನೆ ಅನ್ನುವಂಥ ಜ್ಞಾನ ಎದುರು ತಲೆ ಹಿಂದೆ ಬಾಲ ಇರುವಂತದ ಒಂದು ನಾಯಿಗೆ ಗೊತ್ತಿದೆ, ಮನುಷ್ಯರಿಗೆ ಗೊತ್ತಿಲ್ಲ. ನಾವಿವತ್ತು ಸುಶಿಕ್ಷಿತರಾಗಿದ್ದೆ. ಯಾವುದರಲ್ಲಿ ಸುಶಿಕ್ಷಿತರಾಗಿದ್ದೇವೆ? ಕೇವಲ ಪಠ್ಯದಲ್ಲಿ ಮಾತ್ರ ಸುಶಿಕ್ಷಿತರಾದದ್ದು. ನೈತಿಕ ಮೌಲ್ಯದಲ್ಲಿ ನಾವು ಸುಶಿಕ್ಷಿತರಾಗಲಿಲ್ಲ. ಯಾವುದೇ ಕಾರಣಕ್ಕೂ ನಿಮ್ಮ SSLC ವರೆಗೆ ಮಕ್ಕಳಿಗೆ ಈ ಜಂಗಮವಾಣಿಯನ್ನು ಕೊಡಬೇಡಿ, ಇದನ್ನು ಕೊಡಬೇಡಿ. ಇದೊಂದು ನಿಮ್ಮ ಮಕ್ಕಳಿಗೆ ಬಂದ್ರೆ ಅದೊಂದು ಶಾಪವನ್ನು ಕೊಡುವುದು. ಮಕ್ಕಳಿಗೆ ನೀವು ಕೊಡುವಂತಹ ಒಂದು ಕೊಲೆ ಮಾಡುವಂತಹ ಪ್ರೇರೇಪಣೆ ಕೊಡುವಂತಹ ಒಂದು ವಿಷವನ್ನು ಕೊಡುವುದು. ನಿನ್ನೆ ಪತ್ರಿಕೆ ನೋಡುವಾಗ ನನಗೆ ಕಣ್ಣೀರು ಬಂತು. ತಂದೆಯನ್ನೇ 10ನೇ ತರಗತಿಯ ಒಂದು ಮಗಳೊಬ್ಬಳು ಒಂದು ಮಾತ್ರೆ ಕೊಟ್ಟು, ನಿದ್ದೆ ಮಾತ್ರೆ ಕೊಟ್ಟು ತನ್ನ ಪ್ರಿಯಕರನೊಂದಿಗೆ, ಅದು ಕೂಡ ಪ್ರೇಮ ಅಂದ್ರೆ ಏನೂ ಗೊತ್ತಿರ್ಲಿಕ್ಕಿಲ್ಲ ಪಾಪ ಆ ಮಗುವಿಗೆ. 10 ವರ್ಷದ 10ನೇ ಕ್ಲಾಸಿನ ಮಗುವಿಗೆ 16 ವರ್ಷ ಪ್ರಾಯದ ಹುಡುಗಿಗೆ ಇದನ್ನು ಅಮಲಾಗಿದೆ. ಯಾವುದರಿಂದ ಅಮಲಾದದ್ದು? ಇದರಿಂದ ಅಮಲಾದದ್ದು. ಇದರಲ್ಲಿ ಕೆಟ್ಟದನ್ನು ನೋಡಿದ್ರಿಂದ ಅಮಲಾದದ್ದು. ತನ್ನ ತಂದೆಯನ್ನೇ, ಮುದ್ದಿನಿಂದ ಸಾಕಿದಂತ ತಂದೆಯನ್ನೇ, ಮಗಳು ಕೆಟ್ಟ ದಾರಿಯಲ್ಲಿ ಹೋಗಬಾರದು ಅಂತ ಜಾಗೃತೆ ಮಾಡಿದ ತಂದೆಯನ್ನೇ ನಿದ್ದೆ ಮಾತ್ರೆ ಕೊಟ್ಟು ಮಲಗಿಸಿ ಚುಚ್ಚಿ ಕೊಲ್ಲುವಂತ ಕ್ರೌರ್ಯ ನಡೆದದ್ದಿದ್ರೆ ಇದರಿಂದ ಮತ್ತು ಗಾಂಜಾದಿಂದ ನೆನಪಿರಲಿ. ನಿಮ್ಮ ಪರಿಸರದಲ್ಲಿ, ಹತ್ತಿರದ ಪರಿಸರದಲ್ಲಿ ಒಬ್ಬ ಪ್ರಿಯತಮೆಯನ್ನು ಚುಚ್ಚಿಕೊಂಡದನ್ನು ನಾವು ನೋಡಿದೆವು ಮೊನ್ನೆ. ಇದಕ್ಕೆ ಕಾರಣ ಏನು? ಕಾರಣ ನಾವೆಲ್ಲರೂ ಇಂಥ ಕೆಟ್ಟ ಹವ್ಯಾಸಕ್ಕೆ ಬಲಿ ಬೀಳೋದ್ರಿಂದ. ನಾನೆಲ್ಲ ನನ್ನ ಪ್ರೀತಿಯ ಸೊಸೆಯಂದ್ರಲ್ಲಿ, ಅಳಿಯಂದ್ರಲ್ಲಿ ನಾನು ಹೇಳುವಂತ, ನಿಮ್ಮಷ್ಟು ದೊಡ್ಡ ಅಳಿಯಂದ್ರಿದ್ದಾರೆ, ನನಗೆ ಸೊಸೆಯಂದ್ರಿದ್ದಾರೆ. ನಾನು ನಿಮ್ಮ ಹತ್ರ ಹೇಳ್ಕೊಳ್ಳೋದು, ಯಾವುದೇ ಕಾರಣಕ್ಕೂ ನೀವು ಹೆಂಡ, ಸರಾಯಿ, ದುಶ್ಚಟಕ್ಕೆ ಬಲಿ ಬೀಳಬೇಡಿ. ನನ್ನ ಮನೆಯ, ನಾನು ತುಂಬಾ ಬಡವ, ನಮ್ಮ ಮನೆಯಲ್ಲಿ ಬಾಗಿಲು ಕೂಡ ಇರಲಿಲ್ಲ, ಮಡಲಿನ ತಟ್ಟಿ ನಮ್ಮ ಮನೆಗೆ. ನಾನು ಹುಟ್ಟಿದ ಮನೆಯಲ್ಲಿ ಕತ್ತಲ್ ಸಾರಲ್ಲಿ, ನಾನು ತುಂಬಾ ಬಡತನದ ಮನೆಯಲ್ಲಿ ಹುಟ್ಟಿದ್ದು. ಆದ್ರೆ ಇವಾಗ ತುಳುವ ಬಳ್ಳಿ ಆಗಿರ್ಬೋದು, ನಿರೂಪಣಾಗ್ರೇಸರ ಆಗಿರ್ಬೋದು, ತುಳುನಾಡಿನ ಜನಪದ ವಾಚಸ್ಪತಿ ಆಗಿರ್ಬೋದು, ಮದಿಪುದ ಬಿರ್ಸೆ ಆಗಿರ್ಬೋದು, ದುಬೈ, ಕುವೈಟ್, ಬೆಹರನ್, ಇಲ್ಲಿ ಕೂಡ ನಾನು ಹೋಗಿ ನಾನು ಸನ್ಮಾನವನ್ನು ಪಡೆದಿರಬಹುದು, ರಾಜ್ಯೋತ್ಸವ ಪ್ರಶಸ್ತಿ ಆಗಿರೋದು. ಯಾವುದು ಸಿಕ್ಕಿದ್ರು ಕೂಡ ನನ್ನ ತಂದೆ ಮತ್ತು ನನ್ನ ತಾಯಿ ನನಗೆ ಕೊಟ್ಟಂತ ಸಂಸ್ಕಾರದಿಂದ ನಾನು ಇಷ್ಟು ದೊಡ್ಡ ಬೆಳೆದಿದ್ದೇನೆ ಹೊರತಾಗಿ ನನ್ನ ಬಡತನದ ಶಾಪ ಆಗಲಿಲ್ಲ. ನನ್ನ ಬಡತನ ನನಗೆ ವರವಾದದ್ರಿಂದ ನಾನು ಇಷ್ಟು ದೊಡ್ಡದಾಗಿ ಬೆಳೆದಿದ್ದೇನೆ. ನನ್ನ ಮನೆಯ, ನನಗೆ 2 ಮನೆ ಇದೆ. ಈಗ ಮಂಗಳೂರಲ್ಲೊಂದು ಮನೆ ಇದೆ, ಕತ್ತಲ್ ಸಾರಲ್ಲೊಂದು ಮೂಲ ಮನೆ ಇದೆ. ನಮ್ಮದು ಶುದ್ಧ ಆಚಾರವಂತ ಮನೆ. ಆಚಾರ ಅಂದ್ರೆ ಬಾಕಿಯವರಿಗೆ ಆಚಾರ ಇಲ್ಲ ಅಂತಲ್ಲ, ನಮ್ದೊಂದು ಸಂಪ್ರದಾಯ ಇದೆ. ನಮಗೆ ಮುದ್ರಾಂಕಿತರಾದವರಿಗೆ ಕೆಲವೊಂದು ಕಟ್ಟುಪಾಡುಗಳಿದೆ. ನಮ್ಮ ಮನೆಯಲ್ಲಿ ಎಲ್ಲದೂ ನಡಲಿಕ್ಕಿತ್ತು, ಹೆಂಡ ಸರ ಎಲ್ಲ ಬರಲಿಕ್ಕಿತ್ತು. ಆದ್ರೆ ನಾನು ಯಜಮಾನ ಆದ್ಮೇಲೆ ನನ್ನ ಮನೆಯ ಬೇಲಿಯ ಒಳಗೆ ಹೆಂಡ ಸರಾಯಿ ಬರಲಿಕ್ಕಿಲ್ಲ. ಅಷ್ಟು ಸ್ಟ್ರಿಕ್ಟ್. ನಾವು ನಿಮ್ಮಲ್ಲೂ ಕೂಡ ವಿನಂತಿಸಿಕೊಳ್ಳೋದಿಷ್ಟೇ, ನಿಮ್ಮ ಶಿಕ್ಷಣದ ಮಧ್ಯೆ ಮಕ್ಕಳಿಗೆ ನೈತಿಕ ಪಾಠವನ್ನು ಕಲಿಸಿ, ನೈತಿಕ ಪಾಠವನ್ನು ಕಲಿಸಿ, ಭ್ರಾತೃತ್ವದ ಬೆಸುಗೆಯನ್ನು ಕಲಿಸಿ. ಬಂಧುಗಳೇ, ಇವತ್ತು ಜೀವನ ಮೌಲ್ಯವನ್ನು ಕಲಿಸುವಂತಹ ಶ್ರೇಷ್ಠ ತಿಂಗಳು ಆಟಿ. ಆದ್ರಿಂದ ಈ ಆಟಿ ತಿಂಗಳಲ್ಲಿ ನಾವು ವಿಶೇಷವಾದಂಥ ಕಾರ್ಯಕ್ರಮವನ್ನು ಇವತ್ತು ಹಮ್ಮಿಕೊಂಡಿದ್ದೇವೆ. ಈ ಕಾರ್ಯಕ್ರಮ ಹಮ್ಮಿಕೊಂಡದ್ದು ಮಾತ್ರವಲ್ಲದೆ, ಗೌರವಾನ್ವಿತರು ನನಗೆ ಈ ಹಿಂದೆ ಒಂದು
ನನ್ನ ಡೈಜಿವಳ್ಳಲ್ಲಿ ಒಮ್ಮೆ ಸಿಕ್ಕಿದಾಗ ಶಾಲೆಯ ಬಗ್ಗೆ ತುಂಬ ಹೇಳ್ಕೊಂಡ್ರು. ನಿಮ್ಮ ಶಿಕ್ಷಕ ವೃಂದದವರ ಬಗ್ಗೆ ಬಹಳ ಹೆಮ್ಮೆಯಿಂದ ಮಾತಾಡ್ತಿದ್ರು. ಇಲ್ಲಿ ದೊಡ್ಡ ಗಣ್ಯರು ಬರ್ತಾರೆ. ಸೂರಜ್ ಪ್ರಶಸ್ತಿಯನ್ನು ಕೊಡುವಂಥ ವ್ಯವಸ್ಥೆಗಳ ಬಗ್ಗೆ ನನಗೆ ತುಂಬ ಹೇಳಿದ್ದಾರೆ. ನನಗೊಂದು ಆಸಕ್ತಿ ಇತ್ತು, ಒಮ್ಮೆ ಹೋಗ್ಬೇಕು ಆ ಶಾಲೆಗೆ ಅಂತ. ಅದಕ್ಕೆ ಇವತ್ತು ಸಂದರ್ಭ ಕೂಡಿ ಬಂತು. ಗೌರವಾನ್ವಿತರು ನನ್ನನ್ನು ಕರೆದಿದ್ದಾರೆ. ನಾನೇನು ದೊಡ್ಡ ವಾಗ್ಮಿ ಏನಲ್ಲ, ತುಳು ಮತ್ತು ಕನ್ನಡ ಎರಡರಲ್ಲೂ ನಾನು ಮಾತಾಡ್ತೇನೆ. ಆದರೆ ನನ್ನದೊಂದು ವಿಶೇಷತೆ ಅಂತ ಹೇಳಿದ್ರೆ ಅದರ ಒಳ ತಿರುಳನ್ನು ಬಿಡಿಸಿ ಹೇಳುವಂಥ ನನ್ನ ಗುಣ. ಎಲ್ಲರಲ್ಲಿ ವಿನಂತಿಸಿಕೊಳ್ಳುವಂಥದ್ದು, ನಮ್ಮಲ್ಲಿ ಜಾತಿ ಮತ್ತು ಮತ ಎನ್ನುವಂತಹ ಎರಡು ಕೆಟ್ಟ ಹುಳುಗಳದು ಸತ್ತು ಸಾಯ್ಬೇಕು. ಮುಸುಕ ಹಾಕಿಕೊಂಡ್ರೆ ಒಂದು ಜಾತಿ, ನಾಮ ಹಾಕೊಂಡ್ರೆ ಒಂದು ಜಾತಿ, ವಿಭೂತಿ ಹಾಕೊಂಡ್ರೆ ಒಂದು ಜಾತಿ, ನಾವು ಕಾಲುಂಗುರ ಹಾಕೊಂಡ್ರೆ ಒಂದು ಜಾತಿ, ಮೂಗುತಿ ಹಾಕೊಂಡ್ರೆ ಒಂದು ಜಾತಿ. ಇದೆಲ್ಲ ಸತ್ತು ಹೋಗಬೇಕು. ಬಂಧುಗಳೇ, ನಮ್ಮಲ್ಲಿ ಕೋಟಿಗಟ್ಟಲೆ ಹಣ ಇರಬಹುದು. ವಿದ್ಯಾರ್ಥಿಗಳೇ, ಕೋಟಿಗಟ್ಟಲೆ ಹಣ ಇದ್ದವರು ಕೋಟಿಯ ಕಾರಲ್ಲಿ ತಿರುಗಬಹುದು, ವಾಹನದಲ್ಲಿ ತಿರುಗಬಹುದು. ಆದರೆ ಜಾತಸ್ಯ ಮರಣಂ ಧ್ರುವಂ, ಹುಟ್ಟಿದಂತ ಒಬ್ಬ ವ್ಯಕ್ತಿ ನಾಡಿನ ದಿವಸ ಮರಣ ಒಪ್ಪಿದ್ರೆ ಆತ ಸ್ಮಶಾನಕ್ಕೆ ಹೋಗುವಾಗ ಒಂದು ಪೆಟ್ಟಿಗೆಯಲ್ಲಿ ಹೋಗುವ, ಚಕ್ರ ಇಲ್ಲದ ಚಟ್ಟದಲ್ಲಿ ಹೋಗುವಂಥದ್ದು ಮಾತ್ರ ಹೊರತಾಗಿ ಕೋಟಿಗಟ್ಟಲೆ ವಾಹನದಲ್ಲಿ ಯಾರೂ ಹೋಗೋದಿಲ್ಲ, ನೆನಪಿರಲಿ. ಆದ್ರಿಂದ ನಮ್ಮಲ್ಲಿ ಜಾತಿ ಮತ ಭೇದ ದ್ವೇಷ ಇದೆಲ್ಲ ಸತ್ತು ಹೋಗಬೇಕು, ಮಾನವೀಯ ಮೌಲ್ಯ ಬೆಳೆಯಬೇಕು. ಅದಕ್ಕೋಸ್ಕರ ಇಂತಹ ಶಿಕ್ಷಣ ಸಂಸ್ಥೆಗಳು ಅದಕ್ಕಾಗಿ ದುಡಿಬೇಕು ಅಂತ ಕೇಳಿಕೊಳ್ಳುತ್ತಾ, ಬೊಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವ ಪೆಯಾನಿರೇನು, ಜಡಪತಿನ ಕಲೆನು ಕುರ್ಕುದಲಕ್ಕಲ ನಂಜಿನರಕಟ ತೊರ್ತು ಗಿಡಪುಲ ಕಂಚನುದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನೈ ಕೊರ್ಲ ಉದಯ ಬೆನಡು ಗಾಳಿ ಕಡಲದ ಉಳೈ ಪುಟ್ಟವು ಈಗೇನು ಉಡಲದ ಉಳೈ ಯಾನನ್ಪೆ ಅಮ್ಟು ಪೋವುಡು ಪಿದೈ ಮೆಗ್ಗಿ ಪಲಯೆ ನಂಟು ಪುಟ್ಟವಡಿನಿ ಬೊಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಡೆನ್ನನ್ಪಿ ಸೋಲಕ್ಕನಗ ಎನ್ನನ್ಪಿ ಬಂಟು ಬಲಿಪುನಗ ನಮ್ಮನ್ಪಿ ಉರೆಲುರಿಪುನಗ ಮೈಮೆದ ಮಾಯಾ ಈ ನೆಲಟ ನಲಿಪುನಗ ಬೊಟ್ಟೊಡು ತುಳುವ ತೆಂಬರಿನ ನಟ್ಟುವೆ ತುಳುವಪ್ಪೆ ಯಾನೇನು ಪಂಡೊಂದು ಎನ್ನ ಒಂಜಿ ತುಳುವ ಬುಳ್ಳಿ ಪಣಪನಂಚತನ ಯೂಟ್ಯೂಬ್ ಚಾನಲ್ ಆರಂಭ ಮಲ್ಪನಂಚತನ ಯೋಜನೆಗಳಿಲ್ಲ. ಈ ಆಟಿದ ಬಗೆಟ್ ಸುರುಡ್ದು ಅಕೇರಿವರೆ ಮುಟ್ಟ ವೈಜ್ಞಾನಿಕ ಮಹತ್ವದೊಟ್ಟಿಗೆ ಐಟಿಯಾನ ಬರತೆ ಆಯ್ತ ಬಿಲೆ ರೂಪಾಯಿ ಐಕ ಬತ್ತಿನಂಚಿತ್ತಿನ ಆ ಪನವನ್ನು ಪೂರ ಆ ತುಳುವ ಬಳ್ಳಿ ಪಣಪನಂಚಿತ್ತನ ಸೇವಾ ಸಂಸ್ಥೆಗೆ ಉಪಯೋಗ ಮಲ್ತೊಂದುಳ್ಳೆ ಐತೊಟ್ಟಿಗೆ ಜನಕ್ಲೆಗಿನತ್ತ ಚಿಂತನೆ ಸಚ್ಚಿಂತನೆ ಕೊರ್ಪನಂಚಿತ್ತನ ಕೆಲಸಕ್ಕೆ ನಾವೇನು ಉಪಯೋಗ ಮಲ್ತೊಂದುಳ್ಳೆ ಅವೇನು ಆಯ್ತಾ ಐಟ್ ಮುನ್ನುಡಿ ಬರಿತಿನಾರೆ ಏರಿಯ ಲಕ್ಷ್ಮೀನಾರಾಯಣ ಆಳ್ವೇರು ಆರ್ನ ಅಕೇರಿದ ಬರವೈಟುಂಡು 5 ಕಾರು ಬರಿತಿಜೆ ಅವು ಬರೆದು ಬರೆದು ಒಂದೊಂದು ಆಕರ ಗ್ರಂಥ ಅಂದ ಆರೈಟ್ ಮೆಚ್ಚುಗೆ ಬೆಳೆತಾರೆ. ಅಂಚಿತನ ಆಟಿದ ಬಗ್ಗೆ ಪೊಳಬು ಮಾತ ಶಿಕ್ಷಕರ ನಕಲಿಗೆ ಕಲ್ಪನ ಜೋಕಲೆಗೊಂದು ಬರ ಭಾರಿ ಅಮೂಲ್ಯವಾಯಿ ನಂಚಿತ್ತನ ಸುತ್ತವು ನಿಕಲು ಮಾತಿರಲ್ಲ ದೆತೊನ್ಲೆ ಬಣ್ಣದ ಪಂಡೊಂದು ಬೊಕ್ಕ ಅವನೇನು ಎಕಡೆ ನೆಟ್ಟೆ ಬಂಡೆ ಅಂಚಾದ ಮಾತಿರ್ಲ ಪನ್ಪೇನ ಮಾತಿರ್ಲಕ್ಕೇನೋಡು ಇಡೀ ಆಟಿನ ಒಂಜಿ ಕವಿತೆಡು ಕಟ್ಟದೆ ಒಂಜಿ ಕವಿತೆಡು ಇಡೀ ಆಟಿದ ಪೊಲಬುನು ಒಂಜಿ ಕವಿತೆಡು ಕಟ್ಟದೆ. ಆಟಿ ಪೋಪುನಿ ಆನೆದಲ್ಕ ಸೋಣ ಪೋಪುನಿ ಕುದುರೆದಲ್ಕ ಆಟಿ ಪೋಪುನಿ ಆನೆದಲ್ಕ ಸೋಣ ಪೋಪುನಿ ಕುದುರೆದಲ್ಕ ಕಬ್ಬಿಸೀಕ್ ಗಿಡಪುನಲ್ಕ ಪಾಲಕೆತ್ತೆ ಕಷಾಯ ಪರ್ಕ ಉಪ್ಪು ನುಪ್ಪು ತಿಂತಿ ರುಣಕ ಬೆನ್ನಿ ಬೇಲೆ ದಂಚಿ ತೂಕ ಉಪ್ಪು ನುಪ್ಪು ತಿಂತಿ ರುಣಕ ಬೆನ್ನಿ ಬೇಲೆ ದಂಚಿ ತೂಕ ಕಳಂಜ ನಲಿಕೆ ಜೋಗ ತೂಕ ಬಾರು ಕೊರ್ಕ ಸೀಕ ಬುಡುಕ ಆಟಿ ತಿಂಗೊಳ್ಳು ಕರಿಯಡು ಕಷ್ಟ ವರ್ಷ ಪೂರ್ತಿ ತಿಕ್ಕಡಿ ಇಷ್ಟ ಪಣದ ಬಂಡೊಂದು ಎನ್ನ ಬಾರಿ ಪ್ರೀತಿ ಇಡ್ಲೆತ್ತದು ಎನ್ನ ಪಾತ್ರೆಯನ್ನು ಕೆಬಿಕೊಂಡೆ ಮಲ್ತ ಕೇಂಡದು ಎಂಗೊಂಜಿ ಅವಕಾಶ ಕೊರನಕ್ಕೆ ನಿಕ್ಲೆ ಮಾತೆರೆಗಳ ತೋಳೈತು ಸೊಲ್ಮೆ ಸಂದೇತ ಮಲ್ತೊಂದು ಎನ್ನ ಪಾತ್ರೆಗೆ ಮುಗಿತಲ್ಲ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೆ ಕತ್ತಲ್ಸರಂಬೆರೆಗು ನಮ್ಮ ಸಂಸ್ಥೆದ ಪರವಾದ ಮಾನಾದಿಗೆ ಮಲ್ಪುಡು ಪಂಡದು ನೆನಪುದ ಗುರ್ತನು ಕೊರುಡು ಪಂಡದು ನಮ್ಮ ಶಾಲೆದ ಗುರಿಕಾರ್ಯರಾಯನ ಡಾಕ್ಟರ್ ಮಂಜುನಾಥ್ ಎಸ್ ರೇವನ್ಕರ್ ಬೆರಡಾಕಿ ಏನೊಂದು ಒವ್ವೇ ಸಂಸ್ಥೆಗೆ ಗುರಿಕಾರ್ಯರು ಬೋರ್ಡ್ಗೆ ಅಪ್ಪಗ ಆ ಸಂಸ್ಥೆ ಬಾರಿ ಪೊರ್ಲುಡು ಬೆಲೆ ಉಂಡು ಪನ್ಪೇರು
ನಮ್ಮ ಶಿಕ್ಷಣ ಸಂಸ್ಥೆದ ಗುರಿಕಾರ್ಯರು ಡಾಕ್ಟರ್ ಮಂಜುನಾಥ್ ಎಸ್ ರೇವನ್ಕರ್ ನಿಕ್ ಸಾಕ್ಷಿ. ಈ ಆಟಿದ ಆಯನಡು ನಮಕ್ ಆಟಿದ ದಿನದ ಮಹತ್ವವನ್ನು ತೆರಿಪಾದು ಕೊರಡು ಪಂದಕೇನು ಒಂಜಿ ದಿನ ಒಂಜಿ ಸಕ್ಸಸ್ ಆತನ ಪಣ್ಣರೆ ಅನ್ ಪಣ್ಣರೆ ಬಾರಿ ಖುಷಿ ಇಟ್ಟು ಪಣ್ಣೊಂದು ಒಳ್ಳೆ ದಾಯ ಪಂಡ ಆಟಿದ ಇಡೀ ಮಹತ್ವ ಎಂಚಿನ ಆಟಿದ ವಿಷಯ ಇಂಕ್ಲಿಗೆ ಕೆಲವೊಂದು ವಿಷಯ ದಾಲ ಗೊತ್ತಿತ್ತಿಜ್ಜಿ ಇದೀಗ ಸರಿ ಗೊತ್ತಾಂಡು ಇಂಕ್ಲಿಗೆ ಇಂಕ್ಲ ಸೂರಜ್ ಎಜುಕೇಶನ್ ಚಾರಿಟಬಲ್ ವತಿಯಿಂದ ನಾನು ತುಂಬುರದ ಧನ್ಯವಾದನ ಹೇಳಲಿಕ್ಕೆ ಇಚ್ಛೆ ಬಯಸ್ತೇನೆ. ನಾವು 3-4 ಸಾರಿ ಆಟಿಯನ್ನು ಫಿಕ್ಸ್ ಮಾಡಿದಾಗಲೂ ಆಟಿ ಪೋಸ್ಟ್ಪೋನ್ ಆಯಿತು. ಆದರೆ ಇವತ್ತು ದಯಾನಂದ ಕತ್ತಲರ್ ಸರ್ ಬರಲಿಕ್ಕಿತ್ತು, ಇವತ್ತು ಆಗಬೇಕಾದ ದೇವರ ಇಚ್ಛೆ, ಅದರಿಂದ ಆಗಿದೆ. ಅವರಿಗೆ ನಾನು ನಿಮ್ಮೆಲ್ಲರ ಪರವಾಗಿ ದಂಬು ಹೃದಯದ ಧನ್ಯವಾದ ಹೇಳಿ, ಎಲ್ಲರೂ ಸ್ಟ್ಯಾಂಡಿಂಗ್ ಓರಿಯಂಟೇಷನ್ ಹಾಕಿ ಅವರಿಗೊಂದು ಸನ್ಮಾನಿಸಬೇಕಾಗಿ ನಾನು ಎಲ್ಲರೂ ನಿಲ್ಲಬೇಕು. ನೀವು ಕೂತ್ಕೊಳ್ಳಿ ಸರ್, ನೀವು ಕೂತ್ಕೊಳ್ಳಿ. ಜೋರಾಗಿ ಚಪ್ಪಾಳೆ ತಟ್ಟಬೇಕು. ಕೆಲವೊಂದು ವಿಷಯ ನಾವು ಪಾಠದಲ್ಲಿ ಕಲ್ತಿರಬಹುದು, ಆದರೆ ಕೆಲವೊಂದು ವಿಷಯ ನಮಗೆ ಏನು ಗೊತ್ತಿಲ್ಲದ ಈ ಆಟಿದ ಒಂದು ಮಹತ್ವದ ಭಾರಿ ಸವಿಸ್ತಾರವಾಗಿ 1 ಗಂಟೆ 12 ಗಂಟೆ ಸ್ಟಾರ್ಟ್ ಮಾಡಿದವರು 1 ಗಂಟೆ ತನಕ ಭಾರಿ ಸವಿಸ್ತಾರವಾಗಿ ಇಂಕಲ ಜೋಕ್ಲೆಗೆ ಆಯ್ತ ಮಹತ್ವ ಎಲ್ಲ ಹೇಳಿಕೊಟ್ಟಿದ್ದಾರೆ. ಅವರಿಗೆ ನಮ್ಮ ಸೂರಜ್ ಕಲಾಸರಿಗೆ ಇನ್ನೊಮ್ಮೆ ನಾನು ನಿಮ್ಮನ್ನು ಕರೆಸುವಂತಿದ್ದೇನೆ ಈ ವರ್ಷ. ಯಾಕಂದ್ರೆ ಯಾವುದೇ ಒಂದು ಕಾರ್ಯಕ್ರಮ ಮಾಡಬೇಕಾದ್ರೆ ನಾವು ಯಾವಾಗ ಫಿಕ್ಸ್ ಮಾಡಿದ್ರು ಸಾಧ್ಯ ಇಲ್ಲ, ಯಾವಾಗ ಆಗಬೇಕು ಆ ದೇವರ ಇಚ್ಛೆಯಿಂದ ಆಗಬೇಕು, ಆಗ್ತದೆ. ಮಕ್ಕಳಿಗೂ ಸಹ ಈ ಹೆಂಡ, ಮೊಬೈಲು, ಈ ಕುಡಿತದ ಬಗ್ಗೆ ಬಹಳ ಜಾಗೃತಿ ಹುಟ್ಟಿಸಿದ್ದಾರೆ. ಇಂಥ ಮತ್ತೆ ನಾನು ಆಟಿದ ಬಗ್ಗೆ ನಾನೇನು ಹೇಳಲಿಕ್ಕೆ ಹೋಗುವುದಿಲ್ಲ, ದಯಾನಂದ ಕತ್ತಸ್ ಅವರು ಎಲ್ಲ ಅದರ ಬಗ್ಗೆ ಮಹತ್ವ ಹೇಳಿದ್ದಾರೆ. ಇಂಥ ಒಂದು ಮಹತ್ವ ನಮ್ಮ ಮಕ್ಕಳಿಗೆ ನಿಮ್ಮಿಂದ ಒಂದು ಮಾರ್ಗದರ್ಶನ ಆಗಿದೆ. ಹೀಗೆ ಆಗ್ತಾ ಇರಲಿ. ಯಾಕಂದ್ರೆ ನಿಮ್ಮ ಈ ಪುಸ್ತಕವನ್ನು ನಾನು ನಮ್ಮ ಲೈಬ್ರರಿ ಇಟ್ಟು ನಮ್ಮ ಮಕ್ಕಳಿಗೆ ಅದರದ್ದು ಜ್ಞಾನಬೋಧ ಇದು ಮಾಡಲಿಕ್ಕೆ ಇಚ್ಛೆ ಬಯಸ್ತೇನೆ. ನನಗೆ ಬಹಳ ಖುಷಿ ಆಯಿತು. ಯಾಕಂದರೆ ನಾನು ನಿನ್ನೆ ಸಾಧಾರಣ ಒಂದು 1 ಗಂಟೆ ಸುಮಾರು HMನವ್ರಿಗೆ ಕೇಳಿದೆ ಯಾರಾದರೂ ಗೆಸ್ಟ್ ಬೇಕಾ ಅಂತೇಳಿ. ಸರ್, ಗೆಸ್ಟ್ ಇದ್ರೆ ಬಹಳ ಒಳ್ಳೆಯದು, ಒಂದೇ ದಿವಸದಲ್ಲಿ ಯಾರು ಸಿಗೋದು ಬಹಳ ಕಷ್ಟ. ಆದರೆ ದಯಾನಂದ ಕತ್ತಲರ್ ಅವರಿಗೆ ಫೋನ್ ಮಾಡಿದ ತಕ್ಷಣ ನನಗೆ ಬೆಳಿಗ್ಗೆ ಅದು ಬಹಳ ಕಷ್ಟ. ನಾನು ಅವರು ಪೋಸ್ಟ್ ಆಫೀಸ್ನಲ್ಲಿ ಇದ್ದಾರೆ, ಕೆಲಸಕ್ಕಿದ್ದಾರೆ. ಆದರೂ ಸುಧಾ ನಮ್ಮ ಒಂದು ಸೂರಜ್ ಎಜುಕೇಷನ್ ಒಂದು ಪ್ರೀತಿಗೋಸ್ಕರ ನಮ್ಮನ್ನು ಬಂದು ನಮ್ಮನ್ನು ಆಶೀರ್ವದಿಸ್ತಾರೆ. ಅವರಿಗೆ ನಾನು ತುಂಬ ಧನ್ಯವಾದ ಹೇಳಿ ನಾನು ಮಾತು ಮಾಡ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಅಪ್ಪೆನ ಮೋಕೆ ಮಲ್ಲಗೆ ದೇವದೇವರನ ಭಕ್ತಿ ಪೂರ್ಲಿಗೆ ಹಿರಿಯರ್ನ ಆಶೀರ್ವಾದ ಎಡ್ಡೆಗೆ ಸತ್ಯದ ಸಾದಿಗೆಲ್ಮೆಗೆ ಕಾರ್ಣಿಕದ ಜಾಗ ನಮ್ಮಗೆ ಅಪ್ಪೆನ ಋಣ ಮಣ್ಣದ ಋಣ ಸಂದಾವರೆ ಆವಂದಿಗೆ ಸತ್ಯದ ಮಣ್ಣು ಪುಣ್ಯದ ಜಾಗ ನಮ್ಮ ತುಳುನಾಡಿಗೆ ತರೆತಗ್ಗಾದು ನಡತಂಡ ಕೈ ಪತ್ತದು ನಡಪಾವು ತೆರಿದು ನಡತಂಡ ಬದುಕೇ ಪುರ್ಲಾವು ಪನ್ಪಿನ ಪಾತೆರದೊಟ್ಟಿಗೆ ಇನಿತ ಆಟಿ ಆಯನೋ ಕಜ್ಜಗು ಬತ್ತನ ಬಿನ್ನೆರೆಗು ಸೊಲ್ಮೆನ ಸಂದಾಯ ಮಲ್ಪುನ ಪೊರ್ತು ಬೈದಂಡು ಊರುಗು ಅರಸೆ ಆಂಡಲ ಅಪ್ಪೆಗು ಮಗಿನೇ ಪಂದು ತುಳುನಾಡು ಒಂಜಿ ಪಾತೆರ ಉಂಡು ತುಳುನಾಡು ಪುಟ್ಟು ಬುಳೆದು ತುಳುತ ಕಮ್ಮೆನ ಒರಿಪ ಒಂದು ಬತ್ತಿನಾರು ಅಂಚೆನೆ ಇನಿತ ಈ ಗಡ್ದದ ಕಜ್ಜೋಡು ಮಲ್ಲ ಬಿನ್ನೆರಾದು ಬತ್ತದು ತುಳುನಾಡದ ಈ ಆಟಿ ತಿಂಗೊಳ್ದ ಬಗ್ಗೆ ತೆರಿಪಾಯಿನ ಶ್ರೀಯುತ ದಯಾನಂದ್ ಕತ್ತಲ್ ಸಾರ್ ಮೇರೆಗೆ ಇನಿತ ಈ ಕಜ್ಜೋದ ಪರವಾದ ಅಂಚೆನೆ ಈ ಶಾಲೆದ ಪರವಾದ ಮೋಗ್ಯದ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಚೆನೆ ಈ ಗಡ್ಡದ ಕಜ್ಜಗು ಬಿನ್ನೆರಾದು ಬತ್ತಿನ ಪುಷ್ಪಾವತಿ ಬೊಕ್ಕ ಜುಬೈರ್ ಮುಕುಲೆಗ್ಲ ಆಟಿ ಆಯೋನ ಕಜ್ಜೋದ ಪರವಾದ ಸೊಲ್ಮೆನು ಸಂದಾಯ ಮಲ್ತೊಂದುಲ್ಲ ಅಂಚೆನೆ ಈ ಗಡ್ಡದ ಕಜ್ಜಗು ಈ ಶಾಲೆ ನಡಪ ಒಂದು ಪೋಪಿನ ಗುರಿಕಾರೆ ಆಯ್ನಾರು ಶ್ರೀಯುತ ಡಾಕ್ಟರ್ ಮಂಜುನಾಥ್ ರೇವನ್ಕರ್ ಇಮೆರೆಗ್ಲ ಆಟಿ ಆಯೋನೋ ಕಜ್ಜೋದ ಪರವಾದ ಸೊಲ್ಮೆನು ಸಂದಾಯಿತ ಮಲ್ತೊಂದುಲ್ಲ ಅಂಚೆನೆ ಈ ಕಜ್ಜೋಡು ಪಾಲ್ ಪಡೆಯಿನಾರು ಶಾಲೆದ ಹಿರಿಯಾರ್ಥಿ ಆಯ್ನಾರು ಸಿಲ್ವಿಯಾ ಅಮನ್ನ ಬೊಕ್ಕ ಕಾಲೇಜಿದ ಹಿರಿಯರು ಆಯ್ನ ಮುಖೇಶ್ ಇಂಬೆರೆಗ್ಲ ಈ ಕಜ್ಜದ ಪರವಾದ ಸೊಲ್ಮೆಲೋ
ಅಂಚೆನೆ ಸೇರಿದಿನಂಚಿನ ಮಾತಾ ಹಿರಿಯ ಕುಲೆಗ್ಲ ಮೋಕೇಡು ಉಡಲು ದಿಂಜಿನ ಸೊಲ್ಮೆಲನು ಸಂದೈತ ಮಲ್ತದು ಸೊಲ್ಮೆ ಸಂದೈತ ಕಜ್ಜನು ಮುಗಿತೊಂದುಲ್ಲ ಅಂಚೆನೆ ಈ ಗೌಜಿದ ಕಜ್ಜಗೂ ಸಹಕಾರ ಕೊರದು ಚಾವಡಿಗ ಸಿಂಗಾರ ಮಲ್ತಿನ ಶಾಲೆದ ಮಾತಾ ಗುರುಕುಲೆಗು ಬೊಕ್ಕ ಜೋಕುಲೆಗು ಸೊಲ್ಮೆಲು. ನಮ್ಮ ತುಳುನಾಡು ಕಾಲ ಗೊಂಜಿ ವೇಷ ಆಚರಣೆ ಉಂಡು. ಆಟಿದ ದರಿದ್ರತೆ ಕಲೆಯರಿಗ ಆಟಿ ಕಲಂಜ, ಸೋನದ ಫಲ ಬರ್ರೆಗ ಸೋನದ ಜೋಗಿ, ಮಾರ್ನೆಮಿದ ಪಿಲಿತ ವೇಷ ಇಂಚೆನೆ ಸುಮಾರು ಪ್ರಕಾರಗಳು ನಮ್ಮ ತುಳುನಾಡುಂಡು. ಆಡಿಡು ಅಂಚಿನೆಟ್ಟು ಒಂಜಾಯಿನ ಪ್ರಕಾರನು ಇತ್ತೆ ನಮ್ಮ ಎದುರು ನಲಿತದು ತೊಜ್ಪಾರ ಬರೊಂದುಲ್ಲೆರು ಆಜಿನೇ ಕ್ಲಾಸ್ದ ಜೋಕುಲು. ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿಂದೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡಿ ಅಲ್ಲೇ ಗಟ್ಟದ ಆಣೆ ನಿನ್ನ ಮಟ್ಟ ಯಾನು ಪಿಂದೊಂಡೇನೆ ತಡ್ಯುಡೆ ಕೊಲ್ಲಾದ ನನ್ನ ಮೊದಲು ಮಲ್ತಾನೆ ಊಡಲ ಬಾಗಿಲು ದಾಡ ಬಡ ಬಟ್ಟ್ಯಾಲೆ ನಿದಿರದ ಕನ್ನಡು ಏನನು ಲೆತ್ತಾಲೆ ಸರ ಸರ ಸಡಗರರು ಯಾರು ಬಾಗಿಲು ಜದ್ದೇನೆ ಮಟ್ಟದ ಪೊನ್ನೆ ಬೆತ್ತಾಸದ ಪೆಟ್ಟಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ ಬೆತ್ತಾಸದ ಪೆಟ್ಟಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ ಅರೆ ಹೋಗಯ ಮದಿವಾನ ಬಲ ನಲಿಪುಲಯ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನದ ದಾಸದ ಪೆಟ್ಟಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕನ್ನಡ ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ. ಬಾರಿ ಪೊರ್ಲುಡು ನಲ್ತಿನ ಆಜನೇ ಕ್ಲಾಸ್ದ ಜೋಕುಲೆಗ್ ಸೊಲ್ಮೆಲು. ಇನ್ನಿತ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಕೇರಿದ ನಲಿಕೆ ನಮ್ಮ ಸೀನಿಯರ್ ಮೋಸ್ಟ್ ಜೋಕುಲು ಸೆಕೆಂಡ್ PUC ಜೋಕುಲು ಇತ್ತೆ ಪಜ್ಜ DJ ಒಂಜಿ ಸಾಂಗ್ಗು ಪಜ್ಜ ಪಾಡ್ರೆಗ್ ಉಳ್ಳೇರು ಅಕ್ಲೇನ ಜೋರಾಯಿನ ತಾಟಿ ಬೊಟ್ಟುದು ಪ್ರೋತ್ಸಾಹ ಮಲ್ಪೊಡು ಪಂಡ್ರಕ್ಕೆ ಏನೊಂದು rolly, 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 rol
ತೆರಿಪಾದ ಕೊರಿಯರು ಸೊಲ್ಮೆಲ್ಲ ಜೋಕುಲೆ ಅಕ್ಲೆಗ್ ಜನವರ ಜೋರಾಯಿನ ತಾಟಿ ಬೊಟ್ಟುದ ಅಕ್ಲೆನ ಪ್ರೋತ್ಸಾಹ ಮಲ್ಪೊಡು ಪಂಡದಕ್ಕೆ ಏನೊಂದಲ್ಲ ನನ್ನ ದುಂಬಾಗ ಕರಿನ ವಾರೋಡು 15 ತಾರೀಕಿಗೆ ನಮ್ಮ ಮಾತೆರ್ಲ ರಕ್ಷಾ ಬಂಧನ ಪನ್ಪುನ ಒಂಜಿ ಕಾರ್ಯಕ್ರಮವನ್ನು ಮಾತೆರ್ಲ ಮಲ್ತ ಅಡ ನಮ್ಮ ಶಾಲೆಡು ಅವೇನು ಆಚರಣೆ ಮಲ್ಪರೆ ನಮಕ್ ಆ ದಿನಟ್ಟು ಆಯ್ಜಿ ಅಂಚಾದು ಇನ್ನಿತ ದಿನ ನಮ್ಮ ರಕ್ಷಾಬಂಧನ ಕಾರ್ಯಕ್ರಮವನ್ನು ನಮ್ಮ ಶಾಲೆದ ಟೀಚರ್ ಸುರಕ್ಷಾ ಅಂಬೇರು ನಡಪಾದ ಕೊರ್ರೆಗ್ ಬರೊಂದುಲ್ಲೇರು. ಪವಿತ್ರ ಬೆಸುಗೆ ಅಣ್ಣ ತಂಗಿಯ ಬಂಧವನ್ನು ಮತ್ತಷ್ಟು ಗಟ್ಟಿಯಾಗಿ ಬೆಸೆಯುವ ಈ ಹಬ್ಬವನ್ನು ಶ್ರಾವಣ ಮಾಸದ ಹುಣ್ಣಿಮೆಯಂದು ಆಚರಿಸಲಾಗುತ್ತದೆ. ಹಲವು ವಿಭಿನ್ನ ಆಚರಣೆಗಳಿಂದಾಗಿ ಉಳಿದೆಲ್ಲ ಸಂಸ್ಕೃತಿಗಳಿಗಿಂತ ಔನ್ನತ್ಯದ ಸ್ಥಾನದಲ್ಲಿರುವ ಭಾರತೀಯ ಸಂಸ್ಕೃತಿಯಲ್ಲಿ ಭ್ರಾತೃತ್ವದ ಸಂಕೇತವಾದ ರಕ್ಷಾಬಂಧನ ಮಹತ್ವದ ಸ್ಥಾನ ಪಡೆದಿದೆ. ಭಾರತದಾದ್ಯಂತ ಸಂಭ್ರಮದಿಂದ ಆಚರಿಸಲ್ಪಡುವ ರಕ್ಷಾಬಂಧನದ ಮಹತ್ವವೇನು, ಈ ಆಚರಣೆಯ ಹಿಂದಿನ ಉದ್ದೇಶವೇನು ಮತ್ತು ಈ ಆಚರಣೆ ಹಿಂದಿರುವ ಕಥೆಗಳೇನು ಎನ್ನುವುದನ್ನು ನಾವು ಅರಿಯಬೇಕಾಗುತ್ತದೆ. ರಾಖಿ ಹಬ್ಬದ ಹಿಂದೆ ಪುರಾಣ ಮತ್ತು ಐತಿಹಾಸಿಕ ಕಥೆಗಳಿವೆ. ಅವುಗಳಲ್ಲೊಂದು ಶ್ರೀಕೃಷ್ಣನ ಬೆರಳಿಗೆ ಗಾಯವಾದಾಗ ಅವನ ಸನಿಹದಲ್ಲಿರುವ ಎಲ್ಲರೂ ಕೂಡ ಬಟ್ಟೆಗಾಗಿ ಅತ್ತಿಂದಿತ್ತ ಓಡಾಡುತ್ತಿರುವಾಗ ಅದೇ ಆತನ ಪಕ್ಕದಲ್ಲಿದ್ದ ದ್ರೌಪದಿ ತಾನುಟ್ಟಿರುವ ಸೀರೆಯ ಸೆರಗಿನ ಅಂಚಿನಿಂದಲೇ ಒಂದು ಸಣ್ಣ ಬಟ್ಟೆಯ ತುಂಡನ್ನು ಹರಿದು ಆತನ ಕೈಗೆ ಕಟ್ಟಿ ಆತನ ಕೈಯಿಂದ ಹರಿಯುತ್ತಿರುವ ರಕ್ತವನ್ನು ನಿಲ್ಲಿಸಿರುತ್ತಾಳೆ. ಅದಕ್ಕೆ ಪ್ರತಿಯಾಗಿ ಮುಂದೊಮ್ಮೆ ತುಂಬಿದ ಸಭೆಯಲ್ಲಿ ದುಶ್ಯಾಸನ ದ್ರೌಪದಿಯ ಸೀರೆ ಎಳೆಯುವಾಗ ಶ್ರೀಕೃಷ್ಣ ದ್ರೌಪದಿಗೆ ಸೀರೆಯನ್ನೇ ದಯಪಾಲಿಸುತ್ತಾನೆ. ದ್ರೌಪದಿ ಕಟ್ಟಿದ ಸೀರೆಯ ತುಂಡನ್ನೇ ರಕ್ಷೆ ಎಂದುಕೊಂಡು ಆಕೆಯನ್ನು ತಂಗಿ ಎಂದು ಸ್ವೀಕರಿಸುವ ಕೃಷ್ಣ ಮುಂದೆ ಆಕೆಯ ರಕ್ಷಣೆಗೆ ಬದ್ಧನಾಗುತ್ತಾನೆ. ಹೀಗೆ ರಕ್ಷಾಬಂಧನದ ಆಚರಣೆ ಆರಂಭವಾಯಿತು ಎನ್ನುವುದು ಪುರಾಣದ ಕಥೆ. ನಮಗೂ ಶ್ರೀಕೃಷ್ಣನಂತೆಯೇ ರಕ್ಷಣೆ ನೀಡುವ ಅಣ್ಣ ಸಿಗಲಿ ಎಂಬ ಉದ್ದೇಶದಿಂದ ಇಂದಿಗೂ ಸಹೋದರಿಯರು ತಮ್ಮ ಅಣ್ಣ ತಮ್ಮಂದಿರಿಗೆ ರಕ್ಷೆಯನ್ನು ಕಟ್ಟುತ್ತಾರೆ. ರಾಖಿ ಕೇವಲ ದಾರವಲ್ಲ, ಅದೊಂದು ಪವಿತ್ರ ಬಂಧ. ಅಣ್ಣನಿಂದ ಸಿಗುವ ಉಡುಗೊರೆಯನ್ನು ದುಬಾರಿ ವಸ್ತುಗಳನ್ನು ನಿರೀಕ್ಷಿಸಿ ಕಟ್ಟುವ ರಾಖಿಗಿಂತ ಶುದ್ಧ ಮನಸ್ಸಿನಿಂದ ಪ್ರೀತಿಯಿಂದ ಕಟ್ಟುವ ಒಂದೇ ಒಂದು ದಾರಕ್ಕೂ ವಿಶಿಷ್ಟ ಅರ್ಥವಿದೆ. ಅಣ್ಣನಿಗೆ ಆರತಿ ಮಾಡಿ ಸಿಹಿ ತಿನ್ನಿಸಿ ನಿಷ್ಕಲ್ಮಶ ಮನಸ್ಸಿನಿಂದ ರಾಖಿ ಕಟ್ಟಬೇಕು. ಅಣ್ಣ ಅಥವಾ ತಮ್ಮನಿಗೆ ದೀರ್ಘಾಯುರಾರೋಗ್ಯ ನೀಡುವಂತೆ ಬೇಡಿ ತನಗೆ ಸದಾ ರಕ್ಷಣೆಯಾಗಿರು ಎಂದು ಸಹೋದರನನ್ನು ಕೇಳಿಕೊಳ್ಳುವ ಸಾಂಕೇತಿಕ ಆಚರಣೆಯೇ ಈ ರಕ್ಷಾಬಂಧನ. ಪ್ರತಿ ವರ್ಷದಂತೆ ಸೂರಜ್ ಶಿಕ್ಷಣ ಸಂಸ್ಥೆಯಲ್ಲಿ ರಕ್ಷಾಬಂಧನದ ಪ್ರಾತ್ಯಕ್ಷಿತೆಯನ್ನು ನಡೆಸಿ ಎಲ್ಲ ವಿದ್ಯಾರ್ಥಿಗಳಲ್ಲಿಯೂ ಸಹೋದರತೆಯ ಭಾವವನ್ನು ತುಂಬುವುದು ರೂಢಿ. ಅದೇ ರೀತಿ ಇಂದು ಕೂಡ ವಿದ್ಯಾರ್ಥಿಗಳು ರಕ್ಷಾಬಂಧನೆಯ ಪ್ರಾತ್ಯಕ್ಷಿತೆಯನ್ನು ನಮಗೆ ತೋರಿಸಲಿದ್ದಾರೆ. ರಕ್ಷಣೆ ಕಟ್ಟದ ರಕ್ಷಣೆನ ಕೇಳಿ ನಂಚಿನ ಜೋಕುಲೆಗಲ ಸೊಲ್ಮೇಲು ಆಟೆ
ತಿಂಗಳು ನಮ್ಮ ತುಳುನಾಡು ಭಾರಿ ಕಷ್ಟದ ದಿನಕುಲು ಪಂದ ಪ್ರತೀತಿ ಉಂಡು. ಈ ಕಾಲಡು ನಮ್ಮ ಹಿರಿಯಕಲು ಪ್ರಕೃತಿಡು ತಿಕ್ಕುನ ತೊಪ್ಪು ತರಕಾರಿಲಿನ ಅಡ್ಯ ಕಜ್ಜಿಪು ಮಲ್ತದು ತಿನ್ನೊಂದು ಇತ್ತೇರು. ಪತ್ರಡ್ಯ, ಉಪ್ಪಡ್ ಪಚಿಲ್, ತಿಮರದ ಚಟ್ನಿ, ಕುಜ್ಜದ ಕಜ್ಜಿಪು, ತಜಂಕ್ ತೊಪ್ಪು, ನುಗ್ಗೆ ತೊಪ್ಪು, ಮುಂಗೆ ಬೈದಿನ ದವಸ ಧಾನ್ಯಲಿನ ತಿನ್ನೊಂದು ಇತ್ತೇರು. ಅವಿಟ್ಟು ಕೆಲವೊಂದು ಅಡ್ಡಿಯ ಕಜಿಪು ನಮ್ಮ ಶಾಲೆದ ಜೋಕುಲು ಅಕ್ಲೆನ ಇಲ್ಲಾರ್ದು ಪತ್ತೊಂದು ಬೈದಿರು. ಅವೇನು ತೂ ಒಂದು ಅಂಚೆನೆ ಆಟಿದ ವನಸದ ರುಚಿನ ತೂವಡು ಪಂದಕ್ಕೆ ಏನೊಂದುಲ್ಲೆ.